ನಮಸ್ಕಾರ ಬಂಧುಲೆ. ತುಳುಕೂಟ ಕುವೈಟ್ ಅರ್ಪಣ ಮಲ್ಪನಂಚಿನ ತುಳು ಪರ್ವ 2021 ಬಂದುಲೆ ನಿಗ್ಲಿನ ಮಾತೆರೆಲ್ಲ ಮೋಕೆಡೆ ಎದ್ಕೊಂದುಲೆ ಯಾನ್ ನಿಗಲ ಮೋಕೆದ ಕ್ಯಾಂಡಿ ಕ್ರಶ್ ಮೆಮಿಕ್ರಿ ಶರಣ್ ಸಮಾಜಕ್ಕೆ ಬೋಡಾದು ಎಡ್ಡೆಡ್ಡೆ ಕೆಲಸ ಕಜ್ಜಲೇನು ಮಲ್ತೊಂದು ಅಂಜನೆ ತುಳುನಾಡದು ಅವು ಏತೋ ಪ್ರತಿಭೆಲೇನು ಅರಬ್ ದೇಶ ಐನಂಚಿನ ಕುವೈಟ್ಗೆ ಲೆಪ್ಟಾದು ಅಲ್ಪ ವೇದಿಕೆ ಕೊರ್ದು ಅಕಲ್ನ ಸಂಗೀತದ ಅವಡು ನಟನದ ಅವಡು ಚಾರ್ತುರ್ಪುನು ಚೋಜಾದು ಅಕ್ಲೆಗ್ ಮಾನಾದಿಗೆ ಮಂತದು ಖುಷಿ ಕೊರ್ದು ಊರುಗು ಕಡಪುರಂಚಿನ ಎಡ್ಡೆ ಮನಸ್ತಕಲು ತುಳುಕೂಟ ಕುವೈಟದಕಲು ಈ ಪುರ್ತದ ಅಕ್ಲೆಗ್ ಸೊಲ್ಮೆ ಸಂದವೆ ಒಂಜಿ ವಿಚಾರನ ನೀ ಕಲ್ಲೆದುರುಡು ಪಂಡ್ರೆ ಯಾನ್ ಇಚ್ಛೆ ಪಡಪೆ ಇತ್ತೆದ ಅಧ್ಯಕ್ಷ ಸ್ಥಾನಡು ಕೊಲ್ದಿನಂಚಿನ ಸನತ್ ಶೆಟ್ರನ ಬಗ್ಗೆ ರಡ್ಡು ಪಾತೆರ ಕಲಾವಿದರಿಗೆ ಸ್ಫೂರ್ತಿಯಾದ ಕಲಾವಿದರಿಗೆ ಬೇನಾಂಡ ತನಕ ಬೇನಾಂಡ್ಲಕ ಅಕಲ್ನ ವಾ ಬೇನೆಗಲ ಪುಗೇಲ್ ಕೊರ್ದು ಸಾಕಾರ ಕೊರ್ಪಿನಂಚಿನ ಬಾರಿ ಎಡ್ಡೆ ಮನಸ್ದಾರು ಎಂಗಲ ಮೋಕೆದ ಸನತ್ ಶೆಟ್ರ್ ಅರ್ನ ಮುತಾಲಿಕೆಡು ಈ ಒಂಜಿ ತುಳು ಪರ್ಬ 2021 ನಡತೊಂದುಂಡು. ಆಗಸ್ಟ್ 11 ತಾರೀಕು 2020 ಶುಕ್ರವಾರ ದಿನ ಶುಭಗಳಿಗೆಡು ಐಕಳ ಶ್ರೀ ಸುಧಾಕರ್ ಶೆಟ್ರನ ಅಧ್ಯಕ್ಷ ಸ್ಥಾನಡು ಈ ಒಂಜಿ ಸಂಘ ಉದಿಪನಾಪಡು ಬರೋಬ್ಬರಿ ಇನಿಕ್ಕನಗ 22ನೇ ವರ್ಷದ ಉಚ್ಚಯದ ಲೇಸುಡುಲ್ಲ ಬಂದುಲೆ ಈ ಒಂಜಿ ಲೇಸನ್ನು ಶುರು ಮಲ್ತೊಂದುಲ್ಲೆ ಎಕ್ಸಲೆಂಟ್ ಸುರತ್ಕಲ್ ಡ್ಯಾನ್ಸ್ ಇನ್ಸ್ಟಿಟ್ಯೂಟ್ ಮೊಕಲ್ನ ಯಕ್ಷಗಾನದ ಪದಕು ಪಜ್ಜೆ ಪಡ್ರೆ ಕಲಾವಿದರು ತಯಾರಾತಿರು ಬಲೆ ಅವೆಂತು ಒಂದು ಬರ್ಕ ಬಂದುಲೆ ನಿಗಲ್ ತುಯ್ಯರತೆ ಬಾರಿ ಪೊರ್ಲ ಗಂಟದ ನೃತ್ಯ ಮಲ್ತೇರು ನಮ್ಮ ತುಳುನಾಡದ ಗಂಡು ಮೆಚ್ಚಿನ ಕಲೆ ಪನ್ನಗ ಅವು ಯಕ್ಷಗಾನ ಆ ಯಕ್ಷಗಾನಗ ಬಾರಿ ಪೊರ್ಲ ಗಂಟದ ಪದಕ್ ಪಜ್ಜ ಪಾಡಿಯರು ಬಲೆ ಅಕಲ್ನ ಚಾತುರ್ಪುನು ಕೇನೊಂದು ಬರ್ಕ ನಮ್ಮೊಟ್ಟಿಗೆ ಉಲ್ಲೇರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತೆ ಅದ್ವಿಕ ಶೆಟ್ಟಿ ಅವತ್ತಂದೆ DID ZTV ಬೈದಿನಂಚಿನ ಬಾರಿ ಪೊರ್ಲ ಗಂಟದ ಕಾರ್ಯಕ್ರಮಡ್ಲ ತನ್ನ ನೃತ್ಯ ಚಾತುರ್ಪುನ್ ತೋದಿನಂಚಿನ ಬಾರಿ ಪೊರ್ಲ ಗಂಟದ ಬಾಲೆ ನಮ್ಮೊಟ್ಟುಗುಲ್ಲೇರು ಅದ್ವಿಕ ದುಂಬಲೆ ಎಂಚ ಒಂದುಂಡು ಈ ಕಾರ್ಯಕ್ರಮ ಇರ್ನ ರಡ್ಡ ಅನಿಸಿಕೆ ಪನ್ಲೆ ಸುರುಕಾದ ಮಾತರೆಗಳ ನಮಸ್ಕಾರ. ಥ್ಯಾಂಕ್ ಯು ಟು ಸುನೀಲ್ ಸರ್
ಈ ಒಂಜಿ ಪ್ರೋಗ್ರಾಮ್ದ ಇನ್ನೊಂಜಿ ಪಾರ್ಟ್ ಮನ್ಪೆರೆ ಕೊರ್ನೆಕ್ ಅಂಚನೆ ತುಳುಕೂಟ ಕುವೈಟ್ದಕು ಬಾರಿ ಒಂಜಿ ಪೊರ್ಲಕಂಠದ ಕಾರ್ಯಕ್ರಮ ಮಂತೊಂದುಲ್ಲೇರು ಅಂಚನೆ ಪೊರ್ಲಕಂಠದ ಕಾರ್ಯಕ್ರಮ ಎಂಕ್ಲೊಂಜಿ ಪಾಡ್ದೆ ತೊಂದ್ರೆ ಅವಕಾಶ ಮಂತು ಕೊರ್ತುನ್ ಪನ ಹಿಂಗೆ ಮಸ್ತ್ ಖುಷಿ ಆಂದುಂಡು ಇಂಚನೆ ಎಡೆಡೆ ಕೆಲಸ ಮಂತೊಂದೆ ಪುಲೆ ಆ್ಯಂಡ್ ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ಹ್ಯಾವಿಂಗ್ ಮೀ ಹಿಯರ್. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಈ ಒಂಜಿ ನೃತ್ಯ ಸಂಯೋಜನೆ ಮಲ್ದಿನಾರು ನೆತ್ತ ಸಾರಥಿ ಪನ್ನಗ ಸುನಿಲ್ ಚೆಟ್ರು ಅರೆಲ್ಲ ಈ ವೇದಿಕೆಗೆ ಎದುಕೊಂದರ್ಲೆ ಸುಲ್ಲಣ್ಣ ಬಲೆ ಆರ್ತಿ ಪ್ರೀತಿಡ್ ನಿಕಲ್ನ ಚಪ್ಪಾಲದ ಸೊರಟ್ ಅರಿನಿ ಎದುಕೊಂದರ್ಲೆ ಸುನಿಲ್ ಚೆಟ್ರು ಎಕ್ಸಲೆಂಟ್ ಸುರತ್ಕಲ್ ಡ್ಯಾನ್ಸ್ ಇನ್ಸ್ಟಿಟ್ಯೂಟ್ ನೃತ್ಯ ಸಂಯೋಜಕರು ಎನ್ನ ಆಪ್ತ ಮಿತ್ರೆ ನಿರಂತರವಾದ ಒಂದು ರಡ್ಡನೆ ಸರಿ ತುಳುವರೆ ಕೂಟ ಈ ಒಂಜಿ ತುಳು ಪರ್ಬಗ್ ಅರ್ನ ನೃತ್ಯ ಚಾತುರ್ಪುನ್ ತೋಜ ಒಂದಲ್ಲೇರು ಸುಲ್ಲಣ್ಣ ಇರೆಗ ಸುರುಕಾದ ಸೊಲ್ಮೆ ಸಂದ ಒಂದು ಇರ್ನ ರಡ್ಡ ಅನಿಸಿಕೆ ತುಳು ಪರ್ಬ ಮೊಕಲ್ನ ಫಸ್ಟ್ ಎಂಗ್ಲೇನ್ ಲೆತ್ತಿತ್ತೇರು ಕುವೇಟ್ಗೆ ಎಂಗ್ಲೇನ್ ಮಸ್ತ್ ಎಡ್ಡೆಡ್ ತೂತೇರು ಮಕ್ಕಳು ಪೂರ ಓವಾಡ ಎಂಗ್ಲೇನ್ ತಿರ್ಗಾಯರೆಲ್ಲ ತುಂಬ ಒಪ್ಪಿನಿ ಪಂಡ ಎಂಗಳೊಟ್ಟಿಗೆ ಇವತ್ತು ಫೋಟೋ ದೊಪ್ಪುನು ಆಂಡ ಮಸ್ತ್ ಜನ ಎಂಗ್ಲೇನು ಅಲ್ಪ ಎಂಗಳನ್ನ ತುಳುನಾಡ ಸೃಷ್ಟಿ ಬಂದು ಒಂದು ಕಾನ್ಸೆಪ್ಟ್ ಮಂತಿತ್ತ ಅವು ಮಸ್ತ್ ಖುಷಿ ಆದಿತ್ತು ನಕ್ಲಿಗೆ ಅಂಚ ಈ ಸತ್ತಿಲ ಒಂಜಿ ಕಾಲ್ ಮಂತೇರು ಎಂಕ್ ಈ ಸತಿ ಒಂಜಿ ಮನ್ಪೋಡು 1 ಗಂಟೆದ ಪ್ರೋಗ್ರಾಮ್ ಉಂಡು ಅಂಚ ಎಂಕಲ್ ಒಂಜಿ ಸಟ್ ಮಂತದ ಕಂದ ಎಂಚ ಬರ್ಪುಂಡು ಗೊತ್ತಿನ. ಎಸ್ ಎಸ್ ಸುಲ್ಲಣ್ಣೆ ಪಾತೆರ್ನಟ್ಟೊಂಚೂರು ಪಿರ ಅಂಡ ಡ್ಯಾನ್ಸ್ ಓ ಕೊರ್ನಲ ಅರ್ನ ಚಾತುರ್ಪುಡು ಮೂಡ್ದು ಬರ್ಪುಂಡು. ಥ್ಯಾಂಕ್ ಯು ಸೋ ಮಚ್. ಬಂದುಲೆ ಮಾತ ಕಲಾವಿದೇರು ಪನ್ಪಿನ ಒಜ್ಜೆ ಪಾತರ ಎಂಕ್ಲೇನ್ ಕುವೇಟ್ ಲೆಪಡಾದು ಎಂಕ್ಲಿಗೆ ಮಾನಾದಿಗೆ ಮಂತದ್ದು ಮಸ್ತ್ ಮೋಕೆ ಕೊರ್ದು ಎಂಕ್ಲೇನ್ ಊರು ಕಡಪರೇರು ಇಂದೇಡ್ದು ಮಲ್ಲ ಖುಷಿ ಎಂಕ್ಲಿಗೆ ಬೇತೆ ಉಲ್ಲ ಹೆಜ್ಜಿನ್ ಒಂದು ನಿಜ ಬಾದಲ ತುಳುವೆರ ಕೂಟ ಕುವೇಟ ದಕ್ಕಲ್ ಕೊರ್ಪಿನಂಚಿನ ಆ ಮಾನಾದಿಗೆ ಆ ಇಡೀ ಕಲಾವಿದೇರ್ನ ಸಮೂಹನೆ ನಿಕ್ಲಿಗೆ ತರಬಗ್ಗಾವ. ತುಳುಕೂಟ ಕುವೇಟ್ ಅರ್ಪಣ ಮಲ್ಪುನಂಚಿನ ತುಳು ಪರ್ಬ 2021 ಈ ಪೊರ್ಲ ಗಂಟದ ಲೇಸುಡು ನಿಕಲ್ನೊಟ್ಟಿಗೆ ಎಂಕಲ್ಲ ಬೆರಿಸಗಾಯ ಅದು ಉಲ್ಲ ಪಂಡದು ಪ್ರಾಯೋಜಕತ್ವ ಮಲ್ದೇರು ಆ ಮಾನ್ಯರು ಈವೆಂಟ್ ಸ್ಪಾನ್ಸರ್ ಆದ ಉಲ್ಲೇರು ಆಲ್ಮುಲ್ಲಾ ಎಕ್ಸ್ಚೇಂಜ್ ಬದರ್ ಆಲ್ ಸಮ ಮೆಡಿಕಲ್ ಸೆಂಟರ್ ಕೇನ್ ಪ್ರಾಪರ್ಟೀಸ್ ಟಿವಿಎಸ್ ಟ್ರಾವೆಲ್ಸ್ ಅಂಡ್ ಕಾರ್ಗೋ ಮೈನ್ ಸ್ಪಾನ್ಸರ್ ಆದ ಉಲ್ಲೇರು FK ಜುವೆಲರ್ಸ್ ಗೋಲ್ಡ್ ಸ್ಪಾನ್ಸರ್ ಆದ ಉಲ್ಲೇರು ಓರಿಯೆಂಟಲ್ ರೆಸ್ಟೋರೆಂಟ್ ಫೈಸಲ್ ಆಲ್ ಜಯಾದ್ ಜನರಲ್ ಟ್ರೇಡಿಂಗ್ ಕಂಪನಿ ಸಿಲ್ವರ್ ಸ್ಪಾನ್ಸರ್ ಆದ ಉಲ್ಲೇರು ಆಲ್ ರತತ್ ಅಂಚನೆ ವೆಲ್ತ್ ಟು ಲೈಫ್ ಲ್ಯಾಂಡ್ ಟ್ರೇಡರ್ಸ್ ಬೊಕ್ಕ ಟಾಟಾ AIA ಲೈಫ್ ಇನ್ಶೂರೆನ್ಸ್ ಮೊಕ್ಲೆಗ್ಲ ಈ ಪೊರ್ತುಡು ಉಡಲ್ ಜಿಂಜಿನ ಸೊಲ್ಮೇಲಿನ ಸಂದ ಒಂದುಲ್ಲೆ ಬಂದುಲೆ ಕಾರ್ಯಕ್ರಮದ ದುಂಬುಗು ಈ ಒಂಜಿ ತುಳು ಪರ್ಬದ ಉದಿಪನವರುಂಡು ಕಡೀರ ಗುರ್ಕಾರ್ಮೆ ಪನ್ಪಿನ ಬಿರುದುನು ದೋತಂದಿನಂಚಿನ ಐಕಳ ಸುಧಾಕರ್ ಶೆಟ್ರ್ ಅಂಚನೆ ಪ್ರಸ್ತುತ ಇತ್ತದ ಅಧ್ಯಕ್ಷರೈನಂಚಿನ ಸನತ್ ಶೆಟ್ರ್ ಮೊಕಲ್ನ ಒತ್ತೊರ್ಮೆಡ್ ಈ ಒಂಜಿ ದೀಪ ಬೆಳಗಾದ ಉದಿಪನ ಮಲ್ಪರೊಲ್ಲೇರು ಆ ಪೊರ್ಲ ಗಂಟದ ಪೊರ್ತೊಂದು ತೋನ್ ಬರ್ಕ ಇಂದೆತ ನಿರೂಪಣೆ ಮಲ್ಪರೊಲ್ಲೇರು ಕುಮಾರಿ ಶ್ರಾವ್ಯ ಶೆಟ್ಟಿ. ತುಳುಕೂಟ ಕುವೇಟ್ದ 22ನೇ ವರ್ಷದ ತುಳು ಪರ್ಬನು ಈ ವರ್ಷ ನಮ್ಮ ಕುಡ್ಲ ವಾಹಿನಿದ ವರ್ಚುವಲ್ ಚಾವಡಿದ ಮಲ್ತೊಂದು ಮಲ್ಪರೆ ಪೂರ ನಮ್ಮ ತಯಾರಿನ ಮಲ್ತಿದ್ದೇನೆ ಐತ ಒಟ್ಟಿಗೂ ತುಳುನಾಡು ಪುದರ್ ಪೋಯಿನ ಕಲಾವಿದರನ್ನ ಸಾಂಸ್ಕೃತಿಕ ಕಾರ್ಯಕ್ರಮಲ ಆಯೋಜನೆ ಮಲ್ತದಂಡು ಈ ಮಲ್ದಿನ ಆಯೋಜನೆಡು ತಯಾರಿಡು ಅನೇಕ ಬಗೆತ ಸಹಸ್ರ ತಪ್ಪು ಏರು ಪೇರು ಉದ್ದ ಕುದ್ದೆ ತಪ್ಪು ತಾಂಗೆ ದಾನೆ ಉಂಡುಲ್ಲ ಅಪಚಾರಡು ಗ್ರಹಚಾರಡು ಬತ್ತಿನ ಇತ್ತುಂಡಲ ಅವೇನು ಪೂರ ದೂರ ಮಲ್ತು ಕೊರ್ದು ನಷ್ಟ ಕಷ್ಟ ಕೊರೋನಾ ಕೋಟಲೆ ದೋಷ ಪಾಪಲೇನೆ ಕಡಪ ರಾಜ್ಯವು ತಟ್ಟುಪಾರಾದು ನೆಟ್ಟು ವಿಷ ಇತ್ತುಂಡ ಅವೇನು ಗರುಡ ಬಾಯಿಗೆ ಪಾಡ್ದು ಅಮೃತನು ಈ ತುಳು ಪರ್ಬದ ಪ್ರಸಾರನು ತೂವೊಂದು ಪುನಃ ವೀಕ್ಷಣೆ ಮಲ್ಪುನ ಮಾತ ತುಳುವೆರೆಗೆ ಪಟದು ಕೊರಡು ಅಂಚನೆ ಈ ತುಳು ಪರ್ಬ ಪೊರ್ಲುಡು ನಿರ್ವಿಘ್ನವಾದ ಮಾತೆರೆಗಳ ಸಂತೋಷ ಕಣಪಿಲಕ ನಡಪಾದ ಕೊರಡು ಪಂದು ನಮ್ಮೊಂದು ವೈದಿನ ತುಳುನಾಡ್ದ ಮಾತ ಜಾತಿ ಧರ್ಮದ ದೈವ ದೇವರನ್ನ ಕಳ್ದ ತರೆ ಬಗ್ಗಾದು ಕೈ ಜೋಡಾದು ಪ್ರಾರ್ಥನೆ ಮಲ್ಪಗ. ಓಂ ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದ. In the name of the Father and of the Son and of the Holy Spirit. Amen. Bismillahir Rahmanir Rahim.
ಓಂ ಅಸತೋ ಮಾ ಸದ್ಗಮಯ ತಮಸೋ ಮಾ ಜ್ಯೋತಿರ್ಗಮಯ ಮೃತ್ಯುರ್ಮಾ ಅಮೃತಂ ಗಮಯ. ಓಂ ಶಾಂತಿ ಶಾಂತಿ ಶಾಂತಿ. ಮಾತಾ ತುಳು ಬಾಂಧವ್ಯರಿಗೆ ನಮಸ್ಕಾರ. ಇನ್ನಿತ ಈ ತುಳು ಪರ್ಬ 2021 ಲೇಸದ ಉದೀಪನದ ಸಭಾ ಕಾರ್ಯಕ್ರಮಕ್ಕೆ ನಿಕ್ಲೇನ್ ಮಾತೇರೆನ್ಲ ತುಳುಕೂಟ ಕ್ವೇಡ್ದ ಪರವಾದ ಮೌಕೆಡ್ ಎತ್ಕೊನ್ನ ಯಾನ್ ಶ್ರಾವ್ಯ ಶಂಕರ್ ಶೆಟ್ಟಿ. 2000 ಇಸವಿಡ್ ಉಂಡಾಯಿನ ತುಳುಕೂಟ ಕ್ವೇಟ್ ಭಾಷದ ಮುಖಾಂತರ ಒಗ್ಗಟ್ಟು ಪನ್ಪಿನ ಮೂಲ ಮಂತ್ರೊಂದಿಯೊಂದು ನಮ್ಮ ಕರ್ಮಭೂಮಿ ಕುವೇಟಡ್ ತುಳು ಭಾಷೆ ಬೊಕ್ಕ ಸಂಸ್ಕೃತಿದ ಬೊಲೆಚಲಿಗಾದ ಕರೀನ 21 ವರ್ಷದಿಂಚಿ ಪ್ರತಿ ವರ್ಷಲ ನಾನಾ ರೀತಿದ ಗೊಬ್ಬುಗೊಂಚಿಲ್ ಅಂಚೆನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕುಲೆತ್ತೊಟ್ಟಿಗೆ ನಾನಾ ರೀತಿದ ಸಮಾಜ ಸೇವೆ ಕಾರ್ಯಲೇನ್ ನಡಪಾವೊಂದು ಬರೊಂದುಂಡು. ತುಳು ಪರ್ಬ ಈ ಮಾತ ಲೇಸ್ಲೇಡ್ ಮಾಮಲ್ಲ ಲೇಸ್ ಆಂಡ ಕೋವಿಡ್-19 ಮಹಾಮಾರಿದ ಪರಿಸ್ಥಿತಿ ಇತ್ತಿನೆರ್ದಾತ್ ಕರೀನ ವರ್ಷದಿಂಚೆನೆ ಈ ವರ್ಷಲ ನಮ್ಮ ಈ ಪರ್ಬೋನ್ ನಮ್ಮ ಕುಡ್ಲ ಟಿವಿ ಚಾನೆಲ್ ಮುಖಾಂತರ ಮಲ್ತೊಂದುಲ್ಲ. ಇನ್ನಿತ ಈ ಲೇಸ್ಗ್ ನಿಕುಲ್ ಮಾತಾ ತುಳು ಬಾಂಧವ್ಯರೆನ ಒಡಲೊರ್ಮೆದ ಸಹಕಾರಕ್ಕೇನೊಂದು ತುಳುಕೂಟದ ಈ ಲೇಸ್ ಯಶಸ್ವಿ ಆವಡ್ ಪಂದ್ ನಿಕ್ಲೇನ ಆಶೀರ್ವಾದದ ಸೇಸೆ ಬಿರ್ಕೋಡು ಪಂದ್ ವಿನಂತಿ ಮಲ್ಪುವೆ. ಇತ್ತೆ ಈ ಲೇಸ್ದ ಉದೀಪನ ನಮ್ಮ ಕೂಟದ ಗುರುಕಾರ್ಯರ್ ಆಡಳಿತ ಮಂಡಳಿದ ಸದಸ್ಯರ್ ಕೂಟದ ಗೌರವ ಸಲಹಾಗಾರರ್ನ ಒಟ್ಟುಗು ಸೇರ್ದು ಮಲ್ಪರೆ ಉಳ್ಳೇರ್. ತುಳುನಾಡ ಸಂಸ್ಕೃತಿದ ಪ್ರಕಾರ ದೀಪ ಪೊತ್ತಾದ್ ನಮ್ಮ ಇಷ್ಟ ದೇವೇರ್ನ ಆಶೀರ್ವಾದ ದೆತ್ತೊಂದು ಕಾರ್ಯಕ್ರಮ ಶುರು ಮಲ್ಪು ನಾವು ನಮ್ಮ ರಿವಾಜಿ. ಅಂಚಾದ್ ದೀಪ ಬೆಳಗಾದ್ ಲೇಸ್ ಉದೀಪನ ಮಲ್ಪರೆ ಯಾನ್ ಇತ್ತೆ ಕೂಟದ ಗುರುಕಾರ್ಯರ್ ಶ್ರೀ ಸನತ್ ಕುಮಾರ್ ಶೆಟ್ಟಿ, ಅಬ್ದುಲ್ ರಜಾಕ್ ವೈಸ್ ಪ್ರೆಸಿಡೆಂಟ್, ಅಂಚೆನೆ ಸಂಚಾಲಕರಾಯಿನ ಐಕಲ ಸುಧಾಕರ್ ಶೆಟ್ರು, ರೋಷನ್ ಪ್ರಶಾಂತ್ ಕ್ವಾಡ್ರಸ್ ಜನರಲ್ ಸೆಕ್ರೆಟರಿ, ವನಿತಾ ವಿನೋದ್ ಕುಮಾರ್ ಜಾಯಿಂಟ್ ಸೆಕ್ರೆಟರಿ, ಸಲಹಾಗಾರೆ ಆಯಿನ ನಕ್ರ ಸತೀಶ್ ಚಂದ್ರ ಶೆಟ್ರು. ದಿನೇಶ್ ರಾಮ್ ಬನ್ನಂಜೆ ಟ್ರೆಷರರ್, ಶಂಕರ್ ಶೆಟ್ಟಿ ಇಂಟರ್ನಲ್ ಆಡಿಟರ್, ಕುಡೊಂಜಿ ಸಲಹಾಗಾರ ಆಯಿನ ತಾರೇಂದ್ರ ಪಿ ಶೆಟ್ಟಿಗಾರ್, ಮನೋಜ್ ಶೆಟ್ಟಿ ಕಲ್ಚರಲ್ ಸೆಕ್ರೆಟರಿ, ಚಂದ್ರಹಾಸ್ ಶೆಟ್ಟಿ ಸ್ಪೋರ್ಟ್ಸ್ ಸೆಕ್ರೆಟರಿ, ಅಂಚೆನೆ ನನೊಂಜಿ ಸಲಹಾಗಾರೆ ಆಯಿನ ವಿಲ್ಸನ್ ಡಿಸೋಜಾ, मनोज स्टीफन रेगो PRO, विजय विल्सन आल्बुकर्क वेलफेयर ऑफिसर, बुक्का सलाहगारे आईना रमेश भंडारीलू, ಮೊಕ್ಲೇನ್ ಮಾತೆರೆನ್ಲ ವೇದಿಕೆಗೆ ಲೆತ್ತೊಂದುಲ್ಲೆ. ಭಾರತೀಯ ಸಂಸ್ಕೃತಿ ಪ್ರಕಾರ ದೀಪ ವಿದ್ಯೆ ಎಡ್ಡೆಪ್ಪು ಶಕ್ತಿ ಬೊಕ್ಕ ಪರಿಶುದ್ಧತೆದ ಸಂಕೇತ ಪನ್ಪಿನ ನಂಬಿಕೆ ಉಂಡು. Light signifies purity, goodness, good luck and power. The presence of light means the non-existence of darkness and evil forces. ಇತ್ತೆ ಕುವೇಟ್ ಡುಪ್ಪುನ ಭಾರತದ ರಾಯಭಾರಿ ಆಯಿನ ಹಿಸ್ ಎಕ್ಸಲೆನ್ಸಿ ಶ್ರೀ ಸಿಬಿ ಜಾರ್ಜ್ ಮೇರಿನ ತುಳುಕೂಟ ಕುವೇಟ್ಗೆ ಕೊಡ್ತಿನ ರಡ್ ಎಡ್ಡೆಪುದ ಮದಿಪುನ್ ಕೇನ್ಗ. Office bearers of Tulukuta Kuwait, its members, dear friends, congratulations on this important occasion when Tulukuta Kuwait is organizing its annual function. Tulukuta Kuwait is a very active organization. During the last 1 year of my stay in Kuwait, I have interacted with the organization very frequently and found them to be very supportive of the community during the COVID-19 pandemic and also in supporting various cultural
and humanitarian efforts. I remember during the COVID-19 pandemic, when the community was facing a lot of difficulties, it is the Indian associations and many individuals who have come forward, joined hands with the embassy in supporting the community. And we have done a reasonably good job making sure that no one will go hungry in Kuwait. We have also been able to help and support a lot of people who had faced difficulties, including not being able to pay for their tickets, not having accommodation, not being able to provide for the education of the children, and so on. In each one of these efforts, it is the Indian associations and the community which came forward, transcending all our differences and difficulties, joining hands together in supporting the Indians in need. I congratulate and thank Tulukuta Kuwait for their efforts. I also congratulate them for bringing together our children in promoting their linguistic and artistic skills. I wish the organization and its various activities all the success in coming months and years. This year, as I said before, is the 60th anniversary of establishment of diplomatic relations between India and Kuwait. This is also the 75th anniversary of our independence, a very important occasion to celebrate. I'm happy that Tulukuta and other associations are coming forward and celebrating this anniversary year in a big way, celebrating India every day in Kuwait. Once again, I congratulate the Tulukuta Kuwait for its efforts. Thank you and good evening. ನನದುಂಬುಗು ಯಾನ್ ಕೂಟದ ಗುರುಕಾರ್ಯರ್ ಶ್ರೀ ಸನತ್ ಕುಮಾರ್ ಶೆಟ್ಟಿ ಮೇರೆಡ ನಾಲ್ ಎಡ್ಡೆಪುದ ಮದಿಪು ಪಂಡದ್ ಮಾತ ತುಲು ಬಾಂಧೆವೆರೆನ್ ಬೊಕ್ಕ ಈ ಲೇಸ್ದ ವೀಕ್ಷಕರೆನ್ ಸ್ವಾಗತ ಮಲ್ಪೋಡ್ ಪಂದ್ ವಿನಂತಿ ಮಲ್ಪುವೆ. ನಮಸ್ಕಾರ. ಆದಿಡು ಆನೆ ಮೋನೆದ ಗಣಪತಿ ದೇವರೇನು ದುಂಬತ್ತ ಸುಗಿತಂದು ಗ್ರಾಮ ಊರ ದೇವರೇನು ನೆಂಪು ಮಲ್ತಂದು ಸರ್ವದಪ್ಪೆಗೆ ಪುಡ್ಯಾಡೊಂದು ಸರ್ವಧರ್ಮದ ಜನಮಾನಿಲು ನಿಲೆಯೈನ ಪುಣ್ಯ ಬೂಡದ ಸಾರಮಾನ್ಯ ದೈವ ದೇವರೇನು ಉಳ್ಳಾಲ್ದಿಲೇನು ಮನವರಿಕೆ ಮಲ್ತೊಂದು ತುಳು ಪರ್ಬ 2021ನೇ ಲೇಸ್ದ ಚಾವಡಿಡು ತುಳುಕೂಟದ ಗುರಿಕಾರನ ನಿಲೆಟ್ಟು ಉಡಲ 2 ಪಾತೆರ ಪಣೆರೆ ಬಯಕುವೆ. ವಾಡು ವಾರಡು ಗುತ್ತು ಬರ್ಕೆ ಮಾಗಣೆ ಬಾರಿಕೆ ಸೀಮೆದ ಒಕ್ಕೆಲಾಯೆ ಮಡಲಾಯೆ ಕಡಲಾಯೆ ಬಿರಣೆರು ಕೊಂಕಣೆರು ಒಂದೇ ರೀತಿ ಬ್ಯಾರ್ಲು ಕ್ರೈಸ್ತರು ಇಂಚ ಮಾತ ತುಳುವ ಬಲ್ಯಾಯರು ಪಾಲವೇರು ಗುರಿಕಾರ್ಲು ಲೋಕೋರ್ ಬಿಡ್ಡಿದ ಬಿನ್ನೆರಿಷ್ಟೇರು ಒಂಜೇ ಕಜ್ಜ ಕೊಟ್ಟೆಡು ಲೇಸ್ತ ಮಂಟಪಡು ಒಪ್ಪ ಪುಟ್ಟಿ ಜೋಕುಲ್ ಲಂಚ ಸೇರೊಂದೇರು ಬೈದಿ ಮಾನಾತಿಕದ ಬಿನ್ನೆರೆಗು ಸೇರ್ದಿ ಪದುಕೆರೆಗು ಸಂಘ ಮಿತ್ರರೆಗು 2 ಕೈ ಜೋಡಿಯಾದು ಸೋಲೆತ್ತದ ನೆಮಿಪುವೆ. ಸರ್ವರೆಗು ಸ್ವಾಗತ. ಮುಡಾಯಿಡು ಉದಿತಿ ನೇಸರ ದೇವೆರು ದಿನತ ಕಜ್ಜುನು ಮುಗಿಪಾದು ಪಡ್ಡಾಯಿಡು ಕಂತುನ ಗೋಧುಲಿ ಪೊರ್ತು ಒಂದೇ ಪೊರ್ತುಡು ಇರ್ಲದ ಅರಸೆ ಚಂದಿರೆ ಸಾರ ಸಾರ ದಾರಗೆಲ್ಲೊಟ್ಟಿಗೂ ಕಬೆದಿ ಕತ್ತಲಿನ ನಿಂಗದು ಬೊಲ್ಯನದ ಬೊಲ್ಪು ಬಿರ್ಕದು ರಂಗದ ಬೈಯಾಗ ರಂಗೇರಿ ಪಾದೇರು ಚಿಲಿಪಿಲಿ ಪಕ್ಕಿಲು ಕೆಂಪು ಬಾನುನು ತೂದು ತಿಳಿತಂದು ತಂಕ್ಲಿನ ಗೂಡು ಪಂಪಿನ ಎರಮನೆಗೆ ಪೊಗ್ಗುದು ಕಿನಿಲೆ ಒಟ್ಟಿಗೂ ಚಿಲಿಪಿಲಿ ಪಂಪಿ ಸೊರೋ ಕಿದೆ ಸೇರಿನ ಕೈಕಂಜಿಲೆ ಅಂಬಾ ಪಂಪಿನ ಸೊರೋ ಜುಳು ಜುಳು ಪಂಪಿನ ಪರಪ್ಪು ಗಂಗೆಲೆ ಸೊರೋ ಎಂಚಿತ್ತಿ ಅಮೃತವಯನ ಸಮಯ ಆಟಿದ ಖರ್ಚಿಮೆ ಕರೆದು ಸೋಣದ ಬೊಲ್ಪು ಮೆಣ್ಕದು ಬಾಕಿ 2 ತಲ್ತೊಂದಿತ್ತಿ ಎಣೆಲು ಬೆನ್ನಿದ ಕುರಲು ಇಲ್ಲು ಪೊಗ್ಗುದು ಪರ್ಬ ಪಂಚಮಿಲೇನು ಕಡತ್ತು ಬೈದಿ ಬೊಂತೇಳು ತಿಂಗಳದ 7 ಗಲಿಗೆ ಒಂದು ಪರ್ಬೊಲೆ ಗುರಿಕಾರೆ ತುಡರ ಪರ್ಬನು ನಮ್ಮ ಮಾತ ಕಾತೊಂದಿಲ್ಲ ಬೆಡಿ ಮರ್ದದ ಬಲ್ಮನುಡು ದೀಪೊಲೆ ಸಾಲಿಡು ನಮ್ಮ ಬದುಕು ಬೊಲ್ಯನ ಅವರಂಡು ಪರ್ಬನು ಎತ್ಕೊಮ್ಮಿನ ಪೊರ್ತುಡೆ ಪರ್ಬದ ಗೌಜಿ ತುಳುಕೂಟ ಕೊಯ್ಟಿಗೆ
ಸಾಣಾದಿಗದ ಕೊಂಡೆ ಎಣ್ಣೆಡು ಮುರುಕಿ ಬತ್ತಿ ಮೋಣೆ ಮಿತ್ತು ಮಲ್ತದು ದಗದಗ ಅರ್ಲೊಂದು ತುಳುವೆರ ಕಜ್ಜೋ ಯೋಗಿತದ ಕೋಡಿ ಎತ್ತಡು ಪನ್ಪಿ ಎಡ್ಡೆಪ್ಪುದ ಮದಿಪು ಕೊರ್ತುಂಡು ಪೆರಿಯರು ಉಡಲೋರ್ಮೆಡು ಆಶೀರ್ವಾದದ ಸೇಸವಿರ್ಕದೇರು ಅಂದು ಕುವೈಟದ ತುಳುವೆರ ವರ್ಷಂತಿಕ ಲೇಸ್ದ ಚಾವಡಿ ತುಳು ಪರ್ಬ 2025 ಕೂಟದ ಕೊಡಿಯಡಿಟ್ಟು ಕಾಲಾವಧಿ ಮಲ್ಪು ಪುಟ್ಟು ಪರ್ಬದ ಕಟ್ಟುಕಟ್ಲೆ ಗೌಜಿ ಗಮ್ಮತ್ತದ ಬಲ್ಮನು ಆಂಡ ಕಾಲದ ಮಹಿಮೆ ಹಿಡ್ದಾತ್ರ ಅದು ಕೋಲ ಕಟ್ಟುನ ರೀತಿ ಬದಲಾತಂಡು ಬದುಕೆರೆ ರಂಗಚಾವಡಿದ ಆಟದ ಬಿರ್ದೊಲಿ ಇಜ್ಜಿ ಸಂಘಮಿತ್ರರ ಪೆಜ್ಜೆ ಲೇಸ್ದ ಮಂಟಮೆಗೆ ಬರಂದಿಚ್ಚಿ ಆಂಡ ನಮ್ಮ ತುಳುವೇರು ಪೆಜ್ಜೆ ದೀನಲ್ಪ ಗೆಜ್ಜೆ ಕಟ್ಟುನಗುಲು ಗಾಳಿ ಬೀಸುನ ದಿಕ್ಕಿಗೆ ತತ್ತರ ಪತ್ತದು ನಿತ್ಯ ನಿಯಮನು ಪುರ್ತುಳು ಕಾತೊಂದು ಬರ್ಪಿನಗುಲು ನೆಕ್ ವರ್ಚುವಲ್ ಚಾವಡಿ ಸಾಧಿತೋಜಾದೆನು ಲೋಕೋರ್ ಮೇದ ತುಳುವೇರು ಒಂಜೇ ಕೊಡಿ ಎಡಿಟ್ ಒಟ್ಟಾತ ಬಚ್ಚರೆ ಬಜ್ಜೆ ಪಗತನರಿಗೆ ಇಜ್ಜಿಂಡ ದಾನಾಣ್ ಪೊದ್ದಲು ಬಜ್ಜಿಲು ಪಟ್ಟನರಿಗೆ ಇಜ್ಜಿಂಡ ದಾನಾಣ್ ಪೇರಡ್ಡೆ ಪಾಯಸ ತಿನ್ನರೆಗೆ ಇಜ್ಜಿಂಡ ದಾನಾಣ್ ಮನೋರಂಜನಾ ಪ್ರಸಾದನು ಪಟ್ಟನ್ಗ ಪರ್ಬ ಪಂಚಮಿದ ಗೌಜಿ ಗಮ್ಮತ್ತು ಬಿರ್ದು ಬಲ್ಮನೋಡು ನಲಿಪುಗ ತೆಲಿಪುಗ ಮೈ ಮನಸ್ಸಿಗೆ ಇರ್ವೆನದೆತ್ತನ್ಗ ಬೇನೆ ಬೆಸರು ಬಚ್ಚಲು ಮದಪುಗ 10 ಕೋಡಿ ಕಳ್ಳಟ್ಟು ಮುತ್ತುಂಡು ಪನ್ಪೇರು ಈ ಮದಿಪುನು ಗೇ ನೋಡಿದಿದ್ದು 10 ಪಾಲವೆರು ಬಾಸೆಡ್ದು ಏಕತೆ ಪನ್ಪಿ ಪಾತಿರನು ಸುಗಿತೊಂದು ಅರಬಿಸ್ತಾನೋಡು ತುಳುಕೂಟ ಕುವೈಟ್ ಪನ್ಪಿ ಮುತ್ತುನು ಉಂಡು ಮಲ್ತೇರು ಇನಿ ಈ ತುಳುಕೂಟ ಸಾರ ಸಾರ ತುಳುವೇರ ಕೂಡು ಕುಟುಂಬ ಕೊಡಿ ಸಂಪುದ ತುಳು ಭಾಷೆ ಐಸಿರದ ಸಿರಿ ಸಂಸ್ಕೃತಿದ ಬುಲಿಚಿಲ್ಗು ಇರ್ಲು ಪಗೆಲು ಪೊಣೆ ಒಂದು ಮೇನತು ದಿಂಜಿ ಕಜ್ಜೊಲಿನ ಮಲ್ತೊಂದು ತುಳು ಮಣ್ಣ ಮಹಿಮೆನು ತುಳುತ ಲೆಪ್ಪು ಬೆಪ್ಪು ಉರ್ಬಡಿ ಕೇಣು ನಂಚ ಮಲ್ತೊಂದು ಲೋಕೊರ್ಬಡಿದ ತುಳುವೇರ ಮೆಚ್ಚಾಣಿಕೆಯನ್ನು ಪಡೆಯೊಂದುಂಡು ಈ ವರ್ಷ ಸುರುಮಲ್ತಿ ತುಳುಲಿಪಿ ಕಲ್ಪು ಕಜ್ಜೊಡ್ಲ ತುಳುವೇರು ಹೆಚ್ಚಿನ ಸಂಖ್ಯೆಡು ಸೇರ್ದು ತುಳುಲಿಪಿ ಕಲ್ತೊಂದುಲ್ಲೇರು ಪನ್ಪಿನ ಪೆರ್ಮೆದ ಸಂಗತಿ ತುಳು ಭಾಷೆನು ಎಡ್ಮನೆ ಪರಿಚಯದೊಗು ಸೇರ್ಪವರೆಗೂ ಮಲ್ಪು ಬೆಣ್ಪಾಟಿಗೇಡು ಒಂದು ತುಳುಕೂಟದ ಎಲ್ಲೆ ಕಾಣಿಕೆ ಪಂಡ ತಪ್ಪವಂದು ತುಳುವೆರೆ ಕಟ್ಟುಕಟ್ಲೆ ಸಂಪ್ರದಾಯ ಆಚಾರ ವಿಚಾರ ಪರ್ಬ ಪಂಚಮಿ ತಮಿಳು ಕೊಪ್ಪರಿಗೆ ದಂಚಿನ ಸಂಸ್ಕೃತದ ಪೊಲಬುನು ರಂಗಚಾವಡಿಗೆ ತುತ್ತೈತ ಮಲ್ತೊಂದು ಅಪ್ಪೆನಾಡೆಡ್ದು ದೂರ ಇಪ್ಪು ಜೋಕುಲು ಬಾಲೆಲಿಗೆ ತುಜುಪವೊಂದು ತುಳುಕೂಟದ ಏರು ಎಪ್ಪರಿಕೆದ ಮಂಟಪಗು ಊರ ಬಲ್ಯಾಯರೇನು ಲೆಪ್ಪು ಕುರ್ದು ಮಾನಾದಿಗೆದ ಭಿನ್ನಾದಿಗೆನು ಮಲ್ತದು ಕಲಾವಿದರಿಗೆ ರಂಗಚಾವಡಿಡು ಕಲಾಪುರ್ಸೋದನು ಪಟ್ಟುನ ಅವಕಾಶ ಕೊರ್ದು ಕಲಾ ಸೇವೆನು ತಡೆದಂತೆ ಮಲ್ತೊಂದುಂಡು ಒಂದೇ ಅತ್ತ ಅಂದೆ ಬಂಗುಡುಪ್ಪು ತುಳುವೆರೆಗೆ ಊರ ಜನಮಾನಿಲೆಗೆ ಬಂಗದ ಪುರ್ತುಡು ಬೆರುಸಾಯ ಮಲ್ಪರೆಗಾತ್ರ ಕ್ಷೇಮ ನಿಧಿ ಪನ್ಪಿ ಯೋಜನೆ ಕಣತದು ವರ್ಷಂ ಪ್ರತಿ ಎಡ್ಡೆಪ್ಪುದ ಕಜ್ಜೊಲೆನು ಮಲ್ತೊಂದುಂಡು ಆಶ್ರಯ ಭಾಗ್ಯದ ಬಲ್ಬು ಪ್ರೊಜೆಕ್ಟ್ ಎಜುಕೇಷನ್ ತುಡರ್ ಆಂಬುಲೆನ್ಸ್ ಕಿಡ್ನಿ ಡಯಾಲಿಸಿಸ್ ಕೇಂದ್ರ ಬೊಕ್ಕ ಯಂತ್ರ ಪ್ರಧಾನಮಂತ್ರಿ ಪರಿಹಾರ ನಿಧಿಕ್ ದೇಣಿಗೆ ಬಡ ಜೋಕ್ಲೆನ ಬರವಗು ಪ್ರತಿ ವರ್ಷ ವಿದ್ಯಾರ್ಥಿ ವೇತನ ಇಂಚ ಯೋಗಿತದಿಂಜಿ ವಲಸರಿಟ್ಟು ತುಳುಕೂಟದ ಸಾಧನೆ ಸಾಮರ್ಥ್ಯಗೆಲು ಸಾರು ಎಡ್ಡೆ ಕಜ್ಜಲೆನು ಮಲ್ಪಿ ಪುಣ್ಯೋ ಬಡವರ ಮೊನ್ನೆಡು ಸಮಾಧಾನದ ಪುರ್ಪ ಅರಳಿ ಕುಸಿ ಪುದರ್ಗದರ್ ಪುಗಾರ್ತೆ ಬಿರ್ದೊಲಿ ತುಳುಕೂಟದ ಸಿರಿಮುಡಿಕ್ ಕರ್ನಾಟಕ ರಾಜ್ಯ ಸರ್ಕಾರದ ಕಡಲಾಯರದ ವಿಶೇಷ ಸಂಘಟನಾ ಪ್ರಶಸ್ತಿ ಕೂಟದ ಸಿರಿಮುಡಿಕ್ ಸಿಂಗಾರಾತನ್ ಅರಬಿಸ್ತಾನೋಡು ತುಳುಕೂಟದ ವಲಸರಿಕ್ ಬೆಂತಿನ ಮಾತ ಪೆರಿಯರೇನು ಇರ್ಲು ಪಗೆಲ್ದ ಬೆದ್ದಿ ಬೆಂತಿನ ಪದುಕೆರೇನು ಸಂಘಮಿತ್ರೇರೇನು ಈ ಪುರ್ತುಡು ನೆಂಪು ಮಲ್ತೊಂದು ಕೂಟದ ಕಜ್ಜಲೆಗೆ ಪುಂಡಿ ಪಣವು ಪೆರ್ಗ ಪಣವು ಪಂಡದು ಬಿರುಸಾಯ ಮಲ್ತಿ ಪ್ರಾಯೋಜಕರಿಗೆ ಸೊನ್ಮೆ ಸಂದಾಯತ ಮಲ್ತೊಂದು ಮನೋರಂಜನಾ ಪ್ರಸಾದನು ಪಟ್ಟರೆ ಇಪ್ಪು ಕಲಾವಿದರಿಗೆ ಎಡ್ಡೆಪ್ಪುದ ಮದಿಪು ಕೊರೊಂದು ತುಳುಕೂಟದ ಏಗ ಭಾಗ್ಯೋ ಒಂದೇ ರೀತಿ ದುಂಬರಿಪಡು ಕೊರೋನಾ ಪನ್ಪಿ ಮಾರಿನು ಗಡುವಾಡು ದಾಂಟಲೆ ಪಂಡದು ನಮ್ಮ ನಮ್ಮಿಚ್ಚಿತಿ ದೈವದೇವಡ ನಟ್ಟೊಂದು ನಿಕ್ಲೆ ಮಾತು ನನೋರ ಮೋಕಿಡಿ ಎದ್ಕೊಂಡು ದುಮ್ಮದ ಕಾರ್ಯಕ್ರಮನು ಅನುವು ಮಲ್ತು ಕೊರೊಂದು ಪಾತ್ರಗೂ ಮುಗಿತಲ್ಲದ ಚುಕ್ಕೆ ದೀಪ ಸರ್ವೇ ಜನ ಸುಖಿನೋ ಭವಂತು ಸರ್ವೇ ಸಂತು ನಿರಾಮಯ ಸರ್ವೇ ಭದ್ರಾಣಿ ಪಶ್ಯಂತು ಮಾ ಕಶ್ಚಿತ್ ದುಃಖ ಭಾಗ್ ಭವೇತ್ ಸಮಸ್ತಾನ್ ದೇವ್ ಬರೇಕರು ನಮಸ್ಕಾರ ಜೈ ತುಳುಕೂಟ ಜೈ ತುಳುನಾಡು ಇದೀಗ ಇನ್ನೀತ ಸಭಾ ಕಾರ್ಯಕ್ರಮ ಮುಗಿಂಡು
ನನ್ನ ದುಂಬುದ ಕಾರ್ಯಕ್ರಮ ನಡಪಾದ ಕೊರೆರೆ ಯಾನ್ ಶ್ರೀ ಶರಣ್ ಕೈಕಂಬ ಮೇರಿಡ ವಿನಂತಿ ಮಲ್ತೊಂದುಲ್ಲೆ. ನಿಕ್ಲೆಗ್ ಮಾತೆರೆಗ್ಲ ನನೋರ ಯಾನ್ ಶ್ರಾವ್ಯ ಶಂಕರ್ ಶೆಟ್ಟಿನ ಉಡಲೋರ್ಮೆದ ಸೊಲ್ಮೆಲು. ಉದಿಪನ ಮಂತಿನಂಚಿನ ಮಾತ ಬಿನ್ನೇರಿನ ಕ್ಲೇಗ್ಲ ಹುಡರ ಬೊಕ್ಕರ ಸೊಲ್ಮೆಲೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಬಂದುಲೆ ನನ್ನ ಸಾಂಸ್ಕೃತಿಕ ಲೇಸು ದಂಚಿಪೋಕ ನೆಟ್ ಸಂಗೀತ ರಸಮಂಜರಿ ಉಂಡು, ಡ್ಯಾನ್ಸ್ ಉಂಡು, ಅಂಚನೆ ಕುಸಲ್ದ ಎಗ್ಗೆಲು ಈ ಒಂಜಿ ಲೇಸಡ್ ನಡಪರುಂಡು. ಒಂದು ಪೂರ ನಿಕಲ ಉಡಲ್ದ ದನಿಪುಗೋಸ್ಕರ ನಿಕುಲ್ ಖುಷಿ ಟುಪ್ಪೋಡು ಪಂಡದು ಈ ಒಂಜಿ ಲೇಸು ನಿಂಕುಲು ಮಲ್ತೊಂದುಲ್ಲ. ತುಳುಕುಟದ ವಿಶೇಷತೆ ದಾದ ಪನ್ನಗ ಬಡವರಿಗೆ ಇಲ್ಲು ಕಟ್ಟಾದ ಕೊರ್ಪಿನಂಚಿನ ವ್ಯವಸ್ಥೆ, ಅನಾರೋಗ್ಯ ಪೀಡಿತ ವ್ಯಕ್ತಿಗೆ ಡಯಾಲಿಸಿಸ್ ದ ವ್ಯವಸ್ಥೆ, ಅಂಚನೆ ಕೋವಿಡ್ ಸಂದರ್ಭಡು ಮಸ್ತ್ ಜನಕ್ಕೆ ಆಹಾರ ತೆನಸ್ತ ವ್ಯವಸ್ಥೆ ಮಂದಿನಂಚಿನ ತುಳುಕೂಟ ಇನಿ ಪೆರ್ಮೆದ ವಿಚಾರ ಬಂದುಲೆ. ಇನಿ ನಮ್ಮೊಟ್ಟು ಗುಲ್ಲೇರು ತುಳುನಾಡದ ಪೆರ್ಮೆದ ಸಂಗೀತ ರಸಮಂಜರಿ ತಂಡ ಕೊಳಲು ವಾದಕೆರಾದ ವರುಣ್ ನಮ್ಮೊಟ್ಟು ಗುಲ್ಲೇರು, ಅಂಚನೆ ಕೀಬೋರ್ಡ್ ಉಡ್ಲೇರು ಪ್ರಕಾಶ್ ಕುಂಬ್ಳೆ, ಲೀಡ್ ಗಿಟಾರ್ ಉಡ್ಲೇರು ಇನಿತ ಸಾರಥಿ ರಾಜ್ ಗೋಪಾಲ್, ಅಂಚನೆ ಪ್ಯಾಡ್ ಉಡ್ಲೇರು ವಾಮನ್, ಅಂಚನೆ ತಬ್ಲ ಉಡ್ಲೇರು ವೀಕ್ಷಿತ್. ನಿಕಲ್ ಆಶೀರ್ವಾದ ಈ ಕಲಾವಿದರ ಮೆತ್ತು ಉಪ್ಪಡು ಬಂದು ರಾಜ್ಯ ಅಂತಾರಾಷ್ಟ್ರೀಯ ಮಟ್ಟದ ಸಂಗೀತದ ಚಾತುರ್ಪುಗೊರ್ದು ಜನಕಲ್ನ ಮನಸ್ಸಿಗೆ ಎಂದಿದ್ದಿನಂಚಿನ ಈ ಪೆರ್ಮದ ಕೂಟ ರಾಜ್ ಗೋಪಾಲ್ ಸಾರಥ್ಯದ ಸಂಗೀತ ವಾದ್ಯವೊಂದ ಬಲೆ ಅರಡ ಪಾತೆರ್ನಂಚಿನ ಹೊರತು ರಾಜಗೋಪಾಲ್ ಅನ್ನ ಸಾಧಾರಣ ಊರು ಈರು ತಿರ್ಗಂದಿನ ದೇಶ ಲೆಜ್ಜಿ ಊರು ಲೆಜ್ಜಿ ಸಾಧಾರಣ ಕುವೇಟಡ್ ಮಸ್ತ್ ಕಾರ್ಯಕ್ರಮ ಕೊರೊಂದು ಬೈದಾರೆ ಇರ್ನ ರಡ್ಡ ಅನಿಸಿಕೆ ದಾದಿ ಹೊರತು ಗಲ್ಫ್ ಕಂಟ್ರೀಸ್ ಎಂಕ್ ದಲ್ಲ ಪುಸ್ತಕ ಪನೋಡೊಂದು ಪಂಡ ಎನ್ನ ರೆಡ್ನೆ ಇಲ್ಲಿಂದ ಪನೊಲಿ ಏನೊಂಜಿ ಅನ್ಲಿಮಿಟೆಡ್ ಟೈಮ್ಸ್ ಏತ್ ಸಲ ಪೋತೆ ಎಂಕೆ ಗೊತ್ತಿಜಿ ಅವು ಪೂರ ಈ ಗಲ್ಫ್ ಉಡುಪುನ ಎಂಕಲ್ಲ ಮಿತ್ರರ್ನ ಒಂಜಿ ಅಕಲ್ನ ಒಂಜಿ ಆಮಂತ್ರದ ಮಿತ್ತಿಗೆ ಪೋಯಿನಿ ಅಕಲ್ ಒಂಜಿ ಎಡ್ಡೆ ಗುಣ ಎಂಕ್ಲೆನ್ ಪೂರ ಲೆತ್ತದು ಮಸ್ತ್ ಶೋ ಕೊಡ್ತೀರ ಅಲ್ಪ ಎಂಕಲ್ ಮಸ್ತ್ ಶೋ ಪರ್ಫಾರ್ಮ್ ಅಲ್ದ ಅವತ್ತಂದು ಎಂಕ್ಲೆಗ್ ಎಡ್ಡೆ ಅಲ್ಪ ಪೋಯಿನದಾಗ ಎಡ್ಡೆ ಟ್ರೀಟ್ ಮಲ್ಪೇರು ಅವೊಂಜಿ ಎಡ್ಡೆ ಒಂದು ಬೊಕ್ಕ ಕುವೈಟ್ ವಿಷಯ ಪನ್ಪುಂಡ ಕುವೈಟಡ್ ತುಳುಕೂಟಗೂ ಸುಮಾರು ಶೋ ಎಂಕಲ್ ಪ್ಲೇ ಮಲ್ತದ ಬೊಕ್ಕ ಇವನ್ KCW ಅಗಲ್ನೆಲ್ಲ ಶೋಲ ಮಸ್ತ್ ಪ್ಲೇ ಮಲ್ತದ ಇವನ್ ಎನಿ ಟೈಮ್ ಮಿಡ್ಲ್ ಈಸ್ಟ್ ಗಲ್ಫ್ ಕಂಟ್ರೀಸ್ದ ಹಾಸ್ಪಿಟಾಲಿಟಿ ಎಂಕಲ್ ಏಪಲ ಮರೆಪರೆಜ್ಜಿ ಸೊ ಅಂಚನೆ ಇತ್ತೆ ಕೊರೋನಾ ಡಾಸರ ಒಂಜಿ 2 years ದಿಂಚಿ ಎಂಕಲ್ ಅಬ್ರಾಡ್ ಟೂರ್ಲ ಆವೊಂದಿಜ್ಜಿ ಆಂಡ ಅಡ್ ಪೊಯ್ಸಲೆಲ್ಲ ಎಂಕಲ್ ವರ್ಚುವಲ್ ಮಸ್ತ್ ಕಾನ್ಸರ್ಟ್ ಮಲ್ತದ US ಮಲ್ದ ಸಿಂಗಾಪುರ್ಲ ಮಲ್ದ ಮಿಡ್ಲ್ ಈಸ್ಟ್ಲ ಮಲ್ದಲ್ಲ ಈ ಸಲ ತುಳು ಪರ್ಬಗ್ ಎಂಕಲು ಮುಲ್ತಿರ್ದು ಆನ್ಲೈನ್ ಮಲ್ತೊಂದಿಲ್ಲ ಎಂಕ್ಲದಲ್ಲಿ ಡಿಫ್ರೆನ್ಸ್ ಗೊತ್ತಾ ಒಂದಿಜ್ಜಿ ಎಂಕಲ್ ಅಕಲ್ ಒಟ್ಟು ಇತ್ತಿಲಕ್ಕನೆ ಒಂದುಂಡು ವಿ ಹ್ಯಾವ್ ಬೀನ್ ಅ ಪಾರ್ಟ್ ಆಫ್ ತುಳು ಪರ್ಬ ತುಳು ಟೀಮ್. ಥ್ಯಾಂಕ್ ಯು. ಬಾರಿ ಪೊರ್ಲಗಂಟದ ಮದಿಪು ಕೊರಿಯರು ರಾಜಗೋಪಾಲ್ ಸರ್ ಮಸ್ತ್ ವರ್ಷದಿಂಚ ಸಂಗೀತ ಕ್ಷೇತ್ರಡ್ ಬೆನ್ನಿಬೆಂತಿನಾರು ಮಸ್ತ್ ಸಂಗೀತ ಕಾಂಪಿಟೇಷನ್ಲಿಗೆ ತೀರ್ಪುಗಾರರಾದ ಕುಲ್ದು ಆ ಪೆರ್ಮೆ ತೋಜಾ ಇದ್ದೀನಾರು ನಮ್ಮ ರಾಜಗೋಪಾಲ್ ಸರ್ ಅಗ್ಲೆ ಮಾತೆರೆಗ್ಲ ಸೋಲ್ಮೆ ಸಂದು ನಂಜಾತು ಪದಕಲು ನಿಕಲ್ನೆದುರು ಮೂಡ್ದು ಬರ್ರೆಂಡು ಸಂಗೀತ ರಸಮಂಜರಿನ ಪ್ರಾರಂಭ ಮನ್ಪುರೇಡು ದುಂಬು ಸಕಲ ವಿಜ್ಞಾನಿನ ತಟ್ಟುಪಾರವನಂಚಿನ ಗಣಪತಿ ದೇವರಿಗೆ ತರತಗ್ಗಾದು ಬಿರಿಬಗ್ಗಾದು ದೇವರನ ಶ್ಲೋಕದೊಟ್ಟಿಗೆ ಕಾರ್ಯಕ್ರಮವನ್ನು ಶುರು ಮಾಡ್ಪರೆ ಚಾಲನೆ ಕೊರೊಂದಲ್ಲೇರು ಅಂತಾರಾಷ್ಟ್ರೀಯ ಮಟ್ಟದ ಗಾಯಕಿ ನವೀನ್ ಕೊಪ್ಪ ಮೆರ್ನ ಕಂಠ ಸೇರಿಟ್ಟು प्रथमं वक्रतुण्डं च एकदन्तं द्वितीयकं तृतीयं कृष्णपिङ्गाक्षं गजवक्रं चतुर्थकं लम्बोदरं पञ्चमं च षष्ठं विकटमेव च सप्तमं विघ्नराजेन्द्रं धूम्रवर्णं तथाष्टमो नवमं बालचन्द्रं च दशमं तु विनायकम् एकादशं गणपतिं द्वादशं तु गजाननं
द्वादशैतानि नामानि त्रिसन्ध्ययस्पठे नरः न च विघ्नभयं तस्य सर्वसिद्धिकरं प्रभो गुरुर्ब्रह्मा गुरुर्विष्णुः गुरुदेवो महेश्वरः गुरुसाक्षात् परब्रह्म तस्मै श्री गुरवे नमः। ॐ श्री शारदा देव्यै नमो नमः। ॐ श्री मंगलादेव्यै नमो ಆನಮೋನದ ದೇವೇರನ ಪಾದకు ಪುಡ್ಯ ಪಡೊಂದು ಬಾರಿ ಪೊರ್ಲ ಗಂಟದ ಭಕ್ತಿಗೀತೆಯನ್ನು ನಮ್ಮ ದುಂಬದಿಕ್ಕ ದೀತೇರು ನವೀನ್ ಕೊಪ್ಪ ನಿರಂತರವಾದ 2-3 ವರ್ಷ ಕುವೆಟೆಡ್ ಯಶಸ್ವಿ ಕಾರ್ಯಕ್ರಮ ಕೊಡ್ತಿನ ಪೆರ್ಮೆ ನವೀನ್ ಕೊಪ್ಪ ಮೆರ್ನ ನವೀನಣ್ಣ ಇರೇನ ಅರ್ಥ ಪ್ರೀತಿಡು ಯಾನು ಎದುಕೊನೊಂದಲ್ಲೇ ಬಲೆ ಸಾಧಾರಣ ಈ ತಿರ್ಗಾಂದಿನ ಊರಿಜ್ಜಿ ರಾಜ್ಯ ಅಜ್ಜಿ ದೇಶ ಅಜ್ಜಿ ಅಂಚಾತಪ್ಪು ನಾವು ಕುವೆಟೆಡ್ 2-3 ವರ್ಷ ಇರ ಕಾರ್ಯಕ್ರಮ ಕೊಡ್ತಿನಾರು ಮುಲ್ತ ಬಗ್ಗೆ ಮುಲ್ತ ಜನಕಲ್ಲ ಬಗ್ಗೆ ಮುಲ್ತ ಕಲ್ಚರ್ದ ಬಗ್ಗೆ ಇರ್ನ ಅನಿಸಿಕೆದಾದೆ ನಾನು ಅಬ್ರಾಡ್ ಫಸ್ಟ್ ಟೈಮ್ ಅಬ್ರಾಡ್ ಬಂದು ಕಾರ್ದೀನಿ ಒಂದೇ ಕುವೇಟ್ದ ಮಣ್ಣಿಗೆ ಮಸ್ತ್ ಖುಷಿ ಆದೈತಿ ಫಸ್ಟ್ ಟೈಮ್ ಪೋಪಿನ ಬಂಡ ಎಕ್ಸೈಟ್ಮೆಂಟ್ ಗಿರ ಗೊತ್ತುಂಡೈತಿ ಅವರು ಇಡೇ ಬತ್ತಿ ಬೊಕ್ಕ ಮೊಗಲು ತೋಜವನ ಮೋಕೆ ನಿಜವಾದೇನ ಲೈಫ್ ಡಿ ಎಪ್ಪಲ ಮದಪಂದಿನ ಒಂಜಿ ಸ್ಟೇಜ್ನ ಯಾನ ಕುವೈಟ್ ಇಡ್ತುಯ್ಯ ಭಾರಿ ಖುಷಿ ಆಪುಂಡು ಆಗ್ಲು ಮೋಕೆ ಎಂಕಲ ಪ್ರತಿ ದಿನಲ ಒರೇರಿನ ಇಲ್ಲ ಲೆತಂ ಪೋಪಿನ ಅವಡು ಆ ಆರ್ತಿ ಪ್ರತಿ ಪಾತೆರ್ನ ವಿಷಯ ಅದಿಪ್ಪಡು ಮಸ್ತ್ ಖುಷಿ ಹೊಂದಿತ್ತಂಡು ಬಟ್ ಒಂಜಿ 2 ವರ್ಷ ರಾಜಗೋಪಾಲ್ ಏನನ್ನು ಫಸ್ಟ್ ಟೈಮ್ ಕುವೈಟ್ ಲೆತಂ ಪೋತಿಲ್ಲ ರಾಜಗೋಪಾಲ್ ಸರ್ ಅರನ್ಲ ಯಾನ್ ಲೈಫ್ ಡಿ ಆಪಲ ಮದಪರ ಇಜ್ಜಿ ಗುರು ಕಿರಣ್ ಸರ್ನ ಟೀಮ್ ದೊಟ್ಟುಡಿ ನಾನು ಆ್ಯಂಕರ್ ಆದ ಸಿಂಗರ್ ಆದ ಪೋದಿತ್ತೆ ಮಸ್ತ್ ಖುಷಿ ಆಪುಂಡು ಥ್ಯಾಂಕ್ ಯು ಅವೇ ನಾ ಮಲ್ಲ ಮನಸ್ಸನ್ನು ಪನವಲಿ ನಮ್ಮ ತುಳುವರ ಕೂಟದ ಸರ್ವಧರ್ಮ ಸಮನ್ವಯ ಆದ ಮಲ್ದಿನಂಚಿನ ಲೇಸು ಈ ತುಳು ಪರ್ಬ ಅರ್ನ ಅಭಿಪ್ರಾಯನ ಪಂಡೇರು ಅವೇ ಒಂಜಿ ಕಲಾವಿದಾಗ ನಮ್ಮ ತುಳುನಾಡು ಅವು ಏತೋ ಕಲಾವಿದರು ಒಲ್ಲೇರು ಅಂಚನೆ ಹಿರಿಯ ಕಲಾವಿದರೇನೆ ಅಂಚನೆ ಕಿರಿಯ ಕಲಾವಿದರೇನೆ ಲೆಪಡಾದು ಅಕಲ್ನ ನಟನೆ ಈಜಿನ ಗಾಯನದ ಚಾತುರ್ ಪುತುವುದು ಅಕ್ಲಿಗೆ ಮಾನದಿಗೆ ಮನಪುನಂಚಿನ ಎಡ್ಡೆ ಗುಣ ಇತ್ತಿನಕಲು ನಮ್ಮ ತುಳುವರ ಕೂಟ ಕೋಯ್ಟದಕಲು ಅಕ್ಲಿಗೆ ಸೊಲ್ಮೆ ಸಂದ ಅಂದು ಬಂದಲೆ ನನ್ನ 2 ದಿನ ಬುಡ್ದು ನಮ್ಮ ಕರ್ನಾಟಕ ರಾಜ್ಯೋತ್ಸವ ಬರೋದುಂಡು ಆ ಪ್ರಯುಕ್ತವಾದ ನಮ್ಮ ಮಾತೃಭಾಷೆ ತುಳು ಅಂಡಲ ನಮ್ಮ ಉಪ್ಪುನು ಕರ್ನಾಟಕಡು ರಾಜ್ಯೋತ್ಸವದ ಬಾರಿ ಪೊರ್ಲಗಂಟದ ಒಂಜಿ ಪದ ಬರೋದುಂಡು ತಿರುಗುಬಾಣ ರೆಬಲ್ ಸ್ಟಾರ್ ಅಂಬರೀಷ್ ಮೆರ್ನ ಅಭಿನಯ 3 ದಿನಂಚಿನ ಈ ಸಿನಿಮಾಗ ಪದ ಕೊಡ್ತೇರಿ SP ಬಾಲಸುಬ್ರಹ್ಮಣ್ಯಂ ಅವೇ ಚಿತ್ರದ ಆಯ್ಕೆ ಮಲ್ದಿನ ಪದ ನಮ್ಮ ದುಂಬ ದಿಕ್ಕದಿಯವರಲ್ಲೇರು ನವೀನ್ ಕೊಪ್ಪ ಬಲಿ ಕೇನೊಂದು ವರ್ಗ ಇದೇ ನಾಡು ಇದೇ ಭಾಷೆ ಎಂದೆಂದು ನನ್ನದಾಗಿರಲಿ ಎಲ್ಲೇ ಇರಲಿ ಹೇಗೆ ಇರಲಿ ಕನ್ನಡವೇ ನಮ್ಮ ಉಸಿರಲಿ ಇದೇ ನಾಡು ಇದೇ ಭಾಷೆ ಎಂದೆಂದು ನಮ್ಮದಾಗಿರಲಿ ಎಲ್ಲೇ ಇರಲಿ ಹೇಗೆ ಇರಲಿ ಕನ್ನಡವೇ ನಮ್ಮ ಉಸಿರಲಿ ಇದೇ ನಾಡು ಇದೇ ಭಾಷೆ ಎಂದೆಂದು ನಮ್ಮದಾಗಿರಲಿ ಕರುನಾಡು ಸ್ವರ್ಗದ ಸೀಮೆ ಕಾವೇರಿ ಹುಟ್ಟಿದ ನಾಡು ಕಲ್ಲಲ್ಲಿ ಕಲೆಯನ್ನು ಕಂಡ ಬೇಲೂರ ಶಿಲ್ಪದ ಬೀಡು ಬಸವೇಶ್ವರ ತನ್ನ ಪಂಪರ ಕವಿವಾಣಿಯ
ಎಲ್ಲೇ ಇರಲಿ ಹೇಗೆ ಇರಲಿ ಕನ್ನಡವೇ ನಮ್ಮ ಉಸಿರಲ್ಲಿ. ಇದೇ ನಾಡು ಇದೇ ಭಾಷೆ ಎಂದೆಂದು ನಮ್ಮದಾಗಿರಲಿ. ಭಾರಿ ಸುಂದರವಾದ ಹಾಡು. ಇನ್ನು 2-3 ದಿವಸಗಳಲ್ಲಿ ಕನ್ನಡ ರಾಜ್ಯೋತ್ಸವ ಆಚರಣೆ ಮಾಡಲಿಕ್ಕಿದ್ದೇವೆ. ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರ ಬಗ್ಗೆ ಭಾರಿ ಸುಂದರವಾದ ಸಾಹಿತ್ಯವನ್ನು ಒಳಗೊಂಡಂಥ ಹಾಡು ಹಾಡಿದಂಥ ನವೀನ್ ಚಂದ್ರ ಕೊಪ್ಪ ಅವರಿಗೆ ತುಂಬು ಹೃದಯದ ಧನ್ಯವಾದಗಳು. ನಾನು ದುಮ್ಮುದ ಪದ ತಂಚಿ ಬರಪ ಇಂಚಪ್ಪುಗು ಬತ್ತಿನಂಚಿನ ಸಿನಿಮಾ ಪೆಪ್ಪೆರರೆ ಪೆರರೆ ಶೋಭರಾಜ್ ಮೆರ್ನ ನಿರ್ದೇಶನಡು ಮೂಡ್ದು ಬತ್ತಂಡು ನೆಕ್ ಸಾಹಿತ್ಯ ಬರೆತಿರು ಶಶಿರಾಜ್ ಕೌರು. ಮೋಕೆದ ಕತೆ ಒಂಜಿ ಶುರು ಆಂಡ್ ಬಾರಿ ಪೊರ್ಲ ಗಂಟದ ಪದ. ಈ ಪದ ಪಂಡ್ರೆ ಒಲ್ಲೇರು ಜೈಸನ್ ಲೋಬೋ ಬಲಿ ತಗೊಂಡು ಬರ್ಕ. ಕಥೆಯೊಂಜಿ ಮೋಕೆದ ಶುರುವಾಂಡೆ ಕಣವೊಂಜಿ ರಂಗದ ಮೊಡೆದಾಂಡೆ ಪದ ಪದಲ ಸೇರೊಂದು ಕವಿತೆದ ಸಾಲಾಂಡು ಪೊರ್ಲುಡು ಮನಸ್ಸು ಅರ್ಲಂಡು ಸುದೆ ಕಡಲು ಅಳಿವೇದ ಕೋಡೀಡು ಒಂಜಾಂಡು. ರಾಪಿನ ಚಿಟ್ಟೆ ಓವ ಪೂಬನ ತೋಟ ಎಂಚಿನ ಸೋಜಿಗ ಒಂಜ ಒಂದುಂಡು ತೂಪಿನ ಕಣ್ಣಿಗ ನಂಜ ಒಂದುಂಡು ಪಣ್ಣದೊಂಜಿ ಬದುಕು ಶುರುವಾಂಡಿಗೆ ಮುಗಲೆ ತಿರ್ತು ಭೂಮಿದ ಉಡಲೆ ಪ್ರೀತಿದ ಬಯಕೆಗೆ ಮಣ್ಣಿಗೆ ಕೊರಂಡ ಮೋಕೆದ ಮೈನಡೆ ನೆಲಕ್ಕವು ದೊರಿಂಡ ಏರಾ ಓಲಾಯಿ ಬರ್ಸ ಪನಿಪಾಯರಾ ಕಥೆಯೊಂಜಿ ಮೋಕೆದ ಶುರುವಾಂಡೆ ಕಣ ಒಂಜಿ ರಂಗದ ಮೊಡೆದಾಂಡೆ ಪದ ಪದಲ ಸೇರೊಂದು ಕವಿತೆದ ಸಾಲಾಂಡು ಪೊರ್ಲುಡು ಮನಸ್ಸು ಅರ್ಲಂಡು ಸುದೆ ಕಡಲು ಅಳಿವೇದ ಕೋಡೀಡು ಒಂಜಾಂಡು. ಬಾರಿ ಪೊರ್ಲ ಗಂಟದ ರೀತಿಡು ಪದ ಪಂಡಿನಂಚಿನ ಜೈಸನ್ ಲೋಬೋ ಮೇರೆಗೆ ಉಡಲ್ ಜಿಂಜಿನ ಸೊಲ್ಮೇಲು ಬಂದುಲೆ. ನಮ್ಮ ಮಾತೃಭಾಷೆ ಕನ್ನಡ, ಕನ್ನಡ ಪದಕ್ಕೇನೊಂದು ಬತ್ತ. ಅಪ್ಪೆ ಭಾಷೆ ತುಳು, ತುಳು ಪದನ್ಕೇನೊಂದು ಬತ್ತ.
ಬಂದಲೆ ಈ ತುಳುನಾಡು ಬೇತೆ ಬೇತೆ ಜಾತಿ ಬೇತೆ ಬೇತೆ ಧರ್ಮದ ಕುಲ್ಲುಲ್ಲೇರು ಐಟ್ಲ ನಂಕ್ ಸೋಹದಾರ ಬಾಂಧವ್ಯರು ಪನ್ನಗ ಮುಸ್ಲಿಮೇರು ಅಕಲ್ನ ಭಾರಿ ಪೊರ್ಲ ಗಂಟದ ಒಂಜಿ ಬ್ಯಾರಿ ಪಾಟನು ಪಂಡ್ರಲ್ಲೇರು ನಮ್ಮ ಕರಾವಳಿ ಕರ್ನಾಟಕದ ಜೂನಿಯರ್ ಕುನಾಲ್ ಗಾಂಜವಾಲ್ ಅಂದು ಬಿರುದು ಪಡೆತಿನಂಚಿನ ಕುಡ್ಲದ ಪೆರ್ಮೆದ ಗಾಯಕೆ ಪ್ರಶಾಂತ್ ಕಂಕನಾಡಿ ಮೆರ್ನ ಸೊರಟ್ ಈ ಪದಕ್ಕೆ ನಂಬರ್ ಕಬಲಿತುಕ. ನಂಗಲೋ ಭಾರತ ನಂಗಿದು ಶಾಶ್ವತ, ಈ ದೇಶ ನಂಗಲೋ ಭಾರತ ನಂಗಿದು ಶಾಶ್ವತ, ಕೈವೈತ್ತು ಇದರೋ ರಕ್ಷೆಗೆ ಎಂದುರೋ ಖಂಡಿತ ಎಂದುರೋ ಖಂಡಿತ, ಅಧಿಕಾರ ಇಲ್ಲ ಪರುத்து ரங்கு நங்களோய் மண்ணில், ಅಧಿಕಾರ ಇಲ್ಲ ಪರುத்து ரங்கு நங்களோய் மண்ணில், ಈ ಮಣ್ಣು ಕಾಯ್ತು ಫುಲ್ಲ ಜ್ವಾರೆ ನಂಗಲೋ ನೆಂಜಿಲಿ ನಂಗಲೋ ನೆಂಜಿಲಿ. ಈ ಮಣ್ಣುಲುಲ್ಲೋ ಎಲ್ಲ ಜಾತಿಲುಂಡು ಒಮ್ಮತ, ಅದು ಪೋಲ್ತೊಮೆ ಪಿರ್ಸೆತ್ತು ನಂಗಲೋ ರಾಷ್ಟ್ರ ಬಾವುಟ. ವಿಜ್ಞಾನத்துக்கு ಕೊರತೆ ಇಲ್ಲ ನಂಗಲೋ ಭೂಮಿಲು, ಅಭಿಮಾನತೋಡು ಮಿಂಜುವ ಪವಿತ್ರ ಮಣ್ಣಿಲು, ನಂಗ ಭಾರತತ್ತ ನಾட்டு ಚೆಲ್ಲು ಹೆಮ್ಮೆ ಪಡಿರಂಗ, ನಂಗ ಭಾರತತ್ತ ನಾட்டு ಚೆಲ್ಲು ಹೆಮ್ಮೆ ಪಡಿರಂಗ. ಈ ದೇಶ ನಂಗಲೋ ಭಾರತ ನಂಗಿದು ಶಾಶ್ವತ, ಈ ದೇಶ ನಂಗಲೋ ಭಾರತ ನಂಗಿದು ಶಾಶ್ವತ, ಕೈ ಬೈತ್ತು ಇದುರೋ ರಕ್ಷೆಗೆ ಎಂದುರೋ ಖಂಡಿತ ಎಂದುರೋ ಖಂಡಿತ. ಸ್ವಾತಂತ್ರ್ಯ ಬಂತು ನಂಕ ವರ್ಷ 60 ಕಳೆಯಿರು, ಅದು ಕಾಯ್ತು ನಂಗಲೋ ಹಿರಿಯಂಗಾಲು ಜ್ವಾರೆ ಉಳ್ಗಿರು. ಇಂಡೂಡೆ ನಂಗಲೋ ಕಾಲಲು ನಂಗ ಎಂಚಿ ನಿಕ್ಕುವ, ಹಿಂಗ ನಾಕಿ ತನ್ನೋ ಹಿರಿಯಂಗಾಲು ನೆನಪು ಹಾಕುವ. ஒரு உம்ம பெத்தோ மக்க நங்க ஒட்டு மிஞ்சுவ, ஒரு உம்ம பெத்தோ மக்க நங்க ஒಟ್ಟು ಮಿಂಜುವ. ಈ ದೇಶ ನಂಗಲೋ ಭಾರತ ನಂಗಿದು ಶಾಶ್ವತ, ಈ ದೇಶ ನಂಗಲೋ ಭಾರತ ನಂಗಿದು ಶಾಶ್ವತ, ಕೈ ಬೈತ್ತು ಇದರೋ ರಕ್ಷೆಗೆ ಎಂದುರೋ ಖಂಡಿತ ಎಂದುರೋ ಖಂಡಿತ. ಮೈಸೂರೊಪ್ಪಿಲಿ ಟಿಪ್ಪು ಪರ್ನೋ ರಾಯ ನಂಗಲದು, ಅಬ್ಬಕ್ಕರಾಣಿಯಾಕಿ ಕಾರು ಬಾರು ಬೆಳೆಯದು. ಊಟೆಲ್ಲ ಗುಡ್ಡೆ ಜಬಲ್ ಕಾಂಡೋ ಚಂದ ನೋಕುರೋ, ಬಲ ಬಸ್ತ ತಂಡೋ ಭೂಮಿ ಚಂದ ಶಿಫರ ತಾಕುರು. ನಂಗೆ ಎಲ್ಲ ಹೊರ್ಮೆ ಪಾಡಲಿ ಮಿಂಜಿಟ್ಟು ಕಾಟುವ, ನಂಗೆ ಎಲ್ಲ ಹೊರ್ಮೆ ಪಾಡಲಿ ಮಿಂಜಿಟ್ಟು ಕಾಟುವ. ಈ ದೇಶ ನಂಗಲೋ ಭಾರತ ನಂಗಿದು ಶಾಶ್ವತ, ಈ ದೇಶ ನಂಗಲೋ ಭಾರತ ನಂಗಿದು ಶಾಶ್ವತ, ಕೈ ಬೈತ್ತು ಇದರೋ ರಕ್ಷೆಗೆ ಎಂದುರೋ ಖಂಡಿತ ಎಂದುರೋ ಖಂಡಿತ. ಈ ದೇಶ ನಂಗಲೋ ಭಾರತ ನಂಗಿದು ಶಾಶ್ವತ, ಈ
ದೇಶ ನಂಗ್ಲೋ ಭಾರತ ನಂಗಿದು ಶಾಶ್ವತ ಕೈ ಬೈತಿದುರೋ ರಕ್ಷಕ ಎಂದುರೋ ಖಂಡಿತ ಎಂದುರೋ ಖಂಡಿತ ಎಂದುರೋ ಖಂಡಿತ ಎಂದುರೋ ಖಂಡಿತ. ಬಾರಿ ಪೊರ್ಲ ಗಂಟದ ಬ್ಯಾರಿ ಪದ ನಮಕ್ಕೇನೊಂದು ಬತ್ತ ಬಾರಿ ಪೊರ್ಲ ಗಂಟಡು ಪನ್ನಿನಂಚಿನ ಪ್ರಶಾಂತ್ ಕಂಕರಣಿ ಮೇರೆಗೆ ಸೊಲ್ಮೆ ಸಂದ ಬಂದುಲೆ ಜಾತಿ ಮತ ಭೇದ ಒಂದು ದಾಂತಿನ ಬಾರಿ ಪೊರ್ಲ ಗಂಟದ ಒಂಜಿ ನೃತ್ಯ ನಮ್ಮ ತೂವರಲ್ಲ ನೆಟ್ ಹಿಂದೂ ಆದುಪ್ಪು ಮುಸ್ಲಿಂ ಆದುಪ್ಪು ಕ್ರಿಶ್ಚಿಯನ್ ಆದುಪ್ಪು ಸರ್ವಧರ್ಮ ಸಮನ್ವಯವಾದ ಬಾರಿ ಪೊರ್ಲ ಗಂಟದ ನೃತ್ಯನ ಉಂಡು ಮಲ್ತೇರು ಸುನಿಲ್ ಶೆಟ್ಟಿ ಬಲೆ ಆ ನೃತ್ಯನ ತೂದ್ ಬರ್ಕ. ಬತ್ತು ಧರ್ಮದ ತುದಿಕುಲು ಬತ್ತು ಸೇರ್ದಿನ ಗಡಲುದುವೆ ಮುತ್ತು ಕಟ್ಟದ ಮೂಲು ಎಂಕುಲು ಪೊರ್ಲುದ ಬುಡಲುದುವೆ ಬತ್ತು ಧರ್ಮದ ತುದಿಕುಲು ಬತ್ತು ಸೇರ್ದಿನ ಗಡಲುದುವೆ ಮುತ್ತು ಕಟ್ಟದ ಮೂಲು ಎಂಕುಲು ಪೊರ್ಲುದ ಬುಡಲುದುವೆ. ಪಟ್ಟಾಗಿ ಸೆರೆನೂರೆ ಮೂಡಾಗಿ ಗುಡ್ಡೆಲು ತೆಂಕಾಗಿ ಗುಡಿಗುಂಡ ಗೋಪುರಲು ಪಟ್ಟಾಗಿ ಸೆರೆನೂರೆ ಮೂಡಾಗಿ ಗುಡ್ಡೆಲು ತೆಂಕಾಗಿ ಗುಡಿಗುಂಡ ಗೋಪುರಲು ಅಡಿಕಾಯಿ ಡುಂಡು ಪುಂಚ ಕಂಡೋಲು ಕೇನುಂಡು ತೆಂಬೇರೆ ಡೋಲು ಕೇನುಂಡು ತೆಂಬೇರೆ ಡೋಲು. బక్కెరగాదు బెన్ని బేలిలు బలకు బిలెకున్న మీనులు బక్కెరగాదు బెన్ని బేలిలు బలకు బిలెకున్న మీనులు లోకದ కన్నులు అజపుడుతూ ఈన ఓడు కరెంటు బీడిలు లోకద కన్నులు అజపుడుతూ ఈన ఓడు కరెంటు బీడిలు. ராணி அப்பக்க அகொளி மஞ்சனரு ஆணி மண்ணுக்கு பொணையரு ராணி அப்பக்க அகொளி மஞ்சனரு ஆணி மண்ணுக்கு பொணையரு கோட்டி சென்னையரு அமர் வீரரு நியாயனு கந்தாயரு கோட்டி சென்னையரு அமர் வீரரு நியாயனு கந்தாயரு ಸತ್ಯೊಡಿ ಸಾದಿ ಪಂದು ನಮಕಲ್ತ ಜೀವಗೂ ಜೀವ ಕೊರ್ಪಿ ಜನಗುರು ಮುಲ್ತ ಸತ್ಯೊಡಿ ಸಾದಿ ಪಂದು ನಮಕಲ್ತ ಜೀವಗೂ ಜೀವ ಕೊರ್ಪಿ ಜನಗುರು ಮುಲ್ತ. ఉల్లాస కొట్టి గట్టి గొప్పులు ఉల్లాస కొట్టి గట్టి గొప్పులు బతుకుద పొర్లు పార్దనులు నేమకోల ఉత్సవలు బతుకుద పొర్లు పార్దనులు నేమకోల ఉత్సవలు మనసు మల్లునా యక్షగానులు మనసు మల్లునా యక్షగానులు. ಎಲ್ಲನು ಮುತ್ತೋನು ಚೆನ್ನೈತೆ ಎಲ್ಲರೂ ಮೇಯರಿಕ್ಕುವ ಒಟ್ಟರು ಗೊತ್ತ ಕುಂಜಿಗೆ ಕುಂಜಿ ಗೊತ್ತುಟ್ಟು ಮೇಲೆ ಕೊಂಬರುವ ಚೌತಿ ರಂಜಾನ್ ಗುಡ್ ಫ್ರೈಡೇ ಮಧುರ ಕೊಟ್ಟುಟ್ಟು ಒಟ್ಟಿಗಿಕ್ಕುವ ಚೌತಿ ರಂಜಾನ್ ಗುಡ್ ಫ್ರೈಡೇ ಮಧುರ ಕೊಟ್ಟುಟ್ಟು ಒಟ್ಟಿಗಿಕ್ಕುವ ಎಲ್ಲನು ಮುತ್ತೋನು ಚೆನ್ನೈತೆ ಎಲ್ಲರೂ ಬಿಯರಿಕ್ಕುವ.
పెట్టి కమ్మనా పిన్నేరు పిట్ట కొట్టు పొగరినా సరువేరు సై పండిన ఊరియే బడువుగు గంజు పడువుండుయే తొడవుగు సేమె గడ్డి పుండియే బడువుగు గంజు పడువుండుయే తొడవుగు సేమె గడ్డి పుండియే कोणा कोणाचे उतर ऐकून झगडे केले नेमके कस काय नाही पुरो आम्ही एक जाऊया सकाळी कोणा कोणाचे उतर ऐकून झगडे केले नेमके कस काय नाही पुरो आम्ही एक जाऊया सकाळी रही माकरा गवडणारा बट मामू सकाळी रही माकरा गवडणारा बट मामू सकाळी तलवार सो वेळ उतरलो हातात हात मिळवूया तलवार सो वेळ उतरलो हातात हात मिळवूया ಇಲ್ಲದ ತುಡರಿ ರೂಪಿ ಕಣ್ಣುಲೆಗೆ ಗಿಣಿಯ ಇರ್ಲನೆ ನಮಗೆಂದೊಡು ಮೂಢ ನಂಬಿಕೆ ದುಂಕೊಡು ಏನದ ತುಡರಿ ನಮ ಪತ್ತೊಡು ಇಲ್ಲದ ತುಡರಿ ರೂಪಿ ಕಣ್ಣುಲೆಗೆ ಗಿಣಿಯ ಇರ್ಲನೆ ನಮಗೆಂದೊಡು ಮೂಢ ನಂಬಿಕೆ ದುಂಕೊಡು ಏನದ ತುಡರಿ ನಮ ಪತ್ತೊಡು ಪತ್ತು ಧರ್ಮದ ತುದೆಗುಲು ಬತ್ತು ಸೇರಿನ ಕಡಲು ಮುತ್ತು ಕಟ್ಟಿದ ತುಳುಕೂಟ ಕುವೈಟ್ ಬಂದಲೆ ಸರ್ವಧರ್ಮ ಸಮನ್ವಯ ಅದು ಉಪ್ಪು ನಂಚಿನ ಈ ಕೂಟ ಐಕ್ ತಕ್ಕಂತೆ ಪನ್ನಗ ಐಕ್ ಒತ್ತು ಕೊರುಪಿನಂಚಿನ ಬಾರಿ ಪೊರ್ಲ ಗಂಟದ ನೃತ್ಯ ತುಯ್ಯ ಈ ನೃತ್ಯ ಚಾತರ್ಪು ಈ ಜೋಕುಲು ಮಲ್ತ ತೊಚ್ಪಾಯರು ಬಾರಿ ಪೊರ್ಲ ಗಂಟದ ನೃತ್ಯ ಈ ತುಳುವೆರ ಕೂಟ ಈ ತುಳುಕೂಟದ ಬಗ್ಗೆ ನಿಕಲ ಅನಿಸಿಕದಾದೆ ಸುರ್ಕದು ಮಾತಬಿನೆರಿಗ್ಲ ತೆರೆತಗ್ಗಾದು ವಂದನೆ ಮಲ್ತಂದುಲ್ಲ ಅಂಚನೆ ಈ ತುಳುಕೂಟಗ ಇಂಗ್ಲು ರಡ್ನೇ ಸಲ ಬರೋಂದುಲ್ಲ ಅಂಚನೆ ಎನ್ನ ಗುರುವ ಅಂಚಿನ ಸುನೀಲ್ ಸರ್ನ ತುರುಟು ಅಂಚನೆ ಈ ತುಳುಕೂಟ ಬಾರಿ ಪುರ್ಲದೊಂಜಿ ಕಾರ್ಯಕ್ರಮ ಮಲ್ತೊಂದುಂಡು ಅಂಚ ಮೂಲೊಂಜಿ ಸರ್ವಧರ್ಮ ಸಮನ್ವಯ ಪನ್ಪಿನೊಂಜಿ ಕಾನ್ಸೆಪ್ಟ್ ಇದ್ದು ಈ ಕಾರ್ಯಕ್ರಮ ಮಲ್ತಾ ಇತ್ತೆ ಅಂಚದಪ್ಪನ ಗುಡವರ ಆಲ್ ದ ಬೆಸ್ಟ್ ಪನ್ನೊಂದು ಎಂಗಳಿಗೆ ಈ ಮರ್ತರ್ ಮೇಡ್ ಅವಕಾಶ ಮಲ್ತುಕೊರಿನ ತುಳುಕೂಟಗೂ ತರತಗ್ಗಾದು ವಂದನೆ ಮಲ್ತೊಂದುಲ್ಲ ಸೋಲ್ಮೇಲು ಬಾರಿ ಪೊರ್ಲ ಗಂಟದ ನೃತ್ಯ ತುಯ್ಯ ಈ ನೃತ್ಯ ಮಲ್ತಿನಂಚಿನ ಮಾತ ಕಲಾವಿದರಿಗೂ ಉಡಲ್ ಜಿಂಜಿನ ಸೊಲ್ಮೇಲು ನಿಗಲ ಜೋರೈನ ಕೈತಾಟಿದ ಆಶೀರ್ವಾದ ಈ ಕಲಾವಿದರಿಗೂ ಉಪ್ಪಾಡು ಬನದು ಯಾನಿ ಈ ಮೂಲಕ ನಿಗಲ ವಿನಂತಿ ಮಲ್ತೊಂದಲ್ಲೇ ಸೋಲ್ಮೇಲು ಈಸ್ ಬಂದಲೆ ನಿಗಲ್ತು ಬಂದಲ್ಲರು ತುಳುಕೂಟ ಅರ್ಪಣೆ ಮಲ್ಪುನಂಚಿನ ತುಳು ಪರ್ದ 2021 ಬಂದಲೆ ಬಾರಿ ಪೊರ್ಲ ಗಂಟದ ಒಂಜಿ ಪದ ತಂಚಿ ಪೋದವರ್ಕ ತಿಲಿಕದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ಮೆರ್ನ ನಿರ್ದೇಶನಡ್ ಅರ್ನ ಸುಪುತ್ರೆ ತುಳುನಾಡ ಚಕ್ರವರ್ತಿ ಕಿಂಗ್ ಆಫ್ ಆಕ್ಷನ್ ಅರ್ಜುನ್ ಕಾಪಿಕಾಡ್ ಅರ್ನ ಅಭಿನಯ ಮೂಡ್ದು ಬಂತಿನಂಚಿನ ಬಾರಿ ಸೂಪರ್ ಹಿಟ್ ಸಿನಿಮಾ ಚಂಡಿಕೋರಿದ ಬಾರಿ ಪೊರ್ಲ ಗಂಟದ ಒಂಜಿ ಪದಕ್ಕೆ ನಂದು ಬರ್ಕ ಈ ಪದ ಪಂಡ್ರೊಲ್ಲೇರು ಪ್ರಶಾಂತ್ ಕಂಕರಾಡಿ ಒಟ್ಟಿಗೆ ವಿದ್ಯಾ ಸುವರ್ಣ ಬಲೆ ಆ ಪೊರ್ಲ ಗಂಟದ ಪದನ್ ಕೆನೊಂದು ಬರ್ಕ ಮಟ್ಟದ ಪೊಣ್ಣೆ ನಿನ್ನ ಗುಟ್ಟು ಯಾನು ಪಿಂಡುಂಡೇನೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟು ಪಾಡ್ಯಾಲೆ ಕತ್ತಿದ ಹಾಡೆ ನಿನ್ನ ಮಟ್ಟು ಯಾನು ಪಿಂದುಂಡೇನೆ ತಡ್ಯೋಡೆ ಕೊಲ್ಲದ ನನ್ನ ಮರ್ಲು ಮತಾನೆ ಊಡಲ ಬಾಕಿಲು ದೊಡಬೊಡ ಬುಟ್ಟ್ಯಾಲು ಎದುರದ ಕಣ್ಣುಡು ಏನನ್ನು ಎತ್ತಾಲು ಸರ ಸರ ಸಡಗೊರಡು ಯಾರು ಬಾಕಿಲು ಜತ್ತೇನೆ ಮಟ್ಟದ ಪೊಣ್ಣೆ ನಿನ್ನ ಗುಟ್ಟು ಯಾನು ಪಿಂಡೋಂಡೇನೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟು ಪಾಡ್ಯಾಲೆ ಗತ್ತಿದ ಹಾಡೆ ನಿನ್ನ ಮಟ್ಟು ಯಾನು ಪಿಂದುಂಡೇನೆ ತಡ್ಯೋಡೆ ಕೊಲ್ಲದ ನನ್ನ ಮರ್ಲು ಮತಾನೆ
ನವಿಲೆ ನಾಟ್ಯ ಮರೆತುಂಡೆ ಪುಣ್ಯ ನಿನ್ನ ನೆನೆದ ಸೆಲೆ ಮೇಲುಗು ನವಿಲೆ ನಾಟ್ಯ ಮರೆತುಂಡೆ ಬಾನ ಪೆಂಪಾಂಡಿಯ ಮೋನೆದ ರಂಗಡೆ ಬಕ್ಕಿಲು ಪಾರು ಯಾದುನ್ನದ ನಡಕೆಗೆ ಕಟ್ಟದ ಕೋರಿ ಗೊಂದಿ ಜೋಡಿ ನನ್ನಯ್ಯನ ಮಟ್ಟದ ಪುಣ್ಯ ನಿನ್ನ ಗುಟ್ಟು ಯಾನು ಪಿಂಡುಂಡೇನೆ ಗುಟ್ಟುಡೆ ಕನ್ನಡ ಕಟ್ಟು ಪಾಡ್ಯಾಲೆ ಗತ್ತದ ಹೆಣ್ಣಿಂದ ಮಟ್ಟು ಯಾನು ಪಿಂದುಂಡೇನೆ ಕಟ್ಟೋಡೆ ಕೊಲ್ಲಾದೆ ನನ್ನ ಮರಳು ಮತ್ತಾರೆ ಅರ್ಜುನ ಬಿಲ್ಲ ಬಾಣ ಮರತಾರ ರೈಲಿನ ದಾಯಿಗೆ ಬಡಪರ ಅರ್ಜುನ ಬಿಲ್ಲ ಬಾಣ ಮರತಾರ ತೆಲಿಗಿದ ಬೊಳ್ಳಿನ ತೆಲಿಗಿದ ರಂಗಿಗೆ ನಡಪನ ನಡಕಿದ ನಡತಿಡು ಗಂತಗೆ ಕಟ್ಟದ ಕುರಿಗೆ ನನ ಗತ್ತದಾಳೆ ಹೆಣ್ಣಿಂದ ಮಟ್ಟು ಯಾನು ತಿಂದೊಂಡೇನೆ ತೊಟ್ಟೊಡೆ ಕೊಲ್ಲಾದೆ ನನ್ನ ಮರಳು ಮತಾನೆ ಮಟ್ಟದ ಪುಣ್ಯ ನಿನ್ನ ಗುಟ್ಟು ಯಾನು ಪಿಂಡುಂಡೇನೆ ಗುಟ್ಟುಡೆ ಕನ್ನಡ ಕಟ್ಟು ಪಾಡ್ಯಾಲೆ ಮಸ್ಕಿರಿ ಮಲ್ತಿದೆ ಏನಾನಲ್ಲ ತಾಯ ಗಿರಿಗಿರ ಪಾಡಿದೆ ಏನಾನ ತಲ್ಪಾಯ ತುಪ್ಪ ಪೆರಕು ಬಂದೇನೆ ಯಾನು ಬತ್ತದ ಕೆಟ್ಟೇನೆ ಗತ್ತದಾಳೆ ನಿನ್ನ ಮಟ್ಟು ಯಾನು ತಿಂದೊಂಡೇನೆ ತೊಟ್ಟೊಡೆ ಕೊಲ್ಲಾದೆ ನನ್ನ ಮರಳು ಮತಾನೆ ಮಟ್ಟದ ಪುಣ್ಯ ನಿನ್ನ ಗುಟ್ಟು ಯಾನು ಪಿಂಡುಂಡೇನೆ ಗುಟ್ಟುಡೆ ಕನ್ನಡ ಕಟ್ಟು ಪಾಡ್ಯಾಲೆ ನಮಸ್ಕಾರ ಬಂದಲ ನಿಗ್ಲು ತೋಂದುಲ್ಲಾರು ತುಳುಕೂಟ ಅರ್ಪಣೆ ಮಲ್ಪನಂಚಿನ ತುಳು ಪರ್ಬ 2025 ಬಂದುಲೆ ನಮ್ಮ ಇನಿತ್ತ ದಿನಟ್ಟು ನೆಮ್ಮದಿದ ಜೀವನ ಕಳೆಯೊಂದಲ್ಲ ನೆಮ್ಮದಿದ ನಿದ್ರೆ ಮಲ್ತಂದಲ್ಲ ಕಾರಣ ನಮ್ಮ ದೇಶನ ಕಾಪುನಂಚಿನ ಯೋಧೇರು ರಾತ್ರಿ ಪಗಲು ಎನ್ನಂದೆ ಚಳಿ ಬರ್ಸ ದುಂಬುಂದಿ ಎನ್ನಂದೆ ರಾತ್ರಿ ಪಗಲು ಇಡಿಕ ಆ ದೇಶದ ಸೇವೆ ಮಲ್ತಂದುಪ್ಪುನಂಚಿನ ಆ ಸೈನಿಕರಿಗೆ ಉಡಲ್ ಜಿಂಜಿನ ಸೊಲ್ಮೆಲೆನ್ ಸಂದೊಂದು ಈತದ ಒಂಜಿ ನೃತ್ಯ ಅಕ್ಲಿಗೋಸ್ಕರ ಡೆಡಿಕೇಟ್ ಮಲ್ತಂದ್ರಲ್ಲೇರು ಎಕ್ಸಲೆಂಟ್ ಸುರತ್ಕಲ್ ಡ್ಯಾನ್ಸ್ ಇನ್ಸ್ಟಿಟ್ಯೂಟ್ ದ ಜೋಕುಲು ದೇಶನ ಕಾಪುನಂಚಿನ ಯೋಧರ್ನ ಬಗ್ಗೆ ಬಾರಿ ಪೊರ್ಲ ಗಂಟದ ಅವೊಂಜಿ ಡ್ಯಾನ್ಸ್ ತುದು ಬರ್ಕ ಬೆಲೆ One
ಭಾರತ ದಿವ್ಯ ವೃಂದಾವ ಮೂಲು ಕುಟುತಿನ ಜೀವನ ಪಾವ ಜಾತಿ ಮತ ಧರ್ಮ ಮರತಿಗೆ ಒಂದಾದ ಬಾಳುನ ಜೀವನ ಸರ್ವಧರ್ಮದ ಚಾವಡಿ ಸರಿ ಸಯ್ಯ ಸಯ್ಯ ಸರಿ ಸಯ್ಯ ಸಯ್ಯ ಅಲ್ಲಿ ರಾವೊಂದುಂಡು ಮಹಾಕೋಟಿ ಲೋಕಕ್ಕೂ ಒಂದುಂಡು ತಾಟಿ ಕೊಟ್ಟೊಂದುಂಡು ನಮ್ಮ ಸಂಸ್ಕಾರವು ಆಹಾ ಬಾರಿ ಪೊರ್ಲ ಗಂಟದ ನೃತ್ಯ ಒಂದು ಬತ್ತ ಬಂದುಲೆ ನಮ್ಮ ಇನಿ ನೆಮ್ಮದಿದ ಜೀವನ ಸಾಗಿಸ ಒಂದುಲ್ಲ ಕಾರಣಕರ್ತೇರು ಅವು ಭಾರತದ ಸೇನೆದ ಯೋಧೇರು ನಿಜವಾದ ಅಗ್ಲೆಗ್ ಉಡಲ್ ಜಿಂಜಿನ ಸೊಲ್ಮೇಲಿನ ಚಂದ ಒಂದುಲ್ಲೆ ದೇಶ ಪ್ರೇಮನು ತೋಜವನಂಚಿನ ಬಾರಿ ಪೊರ್ಲ ಗಂಟದ ನೃತ್ಯ ಮಲ್ತಿನಂಚಿನ ಎಕ್ಸಲೆಂಟ್ ಸುರತ್ಕಲ್ ಡ್ಯಾನ್ಸ್ ಇನ್ಸ್ಟಿಟ್ಯೂಟ್ ಇಂದತ ಜೋಕ್ಲೆಗ್ ಉಡಲ್ ಜಿಂಜಿನ ಸೊಲ್ಮೇಲು ಜೋರೈನ ತಾಟಿ ಬರಡು ಬಂದುಲೆ ತುಳುನಾಡು ಬಾರಿ ಎಡೆಡ್ಡೆ ಸಾಯ್ತಿನಕ್ಲುಲ್ಲೇರು ಮನುಷ್ಯ ಏತ ಅಹಂಕಾರಡು ಮಿತ್ತು ಪೋನಗಲ್ಲ ఆయన ಅಹಂಕಾರ ಜಾಸ್ತಿ ಅನ್ನಗ ದೇವೇರ್ ಕಣ್ಣು ಬುಲ್ಲನಗ ಆಯ್ತಿರ್ತು ಬರೋಡಿ ಈ ಒಂಜಿ ಉದ್ದೇಶ ಪೂರ್ವಕವಾದ ಒಂಜಿ ಪೊರ್ಲಗಂಟದ ಸಾಹಿತ್ಯ ಬರಪೇರು ಸೋಮನಾಥ್ ಮಂಗಲ್ಪಾಡಿ ನೆಕ್ಕ ಆರೇ ಪದಪನ್ ಪೇರು ಪಟ್ಟದಯಗಲ ನಟ್ಟುನ ಸ್ಥಿತಿ ಬರು ಯಾ ನರಮಾಣಿ ಈ ಪದನ ಪಂಡ್ರಲ್ಲೇರು ನಮ್ಮ ಕುಡ್ಲದ ಪೆರ್ಮೆದ ಗಾಯಕೆ ನವೀನ್ ಚಂದ್ರ ಕೊಪ್ಪ ಮೋಕೆಡಿ ಇದ್ಕೊನ್ಲಿ ಪಟ್ಟದಯಗಿಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವೇರು ಪಂಪಿನ ಉಂಡೊಂದು ನಂಬೋನುಯ ನರಮಾನಿ ಕಾಸು ಮಲ್ಪುನ ಆಸೆನಯ ಆ ದೇವೆರಡ ನಟ್ಟೋನುಯ ಪ್ರೀತಿ ತ್ಯಾಗೋಡು ಬದುಕಂಡ ಪೊಂಡು ನಮ್ಮ ಪೊರ್ಲ ಜೀವನ ಪಟ್ಟದಯಗಿಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವೇರು ಪಂಪಿನ ಉಂಡೊಂದು ನಂಬೋನುಯ ನರಮಾನಿ ಸ್ವಾರ್ಥೋದ ಸಂಗೋನು ಬುಡ್ದು ಎಡ್ಡೆಪ್ಪು ಬಯಕಿಲಯ ಈ ಎಡ್ಡೆಪ್ಪು ಬಯಕಿಲಯ ಧರ್ಮೋದ ಸಾದಿಡು ನಡತೆ ನಿಷ್ಠೆಡು ಬದುಕಲಯ ಈ ನಿಷ್ಠೆಡು ಬದುಕಲಯ ಕಾಣಿಕ ದಿಂಜಿನ ದೈವ ಉಂತಿನ ನೆಲೆ ಒಂದು ಬಂಗಾರ ಸಿರಿ ಸತ್ವದ ಪೊರ್ಲುದ ಸ್ಥಾನ ಒಂದು ದೈವ ಶಕ್ತಿ
ನಂಬಿಕೆಡೆ ನಂಬೋಡು ಮಾತೇನಲ ಪಟ್ಟದಾಯಗಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವೇರು ಪಂಪಿನ ಉಂಡುಂದು ನಂಬೋನುಯ ನರಮಾನಿ ನಂಗೆ ಪೂರ ಆಸೆನೆ ಮದ ಏರಿ ಮಲ್ಲದಿಗೆ ತಾಯಿ ಭೂಮಿಗೆ ದಿನ್ನನೆ ಈ ಭೂಮಿಗೆ ದಿನ್ನನೆ ತೂಪಿನ ಆರು ಮಾತ ಮಿತ್ತಿಡು ತೂವೊಂದುಲ್ಲೇರು ತುದೂಲ ತೂವೊಂದಿಲೆಕ್ಕ ಮಲ್ತುಂಡ ಮಿತ್ತಲೆ ಪೆರು ದೈವ ಶಕ್ತಿ ನಂಬಿಕೆಡೆ ನಂಬೋಡು ಮಾತೇನಲ ಪಟ್ಟದಾಯಗಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವಿರು ಪಂಪಿನ ಉಂಡೊಂದು ನಂಬೋನುಯ ನರಮಾನಿ ಕಾಸು ಮಲ್ಪುನ ಆಸೆನಯ ಆ ದೇವೆರಡ ನಟ್ಟೋನುಯ ಪ್ರೀತಿ ತ್ಯಾಗೋಡು ಬದುಕಂಡ ಆಪುಂಡು ನಮ್ಮ ಕೊಲ್ಲ ಜೀವನ ಪಟ್ಟದಾಯಗಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವಿರು ಪಂಪಿನ ಉಂಡೊಂದು ನಂಬೋನುಯ ನರಮಾನಿ ಬಾರಿ ಪೊರ್ಲ ಗಂಟ ರೀತಿಡು ಪದ ಪನ್ನಂಚಿನ ನವೀನಣ್ಣ ಇರಗ ಉಡಲ್ ಜಿಂಜಿನ ಸೊಲ್ಮೇಲಿನ ಸಂದಾತಮಲ್ ತಂದುಲ್ಲೆ ಒಂದುಲೆ ನಿಕಲ್ತು ಒಂದುಲ್ಲಾರು ತುಳುಕೂಟ ಕುವೈಟ್ ತುಳು ಪರ್ಬ 2021 ಬಾರಿ ಪೊರ್ಲ ಗಂಟದ ಲೇಸು ನಡುತ್ತೊಂದುಂಡು ತೂಪಿನಂಚಿನ ಸರ್ವಧರ್ಮದ ಮಾತ ಕಲಾಭಿಮಾನಿ ಮಂದಿರಿನ ಬೊಕ್ಕರ ಕುಡರ ಮೋಕೆಡೆ ಎದುಕೊಂದುಲ್ಲೆ ಯಾನ್ ನಿಕಲ್ನ ಮೋಕೆದ ಕ್ಯಾಂಡಿ ಕ್ರಶ್ ಮೆಮಿಕ್ರಿ ಶರಣ್ ಬಂದುಲೆ ನಮ್ಮ ತುಳು ಪದಕ್ಕೇನೊಂಬತ್ತ ಕನ್ನಡ ಪದಕ್ಕೇನೊಂಬತ್ತ ಬ್ಯಾರಿ ಪದನ್ಕೇನೊಂಬತ್ತ ನಮ್ಮ ತುಳುನಾಡು ಮಸ್ತ್ ಜಾತಿ ಮತ ಪಂತುಲುಲ್ಲ ಐಟ್ಲ ಕೊಂಕಣಿಲ ಪ್ರಾಮುಖ್ಯವಾಯಿನುಂಡು ಅಂಚನೆ ವಿಶೇಷವಾಯಿನ ಒಂಜಿ ಸಮುದಾಯ ಉಂಡು ಅಕ್ಲಿಗೆ ಬಲಿಷ್ಠ ಸಮುದಾಯ ಅಂದಲ ಪನ್ಪೇರು ಇಂದು ಈ ಪದ ಪಂಡರಲ್ಲೇರು ಜೈಸನ್ ಒಂಜಿ ಕೊಂಕಣಿ ಪದ ತೊಟ್ಟುಗು ನಿಕಲ ದುಂಬ ತಿಕ್ಕ ಬರೋಂದಲ್ಲೇರು ಜೈಸನ್ ಲೋಬೋ चांदणे तुझ्या अंगार भांगार तुझे कैसे चांदणे तुझ्या अंगार भांगार तुझे कैसे पुनवे चांदणे तुझ्या अंगार भांगार तुझे कैसे आमचे भुईंत सगळे दुबळे तुंस मात ग्रेस्त आमचे भुईंत सगळे दुबळे तुंस मात ग्रेस्त पुनवे चांदणे तुझ्या अंगार भांगार तुझे कैसे पुनवे चांदणे तुझ्या अंगार भांगार तुझे कैसे जे वाटेन तू चलताय फूल थैसर फुला जे वाटेन तू चलताय फूल थैसर फुला दिश्टनातल्यान दिश्ट मेळो चोव तुजी पावना पाया तुमे दिवचे फातोर जावं दीत भांगरा फोडा पाया तुमे दिवचे फातोर जावं दीत भांगरा फोडा वाटेर कोणी भेटल्यार दी लाड गळोम टस्त वाटेर कोणी भेटल्यार दी लाड गळोम टस्त आमचे भुईंत सगळे दुबळे तुंस मात ग्रेस्त आमचे भुईंत सगळे दुबळे तुंस मात ग्रेस्त पुनवे चांदणे तुझ्या अंगार भांगार तुझे कैसे पुनवे
चांदणे तुझ्या अंगार भांगार तुझे केस अमृताची धार दोड्यान सोरो कित्याक पियो अमृताची धार दोड्यान सोरो कित्याक पियो संगीत वाटा तुझ्या उल्यान विणे कित्याक वाजो काडके तुझ्या रंगाळ फुलां ओडटां कितें सोदू काडके तुझ्या रंगाळ फुलां ओडटां कितें सोदू मुजे समोर राव सदां दोड्यांक जावं दी फेस्त मुजे समोर राव सदां दोड्यांक जावं दी फेस्त आमचे भुंयत सगळे दुबळे तुंस मात ग्रेस्त आमचे भुंयत सगळे दुबळे तुंस मात ग्रेस्त पुनवे चान्ने तुझ्या अंगार भांगार तुझे केस पुनवे चान्ने तुझ्या अंगार भांगार तुझे केस आमचे भुंयत सगळे दुबळे तुंस मात ग्रेस्त आमचे भुंयत सगळे दुबळे तुंस मात ग्रेस्त पुनवे चान्ने तुझ्या अंगार भांगार तुझे केस पुनवे चान्ने तुझ्या अंगार भांगार तुझे केस ತುಳುಕೂಟ ಕುವೈಟ್ ಅರ್ಪಣ ಮಲ್ಪನಂಚಿನ ತುಳು ಪರ್ಬ 2025 ಬಂದಲೆ ನಿಕ್ಲೆನ್ ಮಾತೆರೆಲ್ಲ ಮೋಕೆಡೆ ಎದ್ಕೊಂದಲೆ ಯಾನ್ ನಿಕಲ ಮೋಕೆದ ಕ್ಯಾಂಡಿ ಕ್ರಶ್ ಮೆಮಿಕ್ರಿ ಶರಣ್ ಸಮಾಜಕ್ಕೆ ಬೋಡಾದು ಎಡ್ಡೆಡ್ಡೆ ಕೆಲಸ ಕಜ್ಜಲೇನು ಮಲ್ತೊಂದು ಅಂಚನೆ ತುಳುನಾಡದು ಅವು ಏತೋ ಪ್ರತಿಭೆಲೇನು ಅರಬ್ ದೇಶ ಐನಂಚಿನ ಕುವೈಟ್ಗೆ ಲೆಫ್ಟಾದು ಅಲ್ಪ ವೇದಿಕೆ ಕೊರ್ದು ಅಕಲ್ನ ಸಂಗೀತದ ಅವಡು ನಟನದ ಅವಡು ಚಾರ್ತುರ್ಪುನು ಚೋಜಾದು ಅಕ್ಲೆಗ್ ಮಾನಾದಿಗೆ ಮಂತದು ಖುಷಿ ಕೊರ್ದು ಊರುಗು ಕಡಪುರಂಚಿನ ಎಡ್ಡೆ ಮನಸ್ತಕಲು ತುಳುಕೂಟ ಕುವೈಟದಕಲು ಈ ಪುರ್ತದ ಅಕ್ಲೆಗ್ ಸೊಲ್ಮೆ ಸಂದವೆ ಒಂಜಿ ವಿಚಾರನ ನೀಕಲ್ ಎದುರುಡು ಪಂಡ್ರೆ ಯಾನಿ ಇಚ್ಛೆ ಪಡಪೆ ಇತ್ತೆದ ಅಧ್ಯಕ್ಷ ಸ್ಥಾನಡು ಕುಲ್ದಿನಂಚಿನ ಸನತ್ ಶೆಟ್ರನ ಬಗ್ಗೆ ರೆಡ್ಡು ಪಾತೆರ ಕಲಾವಿದರಿಗೆ ಸ್ಫೂರ್ತಿಯಾದ ಕಲಾವಿದರಿಗೆ ಬೇನಾಂಡ ತನಕ ಬೇನಾಂಡ್ಲಕ ಅಕಲ್ನ ವಾ ಬೇನೆಗಲ ಪುಗೇಲ್ ಕೊರ್ದು ಸಾಕಾರ ಕೊರ್ಪಿನಂಚಿನ ಬಾರೆಡ್ಡೆ ಮನಸ್ದಾರು ಎಂಗಲ ಮೋಕೆದ ಸನತ್ ಶೆಟ್ರು ಅರ್ನ ಮುತಾಲಿಕೆಡು ಈ ಒಂಜಿ ತುಳು ಪರ್ಬ 2025 ನಡತೊಂದುಂಡು. Almula Exchange has a cash prize of $10,000 weekly. Yes, that's what you heard. $10,000 prize. All you need to do is send money of any amount to any country through any Almula Exchange branches or online. Automatically, you will be entered into the weekly draw to win cash prizes worth $10,000 per week. 7 winners are chosen every week. The more transfers you have, the higher your chance to win. The offer is valid from October 3rd to November 30th. Remit now and don't miss this opportunity. TVS Haider Group was established in 2000.
by Dr. S.M. Haider Ali, who is one of the Forbes listed top 100 Indian businessmen in Middle East. Then he predominantly started the cargo industry at 2000 in Kuwait, and as well as in Qatar, Bahrain, Dubai, India, Nepal, and Sri Lanka. In this, we are proud to say that in Kuwait, we are the leading door-to-door service for delivering the cargo in worldwide. Later on, in 2009, the founder Dr. S.M. Haider Ali started the travel industry in Kuwait and as well as Dubai, Bahrain, Qatar, and India. In this, we have proved our excellent service and products locally and worldwide through holding on client satisfaction. Since 2011, in Kuwait, we are one of the top leading travel agents. By providing the excellent service through customer service and airline support. ತುಳುಕೂಟ ಕುವೈಟ್ ಅರ್ಪಣ ಮಲ್ಪನಂಚಿನ ತುಳು ಪರ್ಬ 2025 ಬಂದಲೆ ನಿಕ್ಲೇನ್ ಮಾತೆರೆಲ್ಲ ಮೋಕೆಡಿ ಎದ್ಕೊಂದಲೆ ಯಾನ್ ನಿಕಲ ಮೋಕೆದ ಕ್ಯಾಂಡಿ ಕ್ರಶ್ ಮೆಮಿಕ್ರಿ ಶರಣ್ ಬಂದಲೆ ಬರೋಬ್ಬರಿ 22 ವರ್ಷ ದಿಂಚಿ ಸಮಾಜಕ್ಕೆ ಬೋಡಾದು ಎಡ್ಡೆಡ್ಡೆ ಕೆಲಸ ಕಜ್ಜಲೇನು ಮಲ್ತೊಂದು ಬೈದೇರು ಬಡವರಿಗೆ ಇಲ್ಲು ಕಟ್ಪಾದು ಕೊರ್ಪಿನಂಚಿನ ವ್ಯವಸ್ಥೆ ಅನಾರೋಗ್ಯ ಪೀಡಿತರಿಗೆ ಪಣವದ ವ್ಯವಸ್ಥೆ ಆಸ್ಪತ್ರೆಗೆ ಕಿಡ್ನಿ ಡಯಾಲಿಸಿಸ್ ಮಿಷಿನ್ ಇನಿ ಮುಟ್ಟ ಸಾಧಾರಣ 1,30,00,000 ಸಹಾಯ ಹಸ್ತವಾದ ಕೊರ್ತಿನಂಚಿನ ಪೆರ್ಮೆ ಈ ಕೂಟಗೊಂಡು ನೆತ್ತ ಒಂಜಿ ಸಂಕ್ಷಿಪ್ತವಾಯಿನ ಚಿತ್ರಣ ಬರೋದುಂಡು ಬಲಿ ತೋಂದ್ ಬರ್ಕ. ನಮಸ್ಕಾರ ಸರ್ವರಿಗೂ ಸೋಲೆತ್ತಿ ನಮಿಪು ಬೊಳ್ಳಿ ಬೊಲ್ಪು ತೋಜಾಲೆ ಪಂಡು ತೊಡರಂಜಿ ಬೆಳಗಾದು ನಮ್ಮ ನಂಬಿ ದೈವ ದೇವರೆಡ ನಟೊಂದು ಪರತನ ನಿಗಿಪಡೆ ಹೊಸತನ ತೋಡಡೆ ಪಂಪಿ ಮದಿಪುನು ಒಂತೆ ಪೊರ್ತುಡು ಬದಿಕದೀದು ತಂತ್ರಗೇನದ ಕಜ್ಜ ಕೊಟ್ಟ್ಯದ ವರ್ಚುವಲ್ ಚಾವಡಿಡು ಹೊಸ ರೀತಿಡು ಅಟ್ಟಣೆ ಆಯಿನ ವರ್ಷಂತಿ ಕಲೀಸು ತುಳುಪರ್ಪ ಬೈದಿ 10 ಪಾಲವೆರೆಗು ಭಿನ್ನರಿಷ್ಟರಿಗು ಕೂಡ್ದಿ ಪದುಕಿರಿಗು ಇರ್ಕೈ ಜೋಡಾದು 10 ಬಿರಲು ಒಪ್ಪ ಕೂಡಾದು ಉಡಲೊರ್ಮೆ ನಮಿತೊಂದು ಲೇಸು ಪಟ್ಟಿದ ಒಂಜಿ ಎಲ್ಯ ಕಾರ್ಯಕ್ರಮದ ವರದಿ ಅರ್ಪಿಪಾವರೆಗೂ ಅನುವು ಕೇಳೊಂದಿಪ್ಪನ ಯಾನು ತಾರೇಂದ್ರ ಪಿ ಶೆಟ್ಟಿಗಾರ್ ಕಡು ಖರ್ಚಿಮೆಡು ಬಾನಡು ದೂರಿನ ಬರ್ಸ ಸುದೆ ಕಡಲು ಸೇರಡು ಆಂಡ ಕಬಿದಿ ಖರ್ಚಿಮೆ ಮಾಚಿದಚಿ ಪನಿ ಬರ್ಸ ಒಡ್ಯೊಂದುಂಡು ಆಯ್ನ ನಷ್ಟುಗು ಕಣ್ಣ ನೀರು ಪಾಡೋಡ ಅತ್ತು ಇತ್ತಿನೇನು ಸರಿ ಮಲ್ಪಡ ಪಂಪಿ ಆಲೋಚನೆ ದುಃಖದ ಶ್ವಾಸ ಕಡಿಂಡು ನಮ್ಮಕುಲು ಪಂಪಿ ಪ್ರಶ್ನೆಗೂ ಉತ್ತರ ಕೊರ್ಪಿನಿ ಏರು ಬದುಕದ ಒರಿನ ದುಃಖೆಗೂ ಆಧಾರ ಎಂಚ ಒಂದು ಕೊರೋನಾ ಕಾಲದ ಮಹಿಮೆ ಏಳಿ ಗಳಿಗೆಡು ಬಾನೋಡು ಬಣ್ಣದ ಸೂರ್ಯ ಮೊಡುಡು ಪಂಪಿ ನಂಬೋಲಿಕೆ ಈ ನಂಬೋಲಿಕೆನು ಸತ್ಯ ಮಲ್ತು ತೋಜಾಯಿ ನಕಲು ನಮ್ಮ ತುಳುವೇರು ಬಂಜಿದ ಗುಜ್ಜರ್ಮೆಗೂ ಉಣಸತಿನಸು ಸಿರ್ಕ ಸಂಕಟ ಬಾಮಿಪವರೆಗೂ ಮರ್ದು ಕಷಾಯ ಮಾನ ಮುಚ್ಚರೆಗೂ ಅಂಗಿಕುಂಟು ಬೇನ ಬೇಸರ ಬಚ್ಚೆಲಮದ ಪೆರೆಗೂ ಕಲಾಪುರ್ಸದ ಒಂದು ತುಳುಕೂಟದ ಕ್ಷೇಮಾಭಿವೃದ್ಧಿ ವಲಸಿರಿಟು ತೋಜಿ ಬರ್ಪು ಎಡ್ಡೆಪ್ಪುದ ಕಜ್ಜೋಲು ಸದ್ಯದ ಪರಿಸ್ಥಿತಿಡು ಒಂದು ಮಾತೆರೆಗು ತಿಕ್ಕುನ ಬಂಗ ಆದಿತ್ಯ ಪೊರ್ತುಡು ಓಡ್ಯೆಡೆ ತುಳುಕೂಟದ ಅಭಯದ ನೀರೆಲಾದು ಸರ್ವ ರೀತಿದ ಬಿರಿಸಾಯಗು ಪ್ರಯತ್ನ ಮಲ್ಪುವ ಪಂಪಿ ವಿಶ್ವಾಸ ಈ ವರ್ಷ ಪಂಡ 2021 ವರ್ಷಡು ಕೂಟದ ಗುರಿಕಾರ್ಲಾಯಿನ ಸನತ್ ಕುಮಾರ್ ಶೆಟ್ಟಿ ಮೇರೆನ ಮುತ್ತಾಲಿಕೆಡ್ ಬೊಕ್ಕ ಕ್ಷೇಮಾಧಿಕಾರಿ ವಿಜಯ್ ವಿಲ್ಸನ್ ಅಲ್ಬುಕರ್ಕ್ ಮೇರೆನ ಸಂಯೋಜನೆಡು ನಡತಿನ ಮಸ್ತ್ ಕ್ಷೇಮಾಭಿವೃದ್ಧಿ ಕಜ್ಜೊಲೆ ಕೆಲವು ಮಿಂಚಿ ಬೊಲ್ಪುನು ನಿಕ್ಲಡ ಪಟೊಮ್ಮಿನ ಇಲ್ಯ ಪ್ರಯತ್ನ ಕೊರೋನಾದ ಪೊರ್ತುಡು ಉಡಲ ಮೋಕೆ ಕೊರೋನಾದ ರಡ್ಡನೆ ಅಲೆತ ಬಿರುಕಾತಡು ಜನಮಾನಿಲು ಅಂಬೆರ್ತು ಕೊಂಬೆರ್ತು ಬೋರಿಯರು ಮುಚ್ಚಾಟಿಕೆ ಪಂಪಿ ಕಾನೂನು ನುಡಿದು ದಿನ ಕುಲಿದ ಪಣವು ಇಪ್ಪಂದೆ ದಾತ್ವಾರುದಾಂತಿ ಪರಿಸ್ಥಿತಿ ಜನಮಂದೆಲು ಕಂಗಲಾಯರು ಈ ಪೊರ್ತುಡು ಪಣವುದ ಸಾಯಗು ಜತ್ತುಡು ತುಳುಕೂಟ ಕುವೈಟ್ ಇಂಚಿತ್ತಿ ಎಡ್ಡಪ್ಪುದ ಕಜ್ಜುಡು ತುಳುನಾಡ ಆಶ್ರಮಗು ಉಣಸುತೆನಸು ದಿನನಿತ್ಯ ಬೋಡಾಪಿನ ಸಾಮಾನದ ವ್ಯವಸ್ಥೆ ಮಲ್ತುಡು ಈ ಕಜ್ಜುಡು ತಲಾ 25,000 ರೂಪಾಯಿದ ದೇಣಿಗೆ ಪಡೆಯಿನ ಸಂಸ್ಥೆಲು ಉಡುಪಿದ ಪಾಂಗಳಡಿಪ್ಪು ಆಶ್ರಮ ವಿಶ್ವಾಸದ ಮನೆ ಕೃಷ್ಣಾನುಗ್ರಹ ಜೋಕ್ಲೆನ ದತ್ತು ಸ್ವೀಕಾರ ಕೇಂದ್ರ ಸಂತೆಕಟ್ಟೆ ಉಡುಪಿ ಕರುಣಾಮಯ ಟ್ರಸ್ಟ್ ಜಪ್ಪು ಕುಡ್ಲ ಸ್ಫೂರ್ತಿ ವಿಶೇಷ ಶಾಲೆ ಮೂಡುಬಿದ್ರಿ ಒಂದೇ ರೀತಿ ಸ್ಕಂದ ಹೆಲ್ಪ್ ಡೆಸ್ಕ್ ಅಂಡ್ ಚಾರಿಟೇಬಲ್ ಟ್ರಸ್ಟ್ ಮೊಕ್ಲೆನ
ರಾಷ್ಟ್ರೀಯ ಹೆದ್ದಾರಿಡು 2 ದಿನ ಉಣಸು ತೆನಸು ಪಟ್ಟುನ ಎಡ್ಡೆ ಕೆಲಸ ಪೊರ್ಲುಡೆ ನಡಪೊಡು ಪಣಪಿ ಗೇನೊಡು ದೀದು ರೂಪಾಯಿ 14,000 ಪಣವುದ ಬೆರಿಸಾಯ ಮಲ್ತುಂಡು. ಮುಚ್ಚಾಣಿಕೆಡ ಹತ್ರ ಸಂಬಳದಂತೆ ಬೆಕ್ಕೆಸಿನ ತುಳುಲಿಪಿ ಕಲ್ಪಾದಿನಕಲಿಗು ಒಂಜಿ ತಿಂಗೊಲ್ದ ಸಂಬಳದ ವ್ಯವಸ್ಥೆ ಮಲ್ತುಂಡು ತುಳುಕೂಟ ಕುವೇಟ್. ತುಳು ಸಾಹಿತ್ಯ ಅಕಾಡೆಮಿದ ಮುಖೇನ ತುಳುಕೂಟದ ಪರವಾದ 1,29,000 ಪಣವುದ ದೇಣಿಗೆ ಸಂದಾಯ್ತ ಆಂಡು. ಭಾರತ ದೇಶಗೂ ಆಮ್ಲಜನಕ ಸಿಲಿಂಡರ್ ದೇಣಿಗೆ ಮಲ್ಪು ಭಾರತೀಯ ರಾಯಭಾರಿ ಕಚೇರಿಗೂ ಈ ಸೇವೆ ಗಾತ್ರ ತುಳುಕೂಟದ ಪರವಾದ KD 500 ಪಣವುದ ಸಾಯ ಮಲ್ತುಂಡು. ಈ ಕಜ್ಜದ ವಿಶೇಷ ಪಂಡ ಭಾರತೀಯ ರಾಯಭಾರಿ ಕಚೇರಿ ಕಡಪುಡ್ನ್ಯ ಆಮ್ಲಜನಕ ಸಿಲಿಂಡರ್ ಸುರುಕಾದು ನಮ್ಮ ತುಳುನಾಡು ಕುಡ್ಲಗು ಎತ್ತುದುಂಡು ಪಣದು ನಿಕ್ಲೆಟ್ಟುಗು ಪಿರ್ಮಿಡ್ ಪಟ್ಟೊಂದುಲ್ಲೆ. ಮೋಣೆಗು ಬಣ್ಣ ಪಾಡೊಂದು ರಂಗಚಾವಡಿಡು ತಂಕ್ಲಿನ ಅಪೂರ್ವ ಕಲಾಪ್ರಸಾದ ಪಟ್ಟುನ ಕಲಾವಿದರ ಪರಿಸ್ಥಿತಿ ಉಡಲು ಕಂತುನ. ರಂಗಚಾವಡಿಡು ಕಲಾ ಬದುಕು ಇಪ್ಪಂದಿನ ಪೊರ್ತುಡು ನಮ್ಮ ಕುಡ್ಲ ವಾಹಿನಿ ಕಲಾವಿದರ ಗಾತ್ರ ಆಯೋಜನೆ ಮಲ್ತಿ ಕಾರ್ಯಕ್ರಮಟು ತನ್ನ ಪಾಲು ಇಪ್ಪಡು ಪಂದು ರೂಪಾಯಿ 20,000 ಪಣವುದ ಸಾಯ ಮಲ್ತುಂಡು. ಆರೋಗ್ಯ ಅನುದಾನ ತುಳುಕೂಟದ ಕ್ಷೇಮ ನಿಧಿ ದಡಿಟ್ಟು ನಡತೊಂದು ಬೈದಿ ಬೆರಿಸಾಯ ಆರೋಗ್ಯ ಅನುದಾನ ದಡಿಟ್ಟು ತಂಕ್ಲೇನ ಸಿರ್ಕ ಸಂಕಟ ಬಾಮೀಪವರೆ ಗಾತ್ರ ತುಳುಕೂಟದ ಗೇನಗು ಕಣಿತಿನ ಪೊರ್ತುಡು ಅಕ್ಲೇನ ಅರಿಕೆಗೂ ಸಮ್ಮತಿ ಕೊರ್ದು ಆರೋಗ್ಯ ಅನುದಾನ ಮಲ್ತದು ಸದಸ್ಯರ ಬಂಗದ ಪೊರ್ತುಡು ಅಭಯದ ನಿರಲಾದು ಉಂತು ತನ್ನ ಕಜ್ಜನು ದುಂಬರಿತುಂಡು. ಈ ವರ್ಷ ಒಟ್ಟು 1,25,000 ರೂಪಾಯಿ ಪಣವುದ ಸಾಯ ಪಡೆಯೊಂಡಿರು 3 ಜನ ಸದಸ್ಯರು. ಅಂಗಿಕುಂಟುದ ದೇಣಿಗೆ ತುತ್ತೈತ ಮಾನ ಮುಚ್ಚರೆಗಾಂಡಲ ಇತ್ತಿನಾಯಗ ನನಾತು ಪುರ್ಲು ತೋಜೋಡು ಪಣಪಿ ಆಸೆ ದಾಂತಿನಕ್ಲೆಗು ದಿತ್ತು ಕುರ್ರೆಗು ಏರ್ಲ ಇಪ್ಪಂದಿನಕ್ಲೆಗು ಅಂದು ಇಂಚಿನ ಪರಿಸ್ಥಿತಿ ಸುಳಿಟು ತಿಕ್ಕಿನಕ್ಲು ನಮ್ಮಲ್ಪ ಮಸ್ತ್ ಜನ ಹುಲ್ಲೇರು ಹೊಸತೋ ಪರತೋ ಪಣದು ಅಜತ್ ತಜಪ್ಪುನ ಬಾಕಿ ಇಚ್ಚಿ ತುಳುಕೂಟದ ತೊಲುವೆರೆ ಉಡಲು ಮಲ್ಲ ಪಿದಾಡಿಯರು ಅಂಗಿಕುಂಟು ದೇಣಿಗೆಗು ಕುವೇಟದ ಮೂಲೆ ಮೂಲೆಡ್ದು ಬತ್ತಂಡು ಬಿರಿತಾಂಗು ಒಟ್ಟಾಂಡು ಕುಂಟಲೆ ರಾಶಿ ಉಡಲ್ಡು ಎಡ್ಡ ಕಜ್ಜು ಮಲ್ತಾ ಪಣಪಿನ ಕುಸಿ. ಈ ನಿಟ್ಟಿಡು ತುತ್ತೈತದ ಭಾಗ್ಯ ಪಡೆಯಿನ ಸಂಸ್ಥೆಲು ಸ್ನೇಹದೀಪ ಪೊಂಜೋಕ್ಲೆನ HIV ಆಶ್ರಮ ಕೊಟ್ಟಾರ ಕುಡ್ಲ ಕಾರ್ಕಳದ ಸುರಕ್ಷಾ ಚಾರಿಟೇಬಲ್ ಟ್ರಸ್ಟ್ ವಿಜೇತ ವಿಶೇಷ ಶಾಲೆ ಪರಪ್ಪು ಕಾರ್ಕಳ ಸ್ಫೂರ್ತಿ ವಿಶೇಷ ಶಾಲೆ ಮೂಡುಬಿದ್ರಿ ದಯಾ ವಿಶೇಷ ಶಾಲೆ ಉಜಿರೆ ಬೆಳ್ತಂಗಡಿ ಕೃಷ್ಣಾನುಗ್ರಹ ಜೋಕ್ಲೆನ ದತ್ತು ಸ್ವೀಕಾರ ಕೇಂದ್ರ ಸಂತಕಟ್ಟೆ ಉಡುಪಿ. ರಕ್ತದಾನ ಶಿಬಿರ ಸಮಗಾರಿಕೆ ಆವನಿನ ಪರಿಸ್ಥಿತಿ ಜನಮಾನಿಲು ಇಲ್ಲಡ್ದು ಪಿದೈ ಪೆಜ್ಜೆ ದೀವರೆಗೂ ಓಡಿನ ಪೊರ್ತು ಇಂಚಿತ್ತಿನ ಸಮಯಡು ರಕ್ತದಾನ ಶಿಬಿರ ಮಲ್ಪು 7 ಗಳಿಗೆ ತೋಜಿ ಬತ್ತಂಡು ತುಳುಕೂಟಗು ಅಂದು ಪ್ರತಿ ವರ್ಷದಂಚನೆ ಈ ವರ್ಷ ಎಲ್ಲ ಅಡೆತಡೆ ದಾಂತಿ ಅಚ್ಚುಕಟ್ಟಾಯಿನ ರಕ್ತದಾನ ಶಿಬಿರ ನಡತಂಡು ಮೇ 22ನೇ ತಾರೀಕುದಾನೆ ಸೆಂಟ್ರಲ್ ಬ್ಯಾಂಕ್ ಜಾಬ್ರಿಯಡು ಸರಿಸುಮಾರು 140 ದಾನಿಲು ತಂಕ್ಲೆನ ದೊಕ್ಕಿಡಿಪ್ಪು ನೆತ್ತೆರು ಕೊರ್ದು ಪುಣ್ಯದ ಸಿರಿಫಲ ದೆತ್ತೊಂಡೇರು. ವೈದ್ಯಕೀಯ ತಪಾಸಣಾ ಶಿಬಿರ ಎಡ್ಡೆ ಕೊಜ್ಜಲೆ ಮರ್ಗಿಲಿಡು ನಡಪು ನನ್ನೊಂಜಿ ಸಮಾಜ ಸೇವೆ ಉಚಿತ ವೈದ್ಯಕೀಯ ತಪಾಸಣಾ ಶಿಬಿರ ಬದರ್ ಅಲ್ಸಮಾ ಮೆಡಿಕಲ್ ಸೆಂಟರ್ ಮೊಕ್ಲನ ಸಹಯೋಗಗಳು ಅಕ್ಟೋಬರ್ 15ನೇ ತಾರೀಕುದಾನೆ ನಡತಂಡು ವೈದ್ಯಕೀಯ ತಪಾಸಣಾ ಶಿಬಿರ. ಬರವು ಸರವದ ಬುಲೆಚಿಲು ತುಳುಕೂಟದ ಕ್ಷೇಮಾಭಿವೃದ್ಧಿ ಕಾರ್ಯಕ್ರಮದ ಪಂತೇಡು ಬರ್ಪಿ ಕಾರ್ಯಕ್ರಮ ವಿದ್ಯಾರ್ಥಿ ವೇತನ ಬೊಕ್ಕ ಬರವುದ ಪ್ರತಿಭೆಯನ್ನು ಮಾನಿಪಾವನ ಕಜ್ಜ 10ನೇ ಕ್ಲಾಸ್ ಬೊಕ್ಕ 12ನೇ ಕ್ಲಾಸಿಡು ಹೆಚ್ಚಿನ ಅಂಕ ಪಡೆಯಿನ 2 ಬಡ ಸದಸ್ಯರನ್ನ ಜೋಕ್ಲಿಗ್ KD 100 ವಿದ್ಯಾರ್ಥಿ ವೇತನ ಅಂಚನೆ ಬರವಡು ತಂಕ್ಲಿನ ಪ್ರತಿಭೆನು ತೋಜಾದು ತುಳುಕೂಟ ಬೊಕ್ಕ ತಂಕ್ಲಿನ ಕುಟುಂಬದಕ್ಲಿಗ್ ಪುಗಾರ್ತೆ ಕಣತಿನ ಕೂಟದ ಜೋಕ್ಲಿನ ಮಾನಿಪಾವನ ತುಳುಕೂಟದ ಉದಿಪನೊಡ್ದು ನಡತೊಂದು ಬೈದಂಡು. ಊರುಡು ತನ್ನ ಬರವುಗು ಭಂಗ ಇತ್ತಿ ಬಾಲ್ಯದ ಸಾಲೆಗೆ ಖರ್ಚಿಗಾತ್ರ ರೂಪಾಯಿ 25,000 ದೇಣಿಗೆ ಮಲ್ತಂಡು ತುಳುಕೂಟ ಕುವೇಟ್. ತುಳು ಭಾಷೆದ ಬುಲೆಚಿಲು ತುಳು ಭಾಷೆಗು ರಾಜ್ಯ ಭಾಷೆದ ಮಾನಾದಿಗೆ ತಿಕ್ಕೊಡು ಸಂವಿಧಾನದ ಎಡಮನೆ ಪರಿಚಯದ ನೋಡು ತುಳು ಭಾಷೆದ ಪುದರು ಅಚ್ಚಾವಡು ಪಣ್ಪಿ ಗೇನೊಡು ನಡಪು ಕಜ್ಜೊಲಿಡು ತನ್ನ ಪಾಲ್ಲ ಇಪ್ಪಡು ಪಣ್ಪಿನ ಉಡಲಾಸೆ ತುಳುಕೂಟದ. ಈ ನಿಟ್ಟಿಡು ಆರಂಭ ಆಂಡು ತುಳುಲಿಪಿ ಕಲ್ಪಾವು ಕಜ್ಜ ಕೊಟ್ಟ್ಯ ಆನ್ಲೈನ್ ಬರವು ಕಲ್ಪಾವು ಕಜ್ಜೊಡು ತುಳುಲಿಪಿ ಬರವುದ ಗೇನ ಪಡೆಯಂಡೇರು ತುಳುವೆರು. ಕ್ಷೇಮಾಭಿವೃದ್ಧಿ ಕಜ್ಜೊಲೆ ಪಂತೊಡು ಬತ್ತುಜಿಡ್ಲ ತುಳುಕೂಟದ ಲೇಸ್ತ ಪಟ್ಟಿಡು ಬತ್ತಿನ ಒಂಜಿ ವಿಶೇಷ ಕಾರ್ಯಕ್ರಮದ ಬಗ್ಗೆ ನಿಕ್ಲ ಗೇನಗು ಕಣವರೆ ಬಯಕುವೆ ಅಂದು ಅಂತ ಪಂತು ಸಾಲೆ ಪೋವರೆ ಕೊರೋನಾ ಬುಡ್ತುಜಿ ಇಲ್ಲಡು ಕುಲ್ದು ಆನ್ಲೈನ್ ಕಲ್ಪಾಟಿಕೆ ಬೇಸರು ಬಚ್ಚಿಲಡು ಸೋತಿನ ಅರಲು ಮನಸ್ಸು ಈ ಪುರ್ಪೊಲೆ ಉಡಲುಗು ಸಂತೋಷದ ಪನಿಬರ್ಸ ತಲ್ತಂಡು 3 ದಿನ ನಡತಿನ ಅಂತ ಪಂತ ಬಿರ್ಸೆರು ಇನಾಮಗೆಂದಿಯರು ಅಂಕದ ಕಣಟ್ ಪ್ರತಿಭೆ ತೋಜಾದು ಸರ್ವರನ ಮನಗೆಂದಿಯರು ಕಲಾಕಾರರು. ಬಲತ ಕೈಟ್ ಕೊರಿನ ದತ್ತ ಕೈಕ್ ತೆರಿಯರೆ ಬಲ್ಲಿ ಪಂಪಿ ಮದಿಪು ಆಂಡ ಒಂದು ಮಸ್ತು ತುಳುವೆರು ಕೈ ಜೋಡಿಪಾಯಿನ ಕಜ್ಜ
ಕೂಡು ಕುಟುಂಬದ ಪದುಕೇರು ಸಂಗಮಿತ್ರೇರು ಸೇರ್ದು ಮಲ್ತಿ ಅಟ್ಟಣೆ ನಿತ್ತ ಪೊರ್ಲ ತಿರ್ಲು ತೆರಿಯಡು ಪಂಪಿ ಗೇನನು ದೀದು ನಿಕ್ಲೆ ಮಾತ ತೆರಿಪವನಾಂಡ ತುಳುಕೂಟ ಕುವೆಟ್ 2021 ಇಸವಿಡು ಕ್ಷೇಮಾಭಿವೃದ್ಧಿ ಕಜ್ಜೊಲೆ ಗಾತ್ರ 5.5 ಲಕ್ಷ ರೂಪಾಯಿಡ್ಲಾ ಹೆಚ್ಚಿಗೆ ಏಣಿಗೆ ಕೊರ್ತುಂಡು ಪಂಡು ತೆರಿಪಾವರೆಗೂ ಉಡಲು ಉರ್ಕರುಂಡು ವರ್ಷ ನಲ್ಲ ಮುಗಿದಿಚ್ಚಿ ನನಾತ್ ಕಜ್ಜೊಲಿನ ಮಲ್ಪು ಅಟ್ಟಣೆ ನಡತೊಂದುಂಡು ಕ್ಷೇಮನಿಧಿ ಪಂಪಿ ಪತ್ತಾಸಿಡು ಒಂತೆ ಕಾಸು ಪಾಡ್ದು ಸಾದಿ ತೋಜಾದಂಡು ತುಳುಕೂಟ ಈ ಸಾದಿಡು ಬುಲ್ಪು ತೋಜಾವಡೆನಕಲು ತೋಜಾವುನಕಲು ನಿಕ್ಕಲು ಪೆರಿಯರೆ ಎಡ್ಡೆಪ್ಪುದ ಮದಿಪು ಇಡ್ಲು ಪಗಿಲು ಬೆನ್ಪಿ ಪದುಕೆರು ಕೈದೆರ್ತು ಪಣವುದ ಬೆರಿಸಾಯ ಮಲ್ಪು ದಾನಿಲೆಗು ತುಳುಕೂಟ ಯಾಪಗ್ಲ ಋಣಿಯಾದುಂಡು ನಮ್ಮ ಮಾತೆರೆನ ಈ ಎಡ್ಡೆ ಕಜ್ಜದ ಸಂಬಂಧ ಒಂದೇ ರೀತಿ ಇಪ್ಪಡು ಪಂಪಿನ ಅರಿಕೆ ದೇವರು ಕೊರಿನ 10 ಬಿರೇಲುಡು ಕಿಂಕಣ ಬಿರೆಲನಾಂಡಲ ನನ್ನೊರಿಯಗ ಆಧಾರ ಗಾತ್ರ ಕೊರ್ಕಾ ಪಂಪಿ ಭಿನ್ನಯ ಮಲ್ತೊಂದು ನಿಕ್ಲೆ ಮಾತ ನನ್ನೊರ ಸೋಲೆತ್ತಿದ್ದು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಕ್ಷೇಮಾಭಿವೃದ್ಧಿ ಲೇಸ್ದ ಪಟ್ಟಿದ ವರದಿಗ್ ಮುಗಿತಲದ ಚುಕ್ಕೆ ದೀಪೆ ನಮಸ್ಕಾರ ಜೈ ತುಳುಕೂಟ ತುಳುಕೂಟ ಕುವೆಟ್ ಅರ್ಪಣೆ ಮಲ್ಪುನಂಚಿನ ತುಳು ಪರ್ಬ 2021 ಬಂದುಲೆ 2000 ಇಸವಿಗೆ ಸುರುವೈನ ಈ ಒಂಜಿ ಕೂಟ ಇನಿ ಕಾನಗ 22ನೇ ವರ್ಷದ ತುಳು ಪರ್ಬದ ಲೇಸನು ಮಲ್ತೊಂದುಂಡು ನೆತ್ತ ಅಧ್ಯಕ್ಷರು ಪದಾಧಿಕಾರಿಗಳು ನೆಟ್ಟು ಬೆನ್ನಿ ಬೆಂತೇರು ಐತೊಟ್ಟಿಗೆ ಈ ಕಾರ್ಯಕ್ರಮ ಪೊರ್ಲಗಂಟು ರೀತಿಲು ಮೂಡ್ದು ಬರೋಡ ಅನ್ನ ಕಾರಣ ನೆಕ್ ಶಕ್ತಿ ಜಿಂಜಾದಿನಕಲು ಈವೆಂಟ್ ಸ್ಪಾನ್ಸರ್ ಆದ ಉಲ್ಲೇರು ಆಲ್ಮುಲ್ಲಾ ಎಕ್ಸ್ಚೇಂಜ್ ಬದರ್ ಆಲ್ ಸಮಾ ಮೆಡಿಕಲ್ ಸೆಂಟರ್ ಕೇನ್ ಪ್ರಾಪರ್ಟೀಸ್ ಟಿವಿಎಸ್ ಟ್ರಾವೆಲ್ಸ್ ಅಂಡ್ ಕಾರ್ಗೋ ಮೈನ್ ಸ್ಪಾನ್ಸರ್ ಆದ ಉಲ್ಲೇರು FK ಜುವೆಲರ್ಸ್ ಗೋಲ್ಡ್ ಸ್ಪಾನ್ಸರ್ ಆದ ಉಲ್ಲೇರು ಓರಿಯೆಂಟಲ್ ರೆಸ್ಟೋರೆಂಟ್ ಫೈಜಲ್ ಆಲ್ ಜಯಾದ್ ಜನರಲ್ ಟ್ರೇಡಿಂಗ್ ಕಂಪನಿ ಸಿಲ್ವರ್ ಸ್ಪಾನ್ಸರ್ ಆದ ಉಲ್ಲೇರು ಆಲ್ ರತತ್ ಅಂಚನೆ ವೆಲ್ತ್ ಟು ಲೈಫ್ ಲ್ಯಾಂಡ್ ಟ್ರೇಡರ್ಸ್ ಬೊಕ್ಕ ಟಾಟಾ AIA ಲೈಫ್ ಇನ್ಶೂರೆನ್ಸ್ ಮೊಕಲ ಸಹಕಾರಡು ಈ ಒಂಜಿ ತುಳು ಪರ್ಬ ಬಾರಿ ಪೊರ್ಲ ಗಂಟದ ರೀತಿಡು ಮೂಡ್ದು ಬರೊಂದುಂಡು ಕೂಡು ಕುಟುಂಬ ತುಳುಕೂಟದ ಕ್ಷೇಮಾಭಿವೃದ್ಧಿ ಕಜ್ಜೊಲೆ ಒಂಜಿ ಎಸಲು ಜೋಕ್ಲೆನ ಬರವು ಗಾತ್ರ ಮಲ್ಪು ಪಣದ ಸಾಯ ವಿದ್ಯಾರ್ಥಿ ವೇತನ ಕೂಟದ ಉದಿಪು ನುಡಿಜಿಂಚಿ ಬೆರಿತಾಂಗ ಕೊರಿನಕಲು ಪೆರ್ಮೆದ ದಾನಿಲು ಮುಂಡ್ಕೂರು ರೆಂಜೆ ಗೊತ್ತು ಶ್ಯಾಮರಾಯ ಶೆಟ್ಟಿ ಮೆರೆನ ನೆಂಪು ಗಾತ್ರ ಶ್ರೀಯುತ ಐಕಳ ಸುಧಾಕರ ಶೆಟ್ಟಿ ಪ್ರಾಯೋಜಕತ್ವ ಮಲ್ತಿ ವಿದ್ಯಾರ್ಥಿ ವೇತನ ಈ ವಿದ್ಯಾರ್ಥಿ ವೇತನ ಪಡೆಯಿನಾರು 10ನೇ ಕ್ಲಾಸ್ದ ನಿಖಿಲ್ ಎಸ್ ಭಂಡಾರಿ ಒಂದೇ ರೀತಿ ತುಳುಕೂಟದ ವಿದ್ಯಾರ್ಥಿ ವೇತನ ಪಡೆಯಿನ 12ನೇ ಕ್ಲಾಸ್ದ ಜೋಕುಲು ಲಯೋನಾ ಸಂಜನಾ ಡಿಮೆನ್ಲೋ ಬೊಕ್ಕ ಶ್ರೀನಿಧಿ ಬಿ ಶೆಟ್ಟಿ ಬರವು ಸರವು ಗಾತ್ರ ಬೆರಿತಾಂಗ ಬೊಕ್ಕ ಮಾನಾದಿಕೆ ಬರವು ಸರವುಡು ಸುರುತ ಪಂತೆಡು ಬತ್ತದು ತಂಕ್ಲೆನ ಅಪ್ಪ ಅಮ್ಮಗ್ ಅಂಚನೆ ತುಳುಕೂಟಗೂ ಪುಗಾರ್ತದ ಹೆಚ್ಚಿಸಾಯನಕಲು ಕೂಟದ ಬಿರ್ಸೆ ಜೋಕುಲು ಅರಳು ಪುರ್ಪೋಲು ಮುಕ್ಲಿನ ಈ ಎಡ್ಡೆ ಬರವುಗು ವೆಚ್ಚಾಣಿಕೆ ಕೊರ್ದು ಬೆರಿಬೊಟ್ಟುದು ಮಾನಾದಿಕೆ ಮಲ್ಪುನಿ ಅಂಚನೆ ಬಡ ಕುಟುಂಬದ ಜೋಕುಲಿಗೂ ಬೆರಿಸಾಯ ಗಾತ್ರ ಪಣೋದ ರೂಪಡು ವಿದ್ಯಾರ್ಥಿ ವೇತನ ಕೊರ್ಪಿನ ಕ್ಷೇಮನಿಧಿತ ಎಡ್ಡೆಪ್ಪುದ ಕಜ್ಜೋ ತುಳುಕೂಟದ ಉದಿಪನೋಡ್ದು ನಡತೊಂದು ಬೈದಂಡು ಈ ನಿಟ್ಟಿಡು 2021ನೇ ವರ್ಷಡು ಹೆಚ್ಚಿಗೆ ಅಂಕ ಪಡೆದು ಸುರುತ ಪಂತೆಡು ಬತ್ತಿನ 10ನೇ ಕ್ಲಾಸ್ದ ಜೋಕುಲು ಕಾರ್ತಿಕೇಯ ಬ್ರಹ್ಮ, ವೇಲನ್ ಜೋಯಲ್ ನಜರೆತ್, ವೇರಾನ್ ಲೆವಿಸ್, ರಿಯಾ ಮಾರ್ಕಿಸ್, ರಿಯೋನಾ ಲೆನ್ಸಿಟಾ ಫುಟಾಡೋ, ಜೇಷಲ್ ಐವಾನ್ ಡಿಸೋಜಾ, ಡೇಲಿಯಾ ಡಿಮೆಲ್ಲೋ, ರಿಯಾ ಆನ್ ಡಿಸಿಲ್ವಾ, ಮಾರಿಯಟ್ ಡಿಸೋಜಾ, ರಿಯೋಲಾ ಸ್ಟೆಫಿ ಮೆಂಡೋನ್ಸಾ ಅಂಚನೆ 12ನೇ ಕ್ಲಾಸ್ದ ಜೋಕುಲು ಡ್ಯಾಶ್ ಎದುರಾತ್ ಆಳ್ವಾ, ಡೆನ್ವೇರ್ ಫೆರೆರ್ ಮಚಾಡೋ, ಜೇಸನ್ ಸ್ಟೀಫನ್ ಫರ್ನಾಂಡಿಸ್, ಇಯಾನ್ ಡಿಮೆಲ್ಲೋ, ಶರಣ್ ಎಸ್ ಸುವರ್ಣ, ಕ್ಲೇರಿನ್ ಮೆನಿಜಸ್, ಅರುಷಿ ಮನೋಜ್ ಕುಮಾರ್ ಮಾನಾದಿಕೆ ಬೊಕ್ಕ ವಿದ್ಯಾರ್ಥಿ ವೇತನ ಪಡೆಯಿನ ಜೋಕ್ಲಿಗೂ ಉಡಲೊರ್ಮೆದ ಎಡ್ಡೆಪ್ಪುದ ಮದುಕು ನಿಕ್ಲೇನ ಬರವು ಸರವುದ ವಲಸರಿ ಒಂದೇ ರೀತಿ ಎಡ್ಡೆಡು ನಡಪಡು ಪಂಡು ತುಳುಕುಡ್ತ ಪರವಾದು ಬಯಕೊಂಡು ನನ್ನರ ಸೊಲ್ಮೆ ಸಂದಾಯ್ತ ಮಲ್ಪೆ ನಮಸ್ಕಾರ ಮೊದಲೇ ತುಳುಕೂಟ ಕುವೆಟ್ ಅರ್ಪಣೆ ಮಲ್ಪುನಂಚಿನ ತುಳು ಪರ್ಬ 2021 ಸನತ್ ಶೆಟ್ಟರ್ನ ಅಧ್ಯಕ್ಷ ಸ್ಥಾನಡು ಬಾರಿ ಪೊರ್ಲಗಂಟದ ಲೇಸ ಒಂದುಂಡು ಈ ಲೇಸಡು 2 ಜನ ಮಾನಾದಿಗೆ ದೊತ್ತೊಂಡ್ರಲ್ಲೇರು 180 ಜನಕ್ಕೆ ತುಳು ಲಿಪಿ ಕಲ್ಪೈನ ಸಾಧಕರಿಗೆ ಈ ಒಂಜಿ ಪೊರ್ತುಡು ಸನ್ಮಾನ ನಡಪರಂಡು ಮಾನಾದಿಗೆ ಮಲ್ಪುನಕಲು ತುಳುಕೂಟ ಕುವೆಟ್ ಈ ವರ್ಷದ ಆಡಳಿತ ಮಂಡಳಿತದ ಇಂಟರ್ನಲ್ ಅಡಿಟರ್ ಆದುಪುನಂಚಿನ ಶ್ರೀಯುತ ಶಂಕರ್ ಶೆಟ್ಟಿ ಪಾಂಗಳ ಅಂಚನೆ ಜಾಯಿಂಟ್ ಸೆಕ್ರೆಟರಿ ಆಯ್ನ ಶ್ರೀಮತಿ ವನಿತಾ ವಿನೋದ್ ಕುಮಾರ್ ಮೊಕ್ಲು ದಯಮಲ್ತದು ಮಿತ್ತೋರ್ಮೆ ಬತ್ತದು ಈ 2 ಜನ ಸಾಧಕರಿಗೆ ಮಾನಾದಿಗೆ ಮನ್ಪೊಡು ಪಂಡದು ಯಾನ ವಿನಂತಿ ಮಲ್ತೊಂದುಲ್ಲೆ ಮಾನಾದಿಗೆ ಮರ್ಯಾದಿದ ತೊಂಡ್ರಲ್ಲೇರು ಶ್ರೀಯುತ ಅಕ್ಷಯ್ ಪೇಜ್ ಅವರ ತುಳು ಲಿಲ್ಪಿ ಕಲ್ಪಾದಿ ತುಳುಕೂಟದ
ತುಳು ಲಿಪಿ ಬರವು ಕಲ್ಪವನ ಕಜ್ಜ ಕೊಟ್ಟಾಡು ಅಮೂಲ್ಯ ಜ್ಞಾನನ ತುಳುವರೆಗ್ ಪಟೋನೆಕ್ ತುಳು ಪರ್ಬ 2021 ಲೇಸ್ತ ಚಾವಡಿಡು ಇರೆಗ್ ಅರ್ತಿಪೀರ್ತಿಡು ಕುರ್ಪಿನಂಚಿನ ಮಾನಾದಿಗೆ ಅಂಚನೆ ಕುಡರಿ ಸಾಧಕಿ ಶ್ರೀಯುತ ಅಲೋಕಿತ್ ಶೆಟ್ಟಿ ತುಳುಕೂಟದ ತುಳು ಲಿಪಿ ಬರವು ಕಲ್ಪವು ಕಜ್ಜ ದೊಟ್ಟೆಡೆ ಕಲ್ಪಾದಿಯಾದ ಬತ್ತದ ತನ್ನ ಅಮೂಲ್ಯ ಗೇನನು ತುಳುವೆರೆಗ್ ಪಟ್ಟು ನೆಕ್ ತುಳು ಪರ್ಬ 2021 ಲೇಸ್ತ ಚಾವಿಡಿಡೆ ಇರೆಗ್ಲ ಅರ್ತಿ ಬಿತ್ತಿಡು ಕುರುಪಿನ ಮಾನಾದಿಗೆ ಮಾನಾದಿಗೆನು ತನ್ನ ಮಟ್ಟೆಲಿಗೆ ಪಾಡೋ ನಂಚಿನ ಶ್ರೀಯುತ ಅಕ್ಷಯ್ ಪೇಜ್ ಅವರ ಅಂಚನೆ ಶ್ರೀಯುತ ಅಲೋಕಿತ್ ಶೆಟ್ಟಿ ಮೊಕ್ಲಿಗ್ ಸೊಲ್ಮೆ ಸಂದ ಒಂದುಲ್ಲೆ ನಿಕಲ್ನ ಕೈಡ್ದು ನನಾತ್ ತುಳುವೆರೆಗ್ ತುಳು ಲಿಪಿ ತುಳು ಗೇನನ್ ಕೋರ್ಪನ ಅಂಚಿನ ಶಕ್ತಿನ ಆ ದೇವೇರು ಕೊರಡು ಅಂಚನೆ ಮಾನಾದಿಗೆ ಮಲ್ತಿನಂಚಿನ ತುಳುವ ಕೂಟ ಕುವೈಟ್ ಈ ವರ್ಷದ ಇಂಟರ್ನಲ್ ಅಡಿಟರ್ ಆದಿಪುನಂಚಿನ ಶ್ರೀಯುತ ಶಂಕರ್ ಶೆಟ್ಟಿ ಪಾಂಗಳ ಅಂಚನೆ ಜಾಯಿಂಟ್ ಸೆಕ್ರೆಟರಿ అయిన ಅಂಚಿನ ಶ್ರೀಮತಿ ವನಿತಾ ವಿನೋದ್ ಕುಮಾರ್ ಮುಕ್ಲೇಗ್ಲ ಈ ಪೊರ್ತುಡೆಯನ್ ಉಡಲ್ ಜಿಂಜಿನ ಸೋಲ್ಮೆಲೆನ್ ಸಂದಾಯ್ತ ಮಲ್ತೊಂದುಲ್ಲೆ ತುಳುಕೂಟ ಕುವೈಟ್ ತುಳು ಪರ್ಬದ ಲೆಕ್ಕ ನಡಪುನಂಚಿನ ಈ ಮಾನಾದಿಗೆದ ಮಿತ್ತೋರ್ ಮಡುಕೊಲ್ದುಪ್ಪುನಂಚಿನ ತುಳು ಲಿಪಿ ಕಲ್ಪಾದಿ ಅಕ್ಷಯ್ ಪೇಜ್ ಅವರ ಮೆರ್ನ ರಡ್ಡು ಪಾತೆರನು ನಮ್ಮ ಎದುರು ಒಂದುಲ್ಲ ರಡ್ಡು ಇರ್ನ ಅನಿಸಿಕೆ ಪನೋಡು ಪನ್ನದು ಯಾ ಮೂಲಕ ವಿನಂತಿ ಮಲ್ತೊಂದುಲ್ಲೆ ಅಕ್ಷಯ್ ಪೇಜ್ ಅವರಡ ಇನಿತ ದಿನ ತುಳುಕೂಟ ಕುವೈಟ್ ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒರುಟು ಎಂಕುಲು ತುಳು ಲಿಪಿ ಕಲ್ಪುಗ ಪಂಪಿನ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಕಜ್ಜ ಮಲ್ತುದ ನೆಟ್ಟು ನಮ್ಮ ಸುಮಾರು ನೂತ್ತ ಎನ್ಪ ನಮ್ಮ ಕಡಲಾಯರಡು ಪುನ ತುಳುವೆರು ತುಳುಲಿಪಿನ ಕಲ್ತದು ಐಟು ಪರೀಕ್ಷೆ ಬರೆದು ಉತ್ತೀರ್ಣರಾತೆರು ಅಂಚನೆ ನನ್ನ ದುಂಬುಗು ಅಕುಲು ತುಳುಲಿಪಿನ ಬಾಕಿದಕ್ಲೆ ಕಲ್ಪವನಂಚಿನ ಕಜ್ಜೋಗ್ಲ ದುಂಬಾತೆರು ಇಂಚಿನ ಒಂಜಿ ಬಾರಿ ಪೊರ್ಲುದ ಕಜ್ಜ ಮಲ್ತಿನ ನಮ್ಮ ತುಳುಕೂಟ ಕುವೇಟ್ಗ್ ನಮ್ಮ ಮಾತ ತುಳುವೇರ್ಲ ಒಂಜಿ ಅಕಲ ಬೇಲೇನು ನಮ್ಮ ಶ್ಲಾಘನೆ ಮಲ್ಪುನಂಚಿನ ವಿಚಾರ ಅಂಚದುಪ್ಪುನಾಗ ನಮ್ಮ ಈ ತುಳುಲಿಪಿ ಕಲ್ಪನ ಬಗೆಟ್ ಪಾತ್ರ ನಮ್ಮ ಮಾತ ತುಳುವೇರ ತುಳುಲಿಪಿ ಕಲ್ಪಾವಡು ತುಳುಲಿಪಿನ ಬುಲೆಪಾವಡು ನನ್ನ ದುಂಬುಗ್ಲ ನಮ್ಮ ತುಳು ಭಾಷೆದ ಮಿತ್ ಸಂಸ್ಕೃತ ಮಿತ್ ಬೆರಿಬಾಲ ಕೊರೊಂದುಪ್ಪುನ ತುಳುಕೂಟ ಕುವೈಟ್ಗ್ ಎಂಗಲ ತುಳುಕೂಟ ಕುವೈಟ್ದ ಬೇಲ ನನಾತ್ ದುಂಬು ಒರೆಯಡು ಪಂದು ಎಂಗ್ಲು ಈ ಮೂಲಕ ಆರೋಗ್ಯ ಮಲ್ತೊಂದುಲ್ಲ ಮಾತ್ರೆಗ್ಲು ಸೊಲ್ಮೇಲು ಬಾರಿ ಪೊರ್ಲ ಗಂಟದ ಪಾತೆರ ಪನ್ನಂಚಿನ ಅಕ್ಷಯ್ ಪೇಜ್ ಅವರ ಮೆರೆಗು ಉಡಲ್ ಜಿಂಜಿನ ಸೊಲ್ಮೇಲು ಬಂದುಲೆ ತುಳು ಚಿತ್ರರಂಗ ಇನಿಕಾನಗ 5 ವರ್ಷದ ಸಂಭ್ರಮಾಚರಣೆಯನ್ನು ಮಲ್ತದ ಈತೋ ಸಿನಿಮಾಲೆ ನಮ್ಮ ಕೊಡುಗೆ ಅದು ತುಳುನಾಡಿಗೆ ಕೊಡ್ತೇರು ಐತ ಪ್ರಯುಕ್ತವಾದ ಐತ ನೆಂಪುಗು ಬೋಡಾದು ಪೃಥ್ವಿ ಅಂಬರ್ ಸುರುತ್ತ ಸರ್ತಿಗೆ ನಾಯಕ ನಟ ಅದು ಮಲ್ತಿನಂಚಿನ ಸಿನಿಮಾ ಬರ್ಕೆ ಈ ಸಿನಿಮಾದ ಆಯ್ಕೆ ಮಲ್ತಿನಂಚಿನ ಬಾರಿ ಪೊರ್ಲ ಗಂಟದ ಪದನ್ ಪಂಡ್ರಲ್ಲೇರು ನವೀನ್ ಚಂದ್ರ ಕೊಪ್ಪ ಐತೊಟ್ಟಿಗೆ ತುಳುನಾಡದ ಪೆರ್ಮೆದ ಗಾಯಕಿ ವಿದ್ಯಾ ಸುವರ್ಣ
ಖುಷಿಯಾದ ರಾದ ರಾದ ಪೋಂಡು ಈ ಜೀವ ಸುಖ ಭಾಗ್ಯ ತೋದು ತೋದು ಕುರುಡು ಆ ದೈವ ಖುಷಿಯಾದ ರಾದ ರಾದ ಪೋಂಡು ಈ ಜೀವ ಸುಖ ಭಾಗ್ಯ ತೋದು ತೋದು ಕುರುಡು ಆ ದೈವ ಎನ್ನ ನಿನ್ನ ನಿರಲೊಂದೆ ನನ್ನ ಬಣ್ಣ ಬಣ್ಣ ಕಟ್ಟದಾಂಡ ಕನ ನಿನ್ನ ನಿನ್ನ ಉಸಿರುಂಜಿ ನನ್ನ ನರ ನರ ಮೂಗಿದ ಪಾಡ್ದನ ನನ್ನ ನನ್ನ ಸುರು ಸುರು ಹೊಸ ಹೊಸ ಕವಿತೆಲು ಪೊರ್ಲು ದಿಲ ದಿಲ ಮನಸೇ ಬೃಂದಾವನ ಖುಷಿಯಾದ ರಾದ ರಾದ ಪೋಂಡು ಈ ಜೀವ പനി പനി പൂത്തമിത്ത് മുത്തു മുത്തു ബിമ്മതമിത്ത് തികത്തനെ ആസമിത്ത് കൊടിത്തിടിത്ത കണ്ണടിത്തി മൂക്കി മിഞ്ചി നലിത്തിനി അഞ്ചിഞ്ചി ഉലായിത്തി ജീവವಂಚಿ ಬಲಿತುಂಡಿದ್ದೆ ನಿನ್ನೊನೆ ಜೀವದ ಪಕ್ಕಿ ಬೈದಡು ಎಲ್ಲಡೆರಾದು ತಂಕುವೆ ಮಟ್ಟೆಲುಡೆದೀದು ಮನಸಿಡಿ ಸಂತಸ ತಮ್ಮೀನ ಉಡಲಿಡಿ ಮನ್ಮಥನ ಗಾನ ಬಯಕೆಗೆ ತಂಪುದ ತಮ್ಮನ ಮರೆತಿನೇ ಉಂಟಿನಡೆ ಜ್ಞಾನ ಖುಷಿಯಾದ ರಾದ ರಾದ ಪೋಂಡು ಈ ಜೀವ ಸುಖಭಾಗ್ಯ ತೂದು ತೂದು ಕೊರುಡು ಆ ದೈವ ಸುಳಿ ಸುಳಿ ಗಾಳಿ ಮೆಲ್ಲ ಎನ್ನ ನಿನ್ನ ಮೋಕೆ ತೂದು ಕರಗುಂಡು ಪೊಳ್ಳು ಆದು ಚಳಿ ಚಳಿದು ಉದಿತಿನ ಸೂರ್ಯ ಸಹಿತ ಪಿರದುಂಬು ಪೋವಂತೇನೆ ಇತ್ತಿನ ಜಾಗಡಲ್ಲಿ ನವದಿಸಿಟ್ಟು ಊರಿಡಿ ಲಾವಣಿ ಆಂಡು ಜೋಕಲೆಗು ಪಾಠನೆ ಆಂಡು ನಮ್ಮ ಈ ಪ್ರೇಮದ ಕತೆ ಮಾತ್ರ ಕಣ್ಣಡಿ ತಾಮರಿದ ಕಂಪು ಮನಸಿಡಿ ತಾಮರಗಿದ ತಂಪು ಪಗೆಲದ ಪುಣ್ಯಮದ ಬಲ್ಪು ಎನ್ನ ಕನೊ ನೀನಿ ನಿಜ ಮಲ್ಪು ಖುಷಿಯಾದ ರಾದ ರಾದ ಪೋಂಡು ಈ ಜೀವ ಸುಖ ಭಾಗ್ಯ ತೂದು ತೂದು ಕೊರುಡು ಆ ದೈವ ಎನ್ನ ನಿನ್ನ ನಿರಿಲಂಜಿ ನನ್ನ ಬಣ್ಣ ಬಣ್ಣ ಕಟ್ಟಿದಾಂಡೆ ಕನ ಇನ್ನ ನಿನ್ನ ಉಸುಲುಂಜಿ ನನ್ನ ನರ ನರ ಮೂಕೆದ ಪಾಡ್ದನ ನನ ನನ ಸುರು ಸುರು ಹೊಸ ಹೊಸ ಕವಿತೆ ಪೊರ್ಲೋ ದಿನ ದಿನ ಮನಸೇ ಬೃಂದಾವನ ಖುಷಿಯಾದ ರಾದ ರಾದ ಪೋಂಡು ಈ ಜೀವ ಬಂದಲೆ നിങ്ങൾ ಮಾತಾ ತುಯ್ಯರತೆ ಬರ್ಕೆ ಸಿನಿಮಾದ ಆಯ್ಕೆ ಮಲ್ಲ ತಿನ್ನಂಚಿನ ಬಾರಿ ಪೊರ್ಲ ಗಂಟದ ಪದನ ಪನ್ನಂಚಿನ ನವೀನ್ ಚಂದ್ರ ಕೊಪ್ಪ ಅಂಜನೆ ವಿದ್ಯಾ ಸುವರ್ಣಗ ಉಡಲ್ ಜಿಂಜಿನ ಸೊಲ್ಮೇಲಿನ ಸಂದಾಯ್ತ ಮಲ್ ತಂದಲ್ಲೆ ಸೊಲ್ಮೇಲು ತುಳುಕೂಟ ಕುವೇಟ್ ಅರ್ಪಣ ಮಲ್ಪುನಂಚಿನ ತುಳು ಪರ್ಬ 2021 ಬಂದುಲೆ ಸಂಗೀತದ ಮಹಾಚೇತನ ಗಾನಗಾರುಡಿಗ ಗಾನ ಗಂಧರ್ವ ಡಾಕ್ಟರ್ SP ಬಾಲಸುಬ್ರಹ್ಮಣ್ಯಂ ಮೇರ್ನ ದೇಹ ನಮ್ಮೊಟ್ಟಿಗಿನಿ ಇಜ್ಜನ್ ನಾಂಡಲ ಅರ್ನ ನೆನಪು ಅಮರ ಆರ್ ಪಂತಿನ ಸಾರ ಸಾರ ಪದಕಲೆಡು ಒಂಜಾತು ಪದಕಲಿನ ಅಜತ್ತದು ಇತ್ತೆ ನಮ್ಮ ಸಂಗೀತ ರಾಜ್ಗೋಪಾಲ್ ಮೆರ್ನ ಸಂಗೀತ ರಸಮಂಜರಿದ ಪ್ರವಾದ್ ನವೀನ್ ಕೊಪ್ಪ ಪ್ರಶಾಂತ್ ಕಂಕನಾಡಿ ಜೈಸನ್ ಲೋಬೋ ವಿದ್ಯಾ ಸುವರ್ಣ
ಒಂಜಿ ಆತು ಪದಕಲೇನು ಪಂಡರಲ್ಲೇರು ಬಲೆ ಆ ಪೊರ್ಲುದ ದೇಕಿನ್ ತೋಂದ್ ಬರ್ಕ. ಈ ಭೂಮಿ ಬಣ್ಣದ ಬುಗುರಿ ಆ ಶಿವನೇ ಚಾಟಿ ಕಣೋ, ಈ ಬಾಳು ಸುಂದರ ನಗರಿ ನೀನಿದರ ಮೇಟಿ ಕಣೋ, ನಿಂತಾಗ ಬುಗುರಿಯಾಟ ಎಲ್ಲಾರು ಒಂದೇ ಓಟ ಕಾಲ ಕ್ಷಣಿಕ ಕಣೋ. ಓ ಈ ಭೂಮಿ ಬಣ್ಣದ ಬುಗುರಿ ಆ ಶಿವನೇ ಚಾಟಿ ಕಣೋ, ಈ ಬಾಳು ಸುಂದರ ನಗರಿ ನೀನಿದರ ಮೇಟಿ ಕಣೋ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಳಾಗಿ ಬಂತು ಆನಂದದಿಂದ, ನೂರೊಂದು ನೆನಪು ಎದೆಯಾಳದಿಂದ ಹಾಳಾಗಿ ಬಂತು ಆನಂದದಿಂದ, ಸಿಂಧೂರ ಬಿಂದು ನಗಲಮ್ಮ ಎಂದು ಎಂದೆಂದು ಇರಲಮ್ಮ ಈ ದಿವ್ಯ ಬಂದ, ನೂರೊಂದು ನೆನಪು ಎದೆಯಾಳದಿಂದ ಹಾಳಾಗಿ ಬಂತು ಆನಂದದಿಂದ. ಮಾಮರವೆಲ್ಲೋ ಕೋಗಿಲೆಯಲ್ಲೋ ಈ ನೀ ಸ್ನೇಹ ಸಂಬಂಧ ಎಲ್ಲಿಯದು ಈ ಅನುಬಂಧ. ಮಾಮರವೆಲ್ಲೋ ಕೋಗಿಲೆಯಲ್ಲೋ, ಮಾಮರವೆಲ್ಲೋ ಕೋಗಿಲೆಯಲ್ಲೋ ಈ ನೀ ಸ್ನೇಹ ಸಂಬಂಧ ಎಲ್ಲಿಯದು ಈ ಅನುಬಂಧ. ಸ್ನೇಹಿತರೇ ನಿಮಗೆ ಸ್ವಾಗತ, ನನ್ನೆರೆಯ ಪ್ರೀತಿ ಸ್ವಾಗತ, ಎಂದೆಂದು ನೆನಪಿರಲಿ ಈ ಸುದಿನ ಸಂತೋಷದ ಈ ಶುಭ ದಿನ. ಎಂದೆಂದು ನೆನಪಿರಲಿ ಈ ಸುದಿನ ಸಂತೋಷದ ಈ ಶುಭ ಮಿಲನ. ಸ್ನೇಹಿತರೇ ನಿಮಗೆ ಸ್ವಾಗತ, ನನ್ನೆರೆಯ ಪ್ರೀತಿ ಸ್ವಾಗತ. ಜೊತೆಯಲಿ ಜೊತೆಯಲಿ ಇರುವೆನು ಹೀಗೆ ಎಂದು, ಹೊಸ ಹರುಷವ ತರುವೆನು ಇನ್ನು ಎಂದು. ಜೊತೆಯಲಿ ಇರುವೆನು ಹೀಗೆ ಎಂದು, ಹೊಸ ಹರುಷವ ತರುವೆನು ಇನ್ನು ಎಂದು. ಎಂಥ ಮಾತಾಡಿದೆ ಇಂದು ನೀ, ಎಂಥ ಮಾತಾಡಿದೆ ನನ್ನ ಮನಸ್ಸಿನ ಭಾವನೆ ನೀನೇ ಹೇಳಿದೆ. ಜೊತೆಯಲಿ ಇರುವೆನು ಹೀಗೆ ಎಂದು. ಸುಳಿದೆ ತಂಗಾಳಿಯಂತೆ ನುಡಿದೆ ಸಂಗೀತದಂತೆ, ಸುಳಿದೆ ತಂಗಾಳಿಯಂತೆ ನುಡಿದೆ ಸಂಗೀತದಂತೆ, ಒಲವಿನ ಬಲೆಯಲ್ಲಿ ಸೆಳೆಯುತ್ತ ಕುಣಿದೆ ಸೊಗಸಾಗಿ ಹಿತವಾಗಿ, ಮನವಾನಿ ಸೇರಲೆಂದೇ ಬಯಕೆ ನೂರಾರು ತಂದೆ, ಬಯಸದೆ ಬಳಿಯಲ್ಲಿ ಸುಳಿಯುತ್ತ ಒಲಿದೆ ಇಂದೇಕೆ ದೂರಾದೆ, ಬಯಸದೆ ಬಳಿಯಲ್ಲಿ ಸುಳಿಯುತ್ತ ಒಲಿದೆ ಇಂದೇಕೆ ದೂರಾದೆ, ಹೀಗೇಕೆ ಮರೆಯಾದೆ ನಲಿವ ಗುಲಾಬಿ ಹೂವೆ, ಮುಗಿಲ ಮೇಲೇರಿ ನಗುವೆ ನಿನಗೆ
ಆಕಾಶದಿಂದ ಧರೆಗಿಳಿದರಂಬೆ, ಆಕಾಶದಿಂದ ಧರೆಗಿಳಿದರಂಬೆ, ಇವಳೆ ಇವಳೆ ಚಂದನದ ಗೊಂಬೆ, ಇವಳೆ ಇವಳೆ ಚಂದನದ ಗೊಂಬೆ, ಚೆಲುವಾದ ಗೊಂಬೆ, ಚಂದನದ ಗೊಂಬೆ, ಚಂದನದ ಗೊಂಬೆ, ಚಂದನದ ಗೊಂಬೆ. ಗೀತಾಂಜಲಿ ಹಾಲುಗೆನ್ನೆಗೆ ವಾರೆಗಣ್ಣಿಗೆ ನಮ್ಮೂರ ಹೆಣ್ಣಿಗೆ, ಪುಷ್ಪಾಂಜಲಿ ತೊಂಡೆ ಹಣ್ಣಿಗೆ ಬಾಳೆ ದಿಂಡಿಗೆ ದಾಳಿಂಬೆ ಹಣ್ಣಿಗೆ, ಓ ಕನಕಾಂಬರಿ ನೀನು ಬಾರದೆ ಪೂಜೆಗೆ ಹೂವಿಲ್ಲ, ಓ ಶ್ವೇತಾಂಬರಿ ನೀನು ಬಾರದೆ ಉತ್ಸವ ಸಾಗೋಲ್ಲ. ಗೀತಾಂಜಲಿ ಹಾಲುಗೆನ್ನಿಗೆ ವಾರೆಗಣ್ಣಿಗೆ ನಮ್ಮೂರ ಹೆಣ್ಣಿಗೆ. ಒಂದೇ ಒಂದು ಆಸೆಯು ತೋಳಲಿ ಬಳಸಲು, ಒಂದೇ ಒಂದು ಬಯಕೆಯು ನಿನ್ನ ಮುದ್ದಾಡಲು, ನಿನ್ನ ಮುದ್ದಾಡಲು, ಒಂದೇ ಒಂದು ಆಸೆಯು ತೋಳಲಿ ಬಳಸಲು, ಒಂದೇ ಒಂದು ಬಯಕೆಯು ನಿನ್ನ ಮುದ್ದಾಡಲು, ನಿನ್ನ ಮುದ್ದಾಡಲು. ಜೀವವೀಣೆ ನೀಡು ಮಿಡಿತದ ಸಂಗೀತ, ಓ ಭಾವಗೀತೆ ಬಾಳಿನುಲುಮೆಯ ಸಂಕೇತ, ಎಂದು ಮಿಲನದ ಸಂತೋಷ ಸುಖ ಸಂತೋಷ ಶುಭ ಸಂದೇಶ ಸಂದೇಶ ಸಂದೇಶ. ಜೀವವೀಣೆ ನೀಡು ಮಿಡಿತದ ಸಂಗೀತ, ಓ ಭಾವಗೀತೆ ಬಾಳಿನುಲುಮೆಯ ಸಂಕೇತ. ಎಲ್ಲಿರುವೆ ಮನವ ಕಾಡುವ ರೂಪಸಿಯೇ, ಬಯಕೆಯ ಬಳ್ಳಿಯ ನಗುವ ಹೂವಾದ ಪ್ರೇಯಸಿಯೇ, ಬಯಕೆಯ ಬಳ್ಳಿಯ ನಗುವ ಹೂವಾದ ಪ್ರೇಯಸಿ ನೀನು. ಎಲ್ಲಿರುವೆ ಮನವ ಕಾಡುವ ರೂಪಸಿಯೇ, ಯಾರೆ ನೀನು ರೋಜಾ ಹೂವೆ, ಯಾರೆ ನೀನು ಮಲ್ಲಿಗೆ ಹೂವೆ, ಹೇಳೆ ಓ ಚೆಲುವೆ ಚೆಲುವಿನ ಹೂವೆ, ಸೌಗಂಧ ಹೂವಲ್ಲಿ ಕೂಡಿಕೊಂಡಿತ್ತಂತೆ ಸೌಂದರ್ಯ, ಹೆಣ್ಣಲ್ಲಿ ತುಂಬಿಕೊಂಡಿತ್ತಂತೆ ಸಂಗೀತ, ನನ್ನಲ್ಲಿ ಸೇರಿಕೊಂಡಿತ್ತಂತೆ ಹೇ ಹೇ ಹೇ. ಯಾರೆ ನೀನು ರೋಜಾ ಹೂವೆ, ಯಾರೆ ನೀನು ಮಲ್ಲಿಗೆ ಹೂವೆ, ಹೇಳೆ ಓ ಚೆಲುವೆ ಚೆಲುವಿನ ಹೂವೆ. ನೀ ಮೀಟಿದ ನೆನಪೆಲ್ಲವೂ ಎದೆ ತುಂಬಿ ಹಾಡಾಗಿದೆ, ಹಿಂದೆ ತಗೋ ನಾನಿನ್ನಲಿ ಬಿರಿವಂತ ಮನಸ್ಸಾಗಿದೆ, ಈ ಬಂಧನ ಬಹುಜನ್ಮದ ಕಥೆಯೆಂದು ಮನ ಹೇಳಿದೆ, ಈ ಬಂಧನ ಬಹುಜನ್ಮದ ಕಥೆಯೆಂದು ಮನ ಹೇಳಿದೆ.
ಪಾಸಾಗಲಿ LFE ಎಕ್ಸಾಮಲಿ ನೋವೆಲ್ಲ ಫೇಲಾಗಲಿ ಉಸಿರ ಬಸಿದ ಒಳಗು ಹೊರಗು ಲವ್ ಡ್ರೀಮ್ ಆದರೆ ಆರಾರಿರು ಎಲ್ಬವಿ ಗೀತಾಂಜಲಿ LKG ಪಾಸಾಗಲಿ LFE ಎಕ್ಸಾಮಲಿ ನೋವೆಲ್ಲ ಫೇಲಾಗಲಿ ಹೌದಾ ಹೌದಾ घरने घर घरने घरने घर घरने घरने घर घरने ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ घरने घर घरने ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ ಲಲನಾಮಣಿ ಗಜಗಾಮಿನಿ ಬಳುಕು ನಡೆಗೆ ಹುಡುಕು ಜಡಗೆ ತಲೆ ತಿರುಗಿದ ಧರೆದಿನ ತಿರುಗಿದೆ ಅಮರಿರೇ ನಾಗವಲ್ಲಿ घरने घर घरने ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ घरने घर घरने ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ ಪೂರ್ವದ ಜನ್ಮವು ಯಾವುದು ಈ ಹಾಡುವ ಪುಣ್ಯವು ಯಾರದು ಈ ದಿನ ಈ ಜನ ನನ್ನದು ನನ್ನದು ಸಂಗೀತವೇ ನನ್ನ ದೇವರು ಚಪ್ಪಾಳೆಯೇ ನನ್ನ ಉಸಿರು ಈ ನಿಮ್ಮ ಪ್ರೀತಿಯನ್ನು ಮರೆಯಲಾಗದು ಸಂಗೀತವೇ ನನ್ನ ದೇವರು ಚಪ್ಪಾಳೆಯೇ ನನ್ನ ಉಸಿರು ಪವಡಿಸು ಪರಮಾತ್ಮ ಶ್ರೀ ವೆಂಕಟೇಶ ಮನವೆಂಬ ಮಲ್ಲಿಗೆಯ ಹೂವ ಹಾಸಿಗೆ ಮೇಲೆ ಪವಡಿಸು ಪರಮಾತ್ಮ ಶ್ರೀ ವೆಂಕಟೇಶ ಮನವೆಂಬ ಮಲ್ಲಿಗೆಯ ಹೂವ ಹಾಸಿಗೆ ಮೇಲೆ ಪವಡಿಸು ಪರಮಾತ್ಮ ಶ್ರೀ ವೆಂಕಟೇಶ ಸಪ್ತಗಿರಿವಾಸ ಶ್ರೀ ವೆಂಕಟೇಶ ಸಪ್ತಗಿರಿವಾಸ ಶ್ರೀ ವೆಂಕಟೇಶ ಸಪ್ತಗಿರಿವಾಸ ಪದಕೇನೊಂಬತ್ತ ಬಾರಿ ಪೊರ್ಲ ಗಂಟದ ಪದಕಲು ಡಾಕ್ಟರ್ SP ಬಾಲಸುಬ್ರಹ್ಮಣ್ಯಂ ಪಂತಿನಂಚಿನ ಆ ಪದಕಲು ಅವು ಅಮರ ಪದ ಪನ್ನಂಚಿನ ನವೀನ್ ಕೊಪ್ಪ ಪ್ರಶಾಂತ್ ಕಂಕನಾಡಿ ಜೈಸನ್ ಲೋಬೋ ವಿದ್ಯಾ ಸುವರ್ಣ ಅಂಚನೆ ಸಂಗೀತ ಮಾಂತ್ರಿಕೆರ ನಂಚಿನ ರಾಜ್ ಗೋಪಾಲ್ ವಾಮನ್ ವಿಖ್ಯಾತ್ ಅಂಚನೆ ವರುಣು ಮಕ್ಕಳೇ ಮಾತೆರೆಗ್ಲ ಯಾನ್ ಸೊಲ್ಮೆ ಸಂದೊಂದುಲ್ಲೆ ಬಂದುಲೆ ಈ ಒಂಜಿ ಪೊರ್ತುಡು ತುಳು ಪರ್ಬಡು ದಾಯ ನಮ್ಮ SP ಬಾಲಸುಬ್ರಹ್ಮಣ್ಯಂ ಪಂತಿನ ಪದಕುಲ್ ಪಂಡ ಪನ್ನಗ ಆರ್ ನಮ್ಮ ತುಳುಕುಲ ಸೊರ ಕೊಡ್ತಿನಾರ್ ಅಂಚದಪ್ಪನಾಗ ಅರ್ನ ನೆನಪು ಮಲ್ತೊಂದು ಅರ್ ನನ್ನ ಜಾತ ಪದಕುಲೇನು ನಿಕಲದು ಮುದಿಕ್ಕದಿಯ ತುಳುಕೂಟ ಕುವೇಟ್ ಅರ್ಪಣ ಮಲ್ಪನಂಚಿನ ತುಳು ಪರ್ಬ 2021 ಬಂದಲೆ ನಿಗ್ಲೇನು ಮಾತೆರೆಲ್ಲ ಮೋಕೆಡೆ ಎದ್ಕೊಂದಲೆ ಯಾನ್ ನಿಕಲ ಮೋಕೆದ ಕ್ಯಾಂಡಿ ಕ್ರಶ್ ಮೆಮಿಕ್ರಿ ಶರಣ್ ಸಮಾಜಕ್ಕೆ ಬೋಡಾದು ಎಡ್ಡೆಡ್ಡೆ ಕೆಲಸ ಕಜ್ಜಲೇನು ಮಲ್ತೊಂದು ಅಂಚನೆ ತುಳುನಾಡದು ಅವು ಏತೋ ಪ್ರತಿಭೆಲೇನು ಅರಬ್ ದೇಶ ಐನಂಚಿನ ಕುವೇಟ್ಗೆ ಲೆಫ್ಟಾದು ಅಲ್ಪ ವೇದಿಕೆ ಕೊರ್ದು ಅಕಲ್ನ ಸಂಗೀತದವಡು ನಟನದವಡು ಚಾರ್ತುರ್ಪುನು ಚೋಜಾದು ಅಕ್ಲಿಗೆ ಮಾನಾದಿಗೆ ಮಂತದು ಖುಷಿ ಕೊರ್ದು ಊರುಗು ಕಡಪುರಂಚಿನ ಎಡ್ಡೆ ಮನಸ್ತಕಲು ತುಳುಕೂಟ ಕುವೇಟದಕಲು ಈ ಪುರ್ತದ ಅಕ್ಲಿಗೆ ಸೊಲ್ಮೆ ಸಂದವೆ ಒಂಜಿ ವಿಚಾರನ ನೀಕಲ್ ಎದುರುಡು ಪಂಡ್ರೆ ಯಾನ್ ಇಚ್ಛೆ ಪಡಪೆ ಇತ್ಯದ ಅಧ್ಯಕ್ಷ ಸ್ಥಾನಡು ಕುಲ್ದಿನಂಚಿನ ಸನತ್ ಶೆಟ್ರನ ಬಗ್ಗೆ ರೆಡ್ಡು ಪಾತೆರ ಕಲಾವಿದರಿಗೆ ಸ್ಫೂರ್ತಿಯಾದ ಕಲಾವಿದರಿಗೆ ಬೇನಾಂಡ ತನಕ ಬೇನಾಂಡ್ಲಕ ಅಕಲ್ನ ವಾ ಬೇನೆಗಲ ಪುಗೇಲ್ ಕೊರ್ದು ಸಾಕಾರ ಕೊರ್ಪಿನಂಚಿನ ಬಾರೆಡ್ಡೆ ಮನಸ್ದಾರು ಎಂಗಲ ಮೋಕೆದ
ಸನತ್ ಶೆಟ್ರ್ ಅರ್ನ ಮುತಾಲಿಕೆಡ್ ಈ ಒಂಜಿ ತುಳು ಪರ್ಬ 2021 ನಡತೊಂದುಂಡು. ತುಳುಕೂಟ ಕುವೈಟ್ ಅತಿ ಕಮ್ಮಿ ಸದಸ್ಯರೆಡ್ ಉಂಡಾತಿನಂಚಿನ ಈ ಕೂಟೋಡು ಕಡೀರ್ದ ಅಧ್ಯಕ್ಷೆ ಪನ್ಪಿ ಮಾನಾದಿಗೆನು ಪಡೆಯಿಂದಿ ಐಕಳ ಸುಧಾಕರ್ ಶೆಟ್ರ್ 2 ವರ್ಷದ ಗುರ್ಕಾರ್ಮೇಡ್ ಬೊಕ್ಕ ಮಡೀರ್ಡ್ ಶ್ರೀ ವಿವೇಕ್ ರಾವ್, ಶ್ರೀ ಎಲಿಯಾಸ್ ಸಂಕಿಸ್, ಶ್ರೀ ಚಂದ್ರಾಶ್ ಶೆಟ್ಟಿ, ಶ್ರೀ ಸತೀಶ್ ಚಂದ್ರ ಶೆಟ್ಟಿ, ಶ್ರೀ ಎ.ಕೆ. ರವೀಂದ್ರ, ಶ್ರೀಮತಿ ಸ್ವರ್ಣಾ ಶೆಟ್ಟಿ, ಶ್ರೀ ರಮೇಶ್ ಕಿದಿಯೂರು, ಶ್ರೀ ತಾರೇಂದ್ರ ಪಿ ಶೆಟ್ಟಿಗಾರ್, ಶ್ರೀ ಹರೀಶ್ ಭಂಡಾರಿ, ಶ್ರೀ ವಿಲ್ಸನ್ ಡಿಸೋಜಾ ನಿರ್ದುಂಬುದ ಅಧ್ಯಕ್ಷರೇನಂಚಿನ ರಮೇಶ್ ಶೇಖರ್ ಭಂಡಾರಿ ಮುಟ್ಟ ಮಾತ ಅಧ್ಯಕ್ಷರು ಮಲ್ತಿ ಮೇನತ್ಗ್ ನಡೀರ್ಡ್ ಬೆಂತಿನ ಸರ್ವ ಸಮಿತಿ ಸದಸ್ಯರ್ನ ತುಳು ಬಾಂಧವ್ಯರ್ನ ತುಳು ಭಾಷಾಭಿಮಾನಿಯಲ್ನ ನಂಬಲಿಕೆದ ನಲಿಪುಡು ತುಳುಕೂಟ ಯೋಗ್ಯತ ದಂಡದ ಸವಾರಿ ಮಲ್ತೊಂದುಂಡು. ತುಳುಕೂಟದ ಹಿರಿಯರು ಇನಿ ಬಿರ್ದೊಲ್ಲಿಡ್ ಪಡೆಯೊಂದು ಊರರ್ಮ ಮೆನ್ಕೊಂದುಲ್ಲೇರು. ರಡ್ ತೌಳವಶ್ರೀ ಪ್ರಶಸ್ತಿ, ರಡ್ ವಿಶ್ವಮಾನವ ಪ್ರಶಸ್ತಿ ಅಂಚನೆ ಕರ್ನಾಟಕ ರಾಜ್ಯ ಪ್ರಶಸ್ತಿಲ ನಮ್ಮ ಮಾಜಿ ಅಧ್ಯಕ್ಷರನ್ನ ಮಟ್ಟೆಲ್ಗೆ ಸೇರ್ದಿನ ಪನ್ಪಿನ ಅವು ಪೆರ್ಮೆದ ಸಂಗತಿ. ಉಂದತ ಒಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ವಿಶೇಷ ಪ್ರಶಸ್ತಿ ಪುರಸ್ಕಾರನ್ಲ ತುಳುಕೂಟ ಮಟ್ಟೆಲ್ಗೆ ಪಡೊಂದು ಬಂದುಲೆ ತಾನು ಎಡ್ಡೆವಡು ತನ್ನಕಲ್ಲ ಎಡ್ಡೆವಡು ಪನ್ಪಿನ ನಿಸ್ವಾರ್ಥ ಮನಸ್ಸಡು ಈ ಬೇಲಿನ ಮಲ್ತೊಂದುಲ್ಲೇರು ಒಂದು ತುಳುನಾಡದ ಬುಳಿಚೀಲ್ಗೆ ಬೋಡಾದು, ತುಳು ಭಾಷೆಗೆ ಬೋಡಾದು, ತುಳುವೇರಿಗೆ ಬೋಡಾದು. ಎಸ್ ಬಂದುಲೆ ನಿಗಳು ಮಾತಾಡ್ಲತ್ತ ಬಂದುಲ್ಲರು ತುಳುಕೂಟ ಅರ್ಪಣ ಮಲ್ಪನಂಚಿನ ತುಳು ಪರ್ಬ 2021 ಬಲೆ ಒಂಜಿ ನೃತ್ಯ ರೂಪಕ ತೂದು ಬರ್ಕ ಈ ನೃತ್ಯ ರೂಪಕ ದಾದ ಪನ್ನಗ ನಮ್ಮ ತುಳುನಾಡದ ಮಗಳು ರಾಣಿ ಅಬ್ಬಕ್ಕನ ಬಾರಿ ಪುರ್ಲಗಂಟದ ಚರಿತ್ರೆ ಕತೆ ಪಂಡ ಅವು ರಾತ್ರೆ ಪುಲ್ಯ ಮುಟ್ಟ ಮುಗಿಯಂದಿ ಕತೆ ದೇಶಕ್ಕೆ ಬೋಡಾದು ಕತ್ತಿ ಪತದು ಸ್ವಾತಂತ್ರ್ಯ ಹೋರಾಟ ಮಲ್ತಿನಂಚಿನ ಬಿರ್ದುದ ಮಗಳು ನಮ್ಮ ಉಳ್ಳಾಲದ ರಾಣಿ ಅಬ್ಬಕ್ಕ ಅರ್ನ ಪುರ್ಲಗಂಟದ ಆ ಕಥೆನು ನೃತ್ಯ ರೂಪಕದ ಮೂಲಕ ತೋಜ ಅವರೆಲ್ಲರೂ ಎಕ್ಸಲೆಂಟ್ ಸುರತ್ಕಲ್ ಡ್ಯಾನ್ಸ್ ಇನ್ಸ್ಟಿಟ್ಯೂಟ್ ಜೋಕುಲು ಬಲೆ ಪುರ್ಲಗಂಟದ ಆ ನೃತ್ಯ ರೂಪಕನ ತುದ್ವರ್ಕ
ETV ಕನ್ನಡ, ಕಲರ್ಸ್ HD ಬೊಕ್ಕ ಸೋನಿ. ಸರೋಜ್ ಖಾನ್ ಬಂಗಾರದ ಪದಕ ಗೆಂದಿನ ಪುಗರ್ಥೆದ ಎಕ್ಸಲೆಂಟ್ ಸುರತ್ಕಲ್ ಡಾನ್ಸ್ ಇನ್ಸ್ಟಿಟ್ಯೂಟ್ ಅರ್ಪಣೆ ಮಲ್ಪಂಚಿತ್ತಿನ ತುಳು ನೃತ್ಯ ರೂಪಕ ಕಡಲ ಕುರಲು ಅಬ್ಬಕ್ಕ. ಈ ನಾಟಕದ ಪರಿಕಲ್ಪನೆ ಬೊಕ್ಕ ಸಾಹಿತ್ಯ ಪರಮಾನಂದ ವಿಸಾಲಿಯಾನ್, ಗಾಯನ ಗ್ರೀಷ್ಮಾ ಕಟೀಲ್ ಬೊಕ್ಕ ಪರಮಾನಂದ ವಿಸಾಲಿಯಾನ್, ನಿರ್ದೇಶನ ಕರಾವಳಿ ಕೇಸರಿ ಸುನೀಲ್ ಶೆಟ್ಟಿ. ತುಳುವ ಮಣ್ಣದ ಗರ್ದ ಬಿರ್ಗನ ತಂಕ ಬಿಂಕೊಡು ತೋಜಾದ ದಂಟಿನ ಪೋರ್ಚುಗೀಸರಿನ ದೊಂಕಿನ ಒಡ್ತಿ ಪೊಣ್ಣನ ಪುರ್ಲ ಚರಿತ್ರೆನ ತೆರಿಪವನ ನಾಟಕ ಒಂದು ಕಡಲ ಕುರಲು ಅಬ್ಬಕ್ಕ. ಬೆದ್ರ ಕುಡ್ಲ ಬೊಕ್ಕ ಉಳ್ಳಾಳದ ನಡುಟು ಕೊಂಡಿಯಾದ ದಂಟರ ಬತ್ತಿನ ಪೋರ್ಚುಗೀಸರಿನ ಸೊರ್ಕು ದೊಂಕಿನ ಮದಪರಾವಂದಿನ ಪೊರ್ಲ ಕತೆ ಒಂದು. వందిన పొర్ల కజ్జను మల్సుతో జయులు సోమనాథన పుణ్య పాదుకు అడ్డ పూర్ತು ఇని శక్తి నటియులు అబ్బర కడలిడు పిరంగిద ಬೆಡಿನ ತೂಟೆದಗದ ಪತ್ತಾದ ಪಾಡಿಯಲು ರಾಜ್ಯ ಪೊರ್ತುಡು ಕಣ್ಣ ಕಟ್ಟಾದು ಪೋರ್ಚುಗೀಸರೇ ಸೊಕ್ಕು ಬೊಲ್ತಲು ಧೈರ್ಯ ಇತ್ತಂಡ ದೈವ ಸಾಯ ಬಂದ ರಾಜ ಆಳುನ ಅರಸು ಬಿತ್ತಿರೆ ಲಡೈದ ಕಲುಟು ತೋಜಾದು ಕುರಿನ ಅಬ್ಬಕ್ಕನ ಸುಗಿಪು ಒಂದು ಅಬ್ಬಕ್ಕನ ಸುಗಿಪು ಅಬ್ಬಕ್ಕನ ಸುಗಿಪು ಒಂದು ಅಬ್ಬಕ್ಕನ ಸುಗಿಪು ಜಾತಿ ಭೇದ ಮರೆತಿರು
ಬೆದ್ರದ ಚೌಟರಸೆ ಆರು ತಿರುಮಲರಾಯರು ಮೋಕೆದ ಕೊಂಡಾಟದ ಮರ್ಮರು ಅಬ್ಬಕ್ಕ ಪಂಡ ಅರೆಗು ಜೀವ ಇನಿತ ದಿನ ಅರೆಗೆ ಕುಡಾತು ಐಸಿರ ದಾಯಗ ಪನ್ನಗ ಅಬ್ಬಕ್ಕಗಿನಿ ಮದಿಮೆತ ಸಡಗರ ಕುಡ್ಲದ ಲಕ್ಷ್ಮಪ್ಪ ಬಂಗರ ಸೆರೆಗು ದಾರಮೇತು ಕೊರ್ಪಿನ ಈ ದಿನ ತಿರುಮಲರಾಯರು ಚಾವಡಿಡು ಗತ್ತಡು ಒಲಗಾತೇರು ಬೆತ್ರದ ಪುತ್ತಿಗೆ ನಾಳುನ ತಿರುಮಲೆ ರಾಜನ ದರ್ಬಾರು ಸತ್ತಿಡು ನಂಬಿ ಪ್ರಜೆ ಕುರಿನ ಮೂಗಿಡು ತೂಪಿನ ಕಾರ್ಬಾರು ತಮ್ಮಲೆ ಮರ್ಮಲಿನ ಪ್ರೀತಿದ ಕಥೆಯೊಂದು ತುಳುನಾಡ ಸಂಬಂಧದ ತಿಂಜಿ ಕಥೆಯೊಂದು ತಿರುಮಲ ಅರಸನ ಕೊಂಡಾಟದ ಮರ್ಮಾಲು ತಮ್ಮಲೆ ಮರ್ಮಲಿನ ಪ್ರೀತಿದ ಕಥೆಯೊಂದು ತುಳುನಾಡ ಸಂಬಂಧದ ತಿಂಜಿ ಕಥೆಯೊಂದು ಬತ್ತಲೆ ಚಾವಡಿ ನಡಿಗೆ ಸೇಲೆ ತಿಲಿಕೆಡು ಅಬ್ಬಕ್ಕ ತಮ್ಮಲೆ ಪ್ರೀತಿ ಬಲ್ಪುಡು ಅಲ್ಲದು ಮಿನುಗಿಯಲಬ್ಬಕ್ಕ ಪ್ರಾಯ ಬೈದಿ ಮರ್ಮಲಿಗೆ ಮದಿಮೆದ ಗೌಜಿ ಸಡಗರ ಬುದ್ಧಿಗೆ ಪೇಂಟಿದ ನೆಲ್ಕೆ ತಿಲಿಕೆ ನಲಿಕೆ ದಾಯಿಸಿರ ಮರ್ಮಲೆ ಪೊರ್ಲು ತೋಯಿರು ದಾರೆದ ಮೂರ್ತ ಕೇಳಿರು ಮದಿಮೆದ ಮಂಟಪುಡು ಹೊಸ ಜೋಡಿ ಓಲಗಾಯಿರು ಸೇತಿನ ಸಪೇಟು ದಾರೆದು ಅನು ಕೇಳಿರು ತಿರುಮಲ ಅರಸಿರು ಮದಿಮೆ ಶಾಸ್ತ್ರ ಸುರು ಮಂದಿರು ಯುಗ ಯುಗ ಮೇರೆ ಪಿರಾಣಿಗೆ ಜಗ ಜಗ ಮಿನುಗು ದೇವಿಗೆ ಯುಗ ಯುಗ ಮೇ ಪಿರಾಣಿಗೆ ಜಗ ಜಗ ಮಿನುಗುನ ದೇವಿಗೆ ಮಾಂಗಲ್ಯಂ ತಂತುನ ನೀನಾ ಯುಗ ಯುಗ ಮೇರೆ ಪಿರಾಣಿಗೆ ಜಗ ಜಗ ಮಿನುಗುನ ದೇವಿಗೆ ಮಾಂಗಲ್ಯಂ ತಂತು ನಾನೇನಾ ಅಬ್ಬಕ್ಕ ರಾಣಿಗ ಮದಿಮೆದ ಗೌಜಿ ಬೆದ್ರ ರಾಜುಡು ಸಡಗರ ಗೌಜಿ ತಾರದ ಮೂರ್ತೊಡು ಮಂಗಳದ ಗೌಜಿ ಕೈಡು ಹೆಚ್ಚಿನ ತುಂಕಿಯರು ಇನಿ ಅಗ್ನಿನ ಸಾಕ್ಷಿ ಮಲ್ಕೊಂಡಿರಿ ಹಿರಿಯರಿ ನಡುಟು ಕರಿಯಣಿ ಕಟ್ಟುಂಡಿರಿ ಯುಗ ಯುಗ ಮೇರೆ ಪಿರಾಣಿಗೆ ಜಗ ಜಗ ಮಿನುಗುನ ದೇವಿಗೆ ಮಾಂಗಲ್ಯಂ ತಂತು ನಾನೇನಾ
సంగీతకే నిండు ఎడ్డ మదిపుట శేష అక్షతెన ఈ పొర్ల జోడిగు పూర్తుడు ఇని స్వర్గలోకద పుష్ప బర్సద పన్నీర్ద పనిగిని బూర్తుడు ಯುಗ ಯುಗ ಮೆರಪಿ ರಾಣಿಗು ಜಗ ಜಗ ಮಿನುಗುನ ದೇವಿಗು ಮಾಂಗಲ್ಯಂ ತಂತು ನಾನೇನಾ ಮದುವೆದ ಶಾಸ್ತ್ರ ಮುಗಿದಳು ಅಬ್ಬಕ್ಕನ ಬೇನೆ ತಿಂಜಿ ಮನಸಡು ತಿರುಮಲ ರಾಯರು ಉಡ್ಲಗ ಕಡಪುರೊಂದುಲ್ಲೇರು ಅಬ್ಬಕ್ಕ ಕಂಡನನ ಅರಮನೆಗೆ ಕುಡ್ಲಕ ಬೈದಲು ಅಲ್ಪದ ಹೊಸ ವಾತಾವರಣಗೂ ಕಷ್ಟದಂತೆ ಒಗ್ಗಿಯಲು ಅರ್ತಿ ಪಿರ್ತಿಡು ಅಲ್ಪದ ಕಲ್ನ ಮನಸ್ಸಿಗೆಂದಿಯಲು ಸತ್ಯಲೆನು ದುಂಬುದಿ ಒಂದು ಸತ್ಯ ಧರ್ಮ ಮೆರೆಯಲು ತತ್ತಿನಲ್ಪ ಬೆತ್ತ ಬತ್ತದು ಸರಿ ಮಲ್ಪರ ಪಿದಡಿಯಲು ಕುರದಾಂತಿ ಮನಸುಡು ಕುಟ್ಲಗು ಬಿಲ ಕೊರಿಯಲು ಮುಂದೆನು ತೂದು ಕೂಲಿ ತುಚಿನಾಯೆ ಆಯನೆ ಕಾಮರಾಯೆ ಅಂತ ಆಯೆ ಕಾಮರಾಯೆ ದುಷ್ಟ ಮನಸ್ಸದ ಕುಡ್ಡ ರಾಜ್ಯದ ಇಸಬಿತ್ತು ಇಂಬೆ ಲಕ್ಷ್ಮಪ್ಪ ಬಂಗಾರ ಸೇರ್ನ ಅರುವದೇ ಅಬ್ಬಕ್ಕ ಬೂಡುಗು ಪೊಗ್ಗಿಬೊಕ್ಕ ತನ್ನ ಅಧಿಕಾರ ತಗ್ಗೊಂದುಂಡು ಪಂಪಿನ ಬೋಡಿಗೆ ಆಯಕೆ ಅಬ್ಬಕ್ಕನ ಕುಡ್ಲಾರ್ದ ಗಿಡಪರ ಸಾದಿನಾಡಿಯೇ ಚತಿಟ್ಟು ಕುದ್ದಿಯೇ ತಮ್ಮಲನ ಕಿವಿಕು ಇಸಗಾಳಿ ಊದಿಯೇ ಕಂಟನೆ ಬಡಿದಿನ ಕಂಟ್ಯಾಯೆ ಅಬ್ಬಕ್ಕ ಕುಡ್ಲ ಬುಡ್ದು ಉಲ್ಲಾಲಗ ಪೋಪಿಲ ಕಮಲ್ತೆ ಮಂಡದ ಮಗಲು ರಾಣಿ ಅಬ್ಬಕ್ಕ ಉಲ್ಲಾಲಗ ಬೈದಲು ಪೊರ್ಲಕಂಠದ ಸಿರಿಸಿಂಗಾರದ ಕಡಲ ಕರೆಣ ತೂದು ಮೈಮರ್ಲಿಯಲು ಅಲೆನ ಕಣ್ಣಿಗೆ ತೋಜಿಯರು ಊರಗುರಿಕಾರಿ ಚೆನ್ನ ಮರಕಲೇರು ತನ್ನ ಬಿರ್ದದ ಮರಕಲ ಸಮಾಜನು ಒಟ್ಟು ಮಲ್ತದು ತುಳುನಾಡ ಸತ್ಯಲಿಗೆ ಡೆನ್ನಾನ ಪತಟು ಸೊಲ್ಮೆ ಸಂದ ಒಂದುತ್ತಿನ ಆ ಪೊರ್ಲು ತೋದು ಅಬ್ಬಕ್ಕ ಸೊದೆ ಬಡಿಯಲು ತುಳುನಾಡ್ದ ಸಿರಿಗದ್ದಿಗೇಡು ಒಲಿ ಮಡಲ ಆ ದೊಂಪದಡಿಟ್ಟು ಸಿರಿ ಒಲಿನ ಐತ ಮಲ್ತೊಂದು ಸಿರಿ ಒಲಿನ ಐತ ಮಲ್ತೊಂದು ರಾಜ ಮರ್ಯಾದೆಗೆದ ಪೊರ್ಲು ಕೊಲ ಬಲಿ ಪಡೆ ಒಂದು ರಾಜ ಮರ್ಯಾದೆಗೆದ ಪೊರ್ಲು ಕೊಲ ಬಲಿ ಪಡೆ ಒಂದು ರಾಜಂ ದೈವ ಆದು ರಾಜಗದ್ದುಗಡು ಮೆರೆಯಿನ ತುಳುನಾಡ ಸಾರಮಾನ್ಯ ದೈವಲಿಗೆ ಸೋಲು ವೈತದು ಡೆನ್ನಾನ ಸೋಲು ವೈತದು ಡೆನ್ನಾನ ಸೋಲು ವೈತದು ಡೆನ್ನಾನ ಸೋಲು ವೈತದು ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನನ ಡೆನ್ನನ ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನನ ಡೆನ್ನಾನ
ಸಂಸಾರದ ನ್ಯಾಯಗೂ ತಮ್ಮಲೆತ್ತ ಮೇರಿಯಾದ ಅಭಯಾದ ಕೊಡಪತಿ ಮಲ್ಲ ಶಕ್ತಿಗೆ ಸಂಸಾರದ ನ್ಯಾಯಗೂ ತಮ್ಮಲೆತ್ತ ಮೇರಿಯಾದ ಅಭಯಾದ ಕೊಡಪತಿ ಮಲ್ಲ ಶಕ್ತಿಗೆ ಬತ್ತೇರು ಸೇರ್ದಿನ ಮಾಮಲ್ಲ ರಾಜ ಕಲಟು ಬತ್ತೇರು ಸೇರ್ದಿನ ಮಾಮಲ್ಲ ರಾಜ ಕಲಟು ಗಡ್ಡಿರೆ ಗಂತೊನ್ನು ಕೊರ್ಪಿನ ಶಕ್ತಿಗೆ ಸಾರಮಾನ್ಯ ದೈವಲೆಗುಡೆನ್ನಾನ ಸಾರಮಾನ್ಯ ದೈವಲೆಗುಡೆನ್ನಾನ ಸಾರಮಾನ್ಯ ದೈವಲೆಗುಡೆನ್ನಾನ ಸಾರಮಾನ್ಯ ದೈವಲೆಗುಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನನ ಡೆನ್ನನ ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನನ ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನನ ತುಳುನಾಡ್ದ ಸಿರಿಗದ್ದಿಗೇಡು ಒಲಿ ಮಡಲ ಆ ದೊಂಪದಡಿಟ್ಟು ಸಿರಿ ಒಲಿನ ಐತ ಮಲ್ತೊಂದು ಸಿರಿ ಒಲಿನ ಐತ ಮಲ್ತೊಂದು ರಾಜ ಮರ್ಯಾದೆಗೆದ ಪೊರ್ಲು ಕೊಲ ಬಲಿ ಪಡೆ ಒಂದು ರಾಜ ಮರ್ಯಾದೆಗೆದ ಪೊರ್ಲು ಕೊಲ ಬಲಿ ಪಡೆ ಒಂದು ರಾಜನ್ ದೈವ ಆದ ರಾಜ ಗದ್ದುಗೆಡು ಮೆರೆಯಿನ ತುಳುನಾಡ ಸಾರಮಾನ್ಯ ದೈವಲಿದು ಸೋಲುವೈತದು ಡೆನ್ನಾನ ಸೋಲುವೈತದು ಡೆನ್ನಾನ ಸೋಲುವೈತದು ಡೆನ್ನಾನ ಸೋಲುವೈತದು ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನನ ಡೆನ್ನನ ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನನ ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನನ ಚೆನ್ನ ಮರಕಲಿರು ತನ್ನ ಉಲ್ಲಾಲಕ ಭಕ್ತಿನ ರಾಣಿನ ತೋದು ಭಕ್ತಿಡು ಬಾವುಕರಾಯರು ಮರಕಲ ಸೇನದ ಮೋಕೆ ತೋದು ರಾಣಿ ಅಬ್ಬಕ್ಕ ತರಣೇ ಮೊದತು ಪೊರ್ಲ ಗಾನಡು ನಾಟ್ಯ ರಾಣಿ ಅಬ್ಬಕ್ಕಾದು ಮರಕಲ ಸೇನೆಗೆ ಕುಸಿ ಕೊರಿಯರು మదిపుడు నిల్కే పనరావణ్యాయిసిరా ఈ పచ్చి సిరిత సిరి సింగారుడు ఎతే మదతినా బత్తినా బత్తినా పుర్లు ఉళ్ళాలగు బత్తినా తూయినా తూయినా కడల కరే బరి తూయినా ಪುರ್ಸ ಸೇನೆ ಆಮರ್ಗಿಲೆಡೆ ಪಡವುಡು ಪಿದಡಿರು ಈ ಮರ್ಗಿಲೆಡೆ ಮೀನ ರಾಶಿ ನಿಂಜಾಯಿರು ಈ ಬಿಟ್ಟು ಗಡ್ದು ಪಟ್ಟೈ ಕರೆಟು ಉರ್ಮೆ ಐಸಿರನಾ ಬತ್ತಿನಾ ಬತ್ತಿನಾ ಉಳ್ಳಾಲಗು ಬತ್ತಿನಾ ತೂಯಿನಾ ತೂಯಿನಾ ಕಡಲ ಕರೆ ಬರಿ ತೂಯಿನಾ
ಇರದೇಕಿನು ಇನಿತು ಒಂದು ಮನದಿಂಜಿಡು ಹೃದಯ ಸೋತು ಪೊಡು ಉಲ್ಲಾಲದ ಗಡಿ ಕಾಪರ ಇರೆ ಅನುಕು ಬಲ ಕೊರ್ಪಿ ಕಡಲ ಸೇನೆ ಮದಿಪು ಸುಗಿಪು ತಪ್ಪರ ಆ ಒಂದು ಇರೆಗು ಎಂಕ್ಲ ಪ್ರಾಣಾರ್ಪಣೆ ನುಪ್ಪುದರುಣಕು ಸರಿಸಾಟಿ ಓಲು ರಾಜ್ಯದ ರಕ್ಷಣೆಗೆ ಉಂಜಾಪ ಮೂಲು ಈ ಕಡಲ ಬೀರರನ ಮದಿಪು ನಂಬುಲೆ ರಾಣಿ ಅಬ್ಬಕ್ಕ ಕಡಲ ಕೆರೆತ ಬೀರರ್ನ ಬೊಲಟು ಅಬ್ಬಕ್ಕ ಗಟ್ಟಿಯಾಯಲು ನಗಪತ್ತೊಂದು ಕಡಲು ಬತ್ತಿನ ಪೋರ್ಚುಗೀಸರಿಗೆ ಬುದ್ಧಿ ಕಲ್ಪವರ ಅಬ್ಬಕ್ಕ ದಿನ ಕಾತಲು ತಮ್ಮಲೆ ಮರ್ಮಲಿನ ಪ್ರೀತಿದ ಕಥೆಯೊಂದು ತುಳುನಾಡ ಸಂಬಂಧದ ತಿಂಚಿ ಕಥೆಯೊಂದು ತಿರುಮಲ ರಸನ ಕೊಂಡಾಟದ ಮರ್ಮಾಲು ಇಮೇನೆ ಪೋರ್ಚುಗೀಸ್ ರಾಜೆ ನೊರೋನ್ಹಾ ಅಬ್ಬಕ್ಕನ ತಾಕತ್ತು ದಿನೊಡ್ದು ದಿನ ಬಲಪುನ ತೂದು ಆಯನ ಪಿತ್ತ ನೆತ್ತಿಗೆ ಎರಡು ತನ್ನ ಸೇನೆಯನ್ನು ಒಟ್ಟು ಮತ್ತೊಂದು ಕಾದುನ ಸಾದಿನಾಡಿ ಅಂತೆ ಒಂಜಿ ಕಡೆಟ್ ಕಡಲಡು ಪಿರಂಗಿ ದಾಳಿ ಮಲ್ಪುನ ಪೋರ್ಚುಗೀಸರ್ನ ಸೇನೆ ಕುಡೊಂಜಿ ಕಡೆಟ್ ಕಡಲ ಕರೆಟ್ ತೂಟೆ ಪಥದ ಕಾದುನ ಅಬ್ಬಕ್ಕನ ಮರಕಲ ಸೇನೆ ಅಂತೆ ಒಂದು ತುಳುನಾಡು ಮದಪರ ಒಂದಿನ ಬಿರ್ದದ ಲಡೈ ಅಬ್ಬಕ್ಕನ ಪುದರಡು ಬಂಗಾರದ ಅಕ್ಷರಡು ಬರೆದೀನ ಲಡಾಯಿ ತುಳುವ ನಾಡದ ಪುದರ್ಪು ಗರ್ತೆನ ಒರಿತಿನ ಪೊಣ್ಣು ಮಣ್ಣದ ಮಗಲು ಪಂಪಿನ ಬಿರ್ಧನ ಪಡೆಯಿನ ಪೊಣ್ಣು ಕಡಲ ಕರೆತ ಉಳ್ಳಾಲದ ನಲಟು ಪುಟುದಿನ ಪೊಣ್ಣು ಅಬ್ಬಕ್ಕ ಮೋಲು ಅಬ್ಬಕ್ಕ ಅಬ್ಬಕ್ಕ ಮೋಲು ಅಬ್ಬಕ್ಕ ನಾರಿ ಅಬ್ಬಕ್ಕ ರಾಣಿ ಅಬ್ಬಕ್ಕ ಮಲ್ಲಕ್ಕ ಅಬ್ಬಕ್ಕ ಮೋಲು ಅಬ್ಬಕ್ಕ ಅಂಜೋ ಪೊಂಜೋ ಪನ್ಪಿನ ಭೇದ ಮದತು ಬುಡಿಯರು ರಾಜ್ಯ ರಕ್ಷಣೆ ಮಲ್ಪುನ ಕಾರ್ಯೊಡು ಸ್ವಾರ್ಥ ಮದತೆರು ಕಡಲಪ್ಪನ ಅಬ್ಬರ ಸಿರಕು ತರ ಕೊರಿಯರು ವೀರರು ಮುಗುಲು ಸೂರ್ಯರು ಮೊಗ ವೀರರು ಮೊಗ ವೀರರು ಮೊಗಲು ಮೊಗ ವೀರರು ದಕ್ಕಲೆ ತೂಟೇನ ಪಡವುದ ಮಿತ್ತು ಅಲ್ಲ ದಕ್ಕಲೆ ತೂಟೇನ ನಾವು ಪಡವು ಆ ಕೆಂಪು ಮುಸುಡಿ ತಕ್ಕಲೆ ಪಾಠದ ಗಿಡಪ್ಪನ ಮಾಡ ಪೋಲಿ ಕ್ಲಾಸದ ಮಾರಲಿ ದಕ್ಕಲೆ ಆ ತೂಟೇನ ನಾವು ಪಡವು ಕೆಂಪು ಮುಸುಡಿ ತಕ್ಕಲೆ ಪಾಠದ ಮುಸುಡಿ ತಕ್ಕಲೆ ಪಾಠದ ಕೆಂಪು ಮುಸುಡಿ ತಕ್ಕಲೆ ಪಾಠದ ಕೆಂಪು ಮುಸುಡಿ ಮಡಲದ ಒಲಿನ ಒಟ್ಟು ಮಲ್ತದು ತೂಟೆ ಕಟ್ಟಿಯರು ರಾತ್ರಿ ಪೊರ್ತುಡು ದಾಳಿ ಮಲ್ತಿನ ಪಡವು ಗುದಕಿಯರು ಕೆಂಪು ಮುಸುಂಡ್ರದ ಪೋರ್ಚುಗೀಸರನ ಕಣ್ಣು ಕಟ್ಟಯರು ನೆಂಪು ದೀಪಿನ ಬಿಂದುದ ಲಡೈನ ಮತ್ತು ತೋಜೆಯರು ಲಡೈನ ಮತ್ತು ತೋಜೆಯರು ಲಡೈನ ಮತ್ತು ತೋಜೆಯರು ವೀರರು ಮುಗುಲು ಸೂರ್ಯರು ಮೊಗ ವೀರರು ಮೊಗ ವೀರರು ಮೊಗಲು ಮೊಗ ವೀರರು ಮೊಗ ವೀರರು ಮೊಗಲು ಮೊಗ ವೀರರು
ಅಪ್ಪಯ್ಯ ಅಪ್ಪ ಅವಳು ನಾನು ತೋರಿಯ ಗುರಿ ಜಪಾತುರಿಯ ஏறு ஏறவு என்ன வஞ்சிகு இருத்தினாயே என்ன நுಪ್ಪು ತಿಂದಿನಾಯೇ ಎನ್ನ ಬೂಡುಡು ಬಲತ್ತಿನಾಯೇ ಕಡಿಕಲ ನಾರಿ ಶಕ್ತಿದ ಬಿರ್ದು ತೂದು ನಂಜಿ ತೋಜಾಯನ ಜೈ ಸೋಮನಾಥ ಜೈ ಸೋಮನಾಥ ಜೈ ಸೋಮನಾಥ ತುಳುವ ನಾಡದ ಪುದರ್ ಪುಗರ್ತೆನ ಒರಿತಿನ பொண்ணு ಮಣ್ಣದ ಮಗಲ ಪಂಪಿನ ಬಿದ್ದನ ಪಡೆಯಿನ பொண்ணು ಕಡಲ ಕರೆತ ಉಲ್ಲಾಲದ ನೆಲಟು ಪುಟುದಿನ பொண்ணು ಅಬ್ಬಕ್ಕ ಓಲು ಅಬ್ಬಕ್ಕ ಅಬ್ಬಕ್ಕ ಮೋಳು ಅಬ್ಬಕ್ಕ ನಾರಿ ಅಬ್ಬಕ್ಕ ರಾಣಿ ಅಬ್ಬಕ್ಕ ಮಲ್ಲಕ್ಕ ಅಬ್ಬಕ್ಕ ಮೋಳು ಅಬ್ಬಕ್ಕ ಅಬ್ಬಕ್ಕ ಮೋಳು ಅಬ್ಬಕ್ಕ ತುಳುವ ಅಪ್ಪನ ಮಾನ ಕಾತಿನ ಕೊಂಡಾಟದ ಬಾಲ ಅಬ್ಬಕ್ಕ ಇತಿಹಾಸ ಸೇರಿಯಲು ಆಂಡ ಚೆನ್ನ ಮರಕಲ ಬೊಕ್ಕ ಅರ್ನ ಪರಿವಾರಗು ಕರೆದು ಪೋಯಿನ ಅಬ್ಬಕ್ಕನೇ ಗೇನ ಅಂದು ತುಳುವಪ್ಪಿನ ನೆನೆತದು ಅಬ್ಬಕ್ಕನ ಪುದರ್ಡು ತುಳುವಪ್ಪಿಗೆ ನಲಿಕೆ ರೂಪಡು ಋಣಸಂದಾಯ ಮಲ್ತೇರು ಜನ್ಮ ಒಂಜಿ ಕೊರ್ಲೆಮ್ಮ ತುಳುವ ಮನ್ನಡೆ ಹೂವಾದು ದುಂಬಿಯಾದು ಮೂಲೆ ಪುಟ್ಟುವೆ ಹೂವಾದು ದುಂಬಿಯಾದು ಮೂಲೆ ಪುಟ್ಟುವೆ ಕಣ್ಣೀರು ಒಚ್ಚುನ ಸಾರ ಮನಸ್ಸು ಮೂಲುಂಡು ಸಾರ ಶಕ್ತಿ ನಿಲೆವಂತಿನ ಸತ್ಯದ ಮಣ್ಣೊಂದು ಸತ್ಯದ ಮಣ್ಣೊಂದು ಸತ್ಯದ ಮಣ್ಣೊಂದು ಸತ್ಯದ ಮಣ್ಣೊಂದು ಬೇಲೆ ಓ ಬೇಲೆ ಓ ಬೇಲೆ ಬೇಲೆ ಐಲೆ ಸಾ ಡೆನ್ನಾನ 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 ಸಂತ ಓಡಮ್ಮ ಈ ಮಣ್ಣರಿಣ ಬಾರ 7 ಜನ್ಮ ಇತ್ತುಂಡಲ ಯಾವಂದು ಮೂಲು ಎಂಚ ಸಂತ ಓಡಮ್ಮ ಈ ಮಣ್ಣರಿಣ ಬಾರ 7 ಜನ್ಮ ಇತ್ತುಂಡಲ ಯಾವಂದು ಮೂಲು ಎಂಚಲ ಆವು ದೇವರೆ ಕೊರ್ಲೆಂಜಿ ಜನ್ಮ ಈ ಮಣ್ಣ ಬಾಲ ಆದು ಹುಟ್ಟುಂಡ ಎನ್ನ ಪುಣ್ಯ ಈ ಮಣ್ಣ ಬಾಲ ಆದು ಹುಟ್ಟುಂಡ ಎನ್ನ ಪುಣ್ಯ ಓ ಬೇಲೆ
ತುಳುಕೂಟ ಕುವೈಟ್ ತುಳು ಪರ್ಬ 2021 ಬಂದುಲೆ ಇತ್ತೆ ಬಾರಿ ಪೊರ್ಲ ಗಂಟದ ನೃತ್ಯ ರೂಪಕ ತೂದು ಬತ್ತ ಉಳ್ಳಾಲ ಸೀಮೆದ ರಾಣಿ ಅಬ್ಬಕ್ಕನ ಚರಿತ್ರೆ ನಂಗೆ ತೋಜಿದು ಬತ್ತನು ಬಾರಿ ಪೊರ್ಲ ಗಂಟದ ನೃತ್ಯ ರೂಪಕ ಸುರುತ್ತ ಪೊಣ್ಣು ಮಗಲು ಸ್ವಾತಂತ್ರ್ಯ ಬೋಡಾದು ಜೀವನ ಅರ್ಪಣೆ ಮಲ್ದಿನಾಲ್ ಉಂದೇನು ಪರಿಕಲ್ಪನೆ ಬೊಕ್ಕ ಸಾಹಿತ್ಯ ಬರೆತೆರು ಪರಮಾನಂದ ಸಾಲ್ಯನ್ ಅರೆ ನಾನು ಮಿತ್ತೊರ್ಮೆಗ್ ಎದುಕೊನೊಂದಲ್ಲೇ ಜೋರಾಯ್ನ ಕೈತಾಟಿಡು ಅರೆನ್ ಮಿತ್ತೊರ್ಮೆಗೆ ಎದುಕೊನ್ಗ ಅಂಚೆನೆ ಒಂದಕ್ಕೆ ನೃತ್ಯ ಸಂಯೋಜನೆ ಮಲ್ದೇರು ಕರಾವಳಿ ಕೇಸರಿ ಸುನಿಲ್ ಶೆಟ್ರ್ ದೈದಿದು ಈರ್ಲ ಮಿತ್ತೊರ್ಮೆ ಬರೋಡು ಈ ಬಾರಿ ಪೋರ್ಲ ಗಂಟದ ಕಥೆಯನ್ನು ಪಿಂದೊಂದು ಐಕ ಪರಿಕಲ್ಪನೆ ಬರಿತಿನಾರು ನಮ್ಮ ಪರಮಾನಂದ ಸಾಲ್ಯನ್ ಸರ್ ಈ ಪೊರ್ತುಡು ಈರ್ನ ಅನಿಸಿಕೆದಾದೆ ತುಳುಕೂಟ ಕುವೈಟ್ 2 ವರ್ಷದುಂಬು ಅಡೆ ಪೋತಿನ ನೆನೆಪು ಇತ್ತೆಲ ಜೀವಂತಿ ಕಡುಂಡು ನನ್ನ ಅತ್ಯಂತ ಆತ್ಮೀಯರ ಎಂಚಿತ್ತಿನ ಸರಳ ಸಜ್ಜನ ನೃತ್ಯ ನಿರ್ದೇಶಕರು ಪನ್ಪೇನಾರಿ ಅಹಂಕಾರಜ್ಜಿ ಸುನೀಲ್ ಶೆಟ್ರಿಗೆ ಏನನ್ನ ಪರಿಕಲ್ಪನೆ ಬರೋಡು ಪಂಡಿರು ಬರೆದು ಕೊಡ್ತೆ ಕಡಿಮೆ ಅವಧಿಡು ಮಸ್ತ್ ಬೆನ್ಪಾದಿರು ಅರ್ನ ಜೋಕ್ಲೇನು ಶಿಷ್ಯ ವೃಂದನು ಯಾನಿ 2 ವರ್ಷದ ಪೋನಾಗ ಕುವೈಟ್ ರಮೇಶ್ ಭಂಡಾರ್ಲು ಅಧ್ಯಕ್ಷರಾದಿತ್ತಿರ ಅರ್ನ ಗುರುಕಾರ್ ಬಿಡ ಮಸ್ತ್ ಕಾರ್ಯಕ್ರಮ ಅಲ್ಪ ಆತನು ಏನ ಭೂಮಿ ಬೆಚ್ಚಾಂಡ್ ಗ್ಲೋಬಲ್ ವಾರ್ಮಿಂಗ್ ಬಗ್ಗೆ ಅಲ್ಪ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆದ ಕಾನ್ಸೆಪ್ಟ್ ಆದಿತ್ತಂಡು ಆ ಸಂದರ್ಭ ಏನನ್ನ ಏರ್ಪೋರ್ಟಲ್ಲಿ ಎತ್ತೊಂದು ಪೋರೆ ಬೈದಿನ ಸನತ್ ಶೆಟ್ರು ಇತ್ತೆಲ್ತ ಗುರ್ಕಾರ್ಲು ಮಲ್ಲ ಚುರುಕುದ ಒಂದು ಜವನೆ ಯಾರು ಅವ್ರನ್ನ ಅಧ್ಯಕ್ಷತೆಡು ಎನ್ನ ಪರಿಕಲ್ಪನೆ ಆಡಪಂಡ್ರೆ ಹಿಂಗೆ ಮಸ್ತ್ ಖುಷಿ ಆಪನು ಕೊಲ್ಲಿ ರಾಷ್ಟ್ರ ಪನ್ನಾಗ ಊರ್ದ ಕಲಾವಿದಿರನು ಮಲ್ಲ ಮಲ್ಪುನು ದಯಪನ್ನಾಗ ಅಕಲಿಗೆ ಒಂಜಿ ಆಸಕ್ತಿ ವಾರಡು ಒಂಜಿ ಶುಕ್ರವಾರ ತಿಕ್ಕುನ ಅಕಲಿಗೆ ಬಾಕಿದ ಆಜಿ ದಿನಳ ಬೇನೊಂದು ಉಪ್ಪುನು ಒಂಜಿ ಚೂರು ಕುರೆದ ಅಂತಿನ ಮನಸ್ಸಡು ಊರ್ದ ಕಲಾವಿದಿರ ಅಂತ ಅನ್ಕೊಂಡುಲ್ಲೇರು ಈ ಪೊರ್ತುಡು ದಾಲ್ ನೆಟ್ಟು ಮುಖಸ್ತುತಿ ಹೆಜ್ಜಿ ದಯಪನ್ನಾಗ ಆತು ಪೊರ್ರದ ಕಾರಿಗಿರ್ ಪಂಡರೆ ಕಡೆ 1 ಕೋಟಿ 25 ಲಕ್ಷ ಖರ್ಚು ಮಲ್ತೇರ್ ಪಂಡದು ಏರೆರಡ ಬೆನ್ನದು ಅಲ್ಪದ ಮುತ್ತು ನುಲ್ಲರತೆ ಏರೆರಡ ಸ್ಪಾನ್ಸರ್ಗೆ ತಂದು ಮಲ್ಪನ ಕಾರ್ಯಕ್ರಮ ಅಂದು ಅವೇನು ಊರ್ದ ತುಳುವೆರೆ ಕಂತದ್ದು ಆ ಶಕ್ತಿ ರೇಕೋರ್ಪಿರಿ ಕಡೆ ಪೂರ ಪಂಡರೆ ಅಜಯ್ಗೆ ಪಾತಿರು ಜೈತ ಬಗ್ಗೆ ಈ ಪೊರ್ತುಡು ಒಂಜಿ ಅವಕಾಶ ತೆಗೆದಂಡು ಹಬ್ಬಕ್ಕನ ಬಗ್ಗೆ ಪೂರ ಪಂಡರಿರು ಅಂದು ಇನ್ನು ತುಳುಕೂಟದ ಈ ಲೇಸಿಗೆ ಒಂದೊಂಜಿ ಸಮರ್ಥ ಯೋಗ್ಯವಾದ ಕಾರ್ಯಕ್ರಮ ಅದು ಅನ್ನ ತುಳುವೇರೆ ತುಳುವನಾಡದ ಸುರುತ್ತ ಪೊಣ್ಣು ಮಗಲು ಬತ್ತಿನ ಪೋರ್ಚುಗೀಸರನ್ನು ಎದುರಿಸಾದು ತಂಕೊಡು ಕಾದಿನಾಲು ಮುಲ್ಪದೊಂಜಿ ಮಲ್ಲ ಒಂಜಿ ದುರ್ಗುಣ ಆ ಕಾಲದ ಪನ್ನಾಗ ಬತ್ತಿನ ಬ್ರಿಟಿಷರು ಉಪ್ಪರೆ ಪೋರ್ಚುಗೀಸರು ಉಪ್ಪರೆ ಏರು ವಿದೇಶದಾಗ ಬತ್ತಲ್ಲ ಮುಲ್ಪದಕ್ಲನೆ ಪತ್ತೊನ್ನು ಅಂಚೆನೆ ಪೋರ್ಚುಗೀಸರ್ಲ ಮುಲ್ಪದಕ್ಲನೆ ಪತ್ತೊಂದು ಅಕಿಯರಿಗೆ ಹಬ್ಬಕ್ಕನ ಬಲಿಯಾಪಿಲ ಕಾಂಡ್ ಜೋಕುಲು ಪೊರ್ಲ ಕಂಟೆಡ್ ಈ ಪ್ರದರ್ಶನ ಕೊಡ್ತೇರು ತುಳುಕೂಟಗೂ ವಿಶೇಷವಾಂಚಿತ್ತಿನ ಸೊಲ್ಮೆ ಸಂದ ಒಂದಿಲ್ಲ ಈ ಕಾರ್ಯಕ್ರಮದ ಮೂಲಕ ತುಳುವೇರ ಮಲ್ಲಾತಿರು ತುಳುಕೂಟ ಮಲ್ಲಾತನು ಕಲಾವಿದರ ಮಲ್ಲಾತಿರು ನಮಸ್ಕಾರ ಸೊಲ್ಮೆಲ್ ಸರ್ ಬಾರಿ ಪೊರ್ಲ ಗಂಟದ ನುಡಿನ ಕೊಡ್ತಾರೆ ಒಂದು ನಿಜವಾಯಿನ ಒಂಜಿ ಕಲಾವಿದರ ತಿಕ್ಕು ನಂಚಿನ ಒಂಜಿ ಮಾನದಿಗೆ ಇಡೀ ತುಳುಕೂಟಾಗ ಎಂಗಲು ಸೊಲ್ಮೆ ಸಂದ ಒಂದಿಲ್ಲ ಬಲೆ ಈತೆ ತುಳು ಪದ ತಂಚಿಪೋಯಿ ತುಳು ಸಿನಿಮಾ ರಂಗಗ್ ಇನಿ 5 ವರ್ಷ ಜಿಂದಿದ್ದು ಬರೋಬ್ಬರಿ 100 ಚಿತ್ರ ಇನಿ ನಮ್ಮ ಕೊಡುಗೆ ಆದ ತುಳುನಾಡು ಕೊರ್ತುಂಡು ಇತ್ತದ ಪಿರಾಕದ ತುಳು ಮೆಡ್ಲಿ ಸಾಂಗ್ಲೇನು ನಮಕ್ಕೇನೊಂದು ಬರ್ಕ ಜೋಡು ನಂದ ದೀಪ ಬೆಳಗಂಡು ತುಳುವ ನಾಡದ ಗುಂಡೊಡು ಬಾನ ತೆಲ್ತಂಡು ಮುಗಲು ಮಾಜಂಡು ಅಮರ ಜೋಡು ನಂದ ದೀಪ ಬೆಳಗಂಡು ತುಳುವ ನಾಡದ ಗುಂಡೊಡು ಬಾನ ತೆಲ್ತಂಡು ಮುಗಲು ಮಾಜಂಡು ಅಮರ ಬೊಳ್ಳಿಲು ಮೂಡುಂಡು ಡಿಂಗಿರಿ ಮಾಮ ಡಿಂಗಿರಿ
കിളകിയല്ല పక్కిలు మూజి వంజే గూడుడు పదుకొందుండుగే ಐಟು ಒಂಜಿ ಕಿನ್ನಿಗ್ ರೆಂಕೆ ಪುಟ್ಟೊಂದುಂಡುಗೆ ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗ್ ರೆಂಕೆ ಪುಟ್ಟೊಂದುಂಡುಗೆ ಸಿಂಗರದಾಂತ ಬಂಗಾರ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ ಲಿಪ್ಪುಯನು ಮೂಲೆ ಉಲ್ಲೆ ಬೆರಿಟೆಯ ಕಿಂಡಿನವೆನು ಕೊರ್ದು ಬೋರೆ ಬೈದೆಯ ಈ ಕೆಂಪು ದುಡುಕಿಯ ಯಾನ್ ಸಂಪು ಕೊರ್ಪೆಯ ಬಲ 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 ಜಾಜಿ ಪೂತರೇಟ್ ದೀದು ಓಡೆ ಪೋಪದೆ ಆಜಿ ಮೂಜಿ ಪಜ್ಜದಿಂದ ದಾನ ಸೋಕುದೆ ಮೂಕಿದ ಸಿಂಗಾರಿ ಉಂತುದೆ ವಯ್ಯಾರಿ ಮೂಕಿದ ಸಿಂಗಾರಿ ಇಂತುದೆ ವಯ್ಯಾರಿ ಯಾನು ಮೂಲೆ ಕಾತುಂದುಲ್ಲೆ ಮದತೆ ಪೋಪನ ಓ ಪುಣ್ಣೆಗೆನ್ನ ಮೋನೆ ತೂದು ತಾಯೇ ಕೋಪನ ಮೂಕಿದ ಸಿಂಗಾರಿ ಇಂತುದೆ ವಯ್ಯಾರಿ ರಾಧಾ ಓಡೆ ಪೋಪಯ್ಯನನ್ ಬಿಡ್ತು ಸೀದಾ ರಾಧಾ ಓಡೆ ಪೋಪಯ್ಯನನ್ ಬಿಡ್ತು ಸೀದಾ ಅಲ್ಪ ಮುಲ್ಪ ಪೋಯಿನಲ್ಪ ನಿನ್ನ ನೆನಪೆಂಕ್ ರಾಧಾ ರಾಧಾ ಓಡೆ
உடலா ஆசை பூரா எண்ணினா கொல்பாடு வாழ்விடு என்னா உடலா ஆசை பூரா எண்ணினா கொல்பாடு வாழ்விடு என்னா ಪ್ರೀತಿದ ಪೊಸದಿನ ಭಾಗ್ಯುಡೆ ಒದಗಿನ ಕೊರ್ಲಾಡು ಬದುಕಿಡೆ ಎನ್ನ உடல ஆசை பூரா எண்ணின ಬೊಲ್ಪಾಂಡು ಬಾಳ್ವೆಡೆ ಎನ್ನ ಪ್ರೀತಿದ ಪೊಸದಿನ ಭಾಗ್ಯಡೆ ಒದಗಿನ ಪೊರ್ಲಾಂಡು ಬದುಕಿಡು ಎನ್ನ ಓ ಉಡಲ ಆಸೆ ಪೂರಾ ಎಣ್ಣಿನ ಬೊಲ್ಪಾಂಡು ಬಾಳ್ವೆಡೆ ಎನ್ನ ಕಡಲ ಮಗೆ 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 கடலுத்த மகனுக்கு உடலுத சொல்மெல்ல மூடாயுத பானடு மூட்டியே சூரியல கடலுத மகனுக்கு உடலுத சொல்மெல் மூடாயுத பானடு மூட்டியே சூரியல கசபுக்கு பொல்பாயே வாழ்வெடு தெல்பாயே கசபுக்கு பொல்பாயே வாழ்வெடு தெல்பாயே நீல கொர்ಪಿ ಕಣ್ಣೆಯೇನಾ கடலப்ப மகே பத்தனா ಮನಸ್ಸು ಮಲ್ಲಾವುಡು ಅಪ್ಪೆನ ಜಕ್ಕೆಲಡು ನಮ್ಮ ಪುರಲೋಡು ಕಡಲದ ಮಗನಿಗೆ ಉಡಲದ ಸೊಲ್ಮೆಲ್ ಮೂಡಾಯಿದ ಬಾನೊಡು ಮೂಡಿಯೇ ಸೂರ್ಯಲ ಏಕನಾತೆ ಬಂಗಾರ ತೆವಿತೆ ಐತ ಖುಷಿನ ಪಟ್ಟೋಡಿತ್ತೆ ಸೇರ್ದ ಮಾತಾ ನಲಿಪೂಗ ಇತ್ತೆ ಸೇರ್ದ ಮಾತಾ ನಲಿಪೂಗ ಇತ್ತೆ ಸೇರ್ದ ಮಾತಾ ನಲಿಪೂಗ ಇತ್ತೆ ಲೇ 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 ಯಾನು ಕುಡಲದ ಚಮೇಲಿ ಅಂಜಂದು ಪನ್ನೋದಿ ಬುಡುಮವ ಜವನರೆ ನಾಚಳಿ ಯಾನು ಮಂಗಳೂಟ ಜವನರೆ ಪಾಂಚಾಲಿ ಯಾನು ಮಂಗಳೂಟ ಜವನರೆ ಪಾಂಚಾಲಿ ಲೇ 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 ಮಗ ಲೇ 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 ಮಗ ಲೇ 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 ಮಗ ಲೇ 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 ಮಗ ಆಸೆದ ಪೆಟ್ಟಿಗೆ ಊರದ ಪಿಲಿಕುಲು ನಲಿಪುನ ಬೊಲ್ಲುದಿಯನ ಆಸೆದ ಕನ್ನಡು ಊರದ ಪೊಣ್ಣುಲು ತೆಲಿಪುನ ಮಲ್ಲುದಿಯನ ಆಸೆದ ಪೆಟ್ಟಿಗೆ ಊರದ ಪಿಲಿಕುಲು ನಲಿಪುನ ಬೊಲ್ಲುದಿಯನ ಆಸೆದ ಕನ್ನಡು ಊರದ ಪೊಣ್ಣುಲು ತೆಲಿಪುನ ಮಲ್ಲುದಿಯನ ಅರೆ ಹೋ ಗಯಾ ಮೇ ದೀವಾನಾ ಬಲ ನಲಿಪು ಗಯಾ ಜವಾನ ನನ್ನ ಬಾರಿ ಜಾಲಿಯ ನಮ್ಮನೆ ದಿನಲ ತಾಸೆದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಬೊಲ್ಲುದಿಯನ ಆಸೆದ ಕನ್ನಡು ಊರುದ ಪೊಣ್ಣುಲು ತೆಲಿಪುನ ಮಲ್ಲುದಿಯನ ಊರೇ ಮೂರು ಕಡೆ ಕರ್ಫ್ಯೂ ಮಾಡಲು ಯಾನ ರೀಸನ್ ಕೊರೆಯ ಒಂದ ಕಾಪುಲ ಇನ್ನ ಪಲಯನು ಬಾವೆ ಮನ್ ಬಂದು ಬುಡೆಯ ಯಾನು ಬೇಲಗು ಸೇರಿದಾನೆ ನನ್ನ ಬೇಗೊಟ್ಟು ಬದುಕೇನಡು ಯಾನು ಪಾಟಿನ ಉರ್ಲುಗು ಬ್ರಹ್ಮಳ ಬುರುಡೆ ತುಳುಕೂಟ ಕುವೈಟ್ ಅರ್ಪಣೆ ಮಲ್ಪುನಂಚಿನ ಬಾರಿ ಪೊರ್ಲ ಗಂಟೆದ ಪರ್ಬ ತುಳು ಪರ್ಬ 2021 ನಮ್ಮ ಬಾರಿ ಪೊರ್ಲ ಗಂಟೆದ ಲೇಸನ ಆಯೋಜನೆ ಮಲ್ದ ಈ ಲೇಸುಗು ನಿಕುಲ್ ಮಾತೆರ್ಲ ಸಾಕ್ಷಿ ಆತರು ನಿಕ್ಲೆ ಮಾತೆರೆಗ್ಲ
ಸೊಲ್ಮೆ ಸಂದೈತ ಮಲ್ಪರ ಬರುಂದುಲ್ಲೇರು ಕೂಟದ ಕಾರ್ಯಂತೆರೆ ನೆಂಚಿನ ರೋಷನ್ ಕ್ವಾಡ್ರೆಸ್. ನಮಸ್ಕಾರ. ವರ್ಚುವಲ್ ಚಾವಡಿಡು ಸೇರ್ತಿ ಸರ್ವರಿಗೂ ಉಡಲೋರ್ಮೆ ನಮಿತೊಂದು ತುಳುಕೂಟದ ಪುಟ್ಟುಪರ್ಬ ತುಳುಪರ್ಬ 2021 ಈ ವರ್ಷಂತಿಕ ಲೇಸ್ನು ಅಚ್ಚುಕಟ್ಟಾದ ಅಟ್ಟನೆ ಮಲ್ಪರೆಗೂ ಬೆರಿತಾಂಗ್ ಕುರಿನಗ್ಲೆಗೂ ಸೊಲ್ಮೆ ಸಂದಾಯತ ಮಲ್ಪರೆಗೂ ಬಯಕುನ ತುಳುಕೂಟದ ಕಾರ್ಯಂತೆ ಯಾನ್ ರೋಷನ್ ಕ್ವಾಡ್ರಸ್ ಆದಿಡು ಕಾರ್ಯಕ್ರಮದ ಪ್ರಾಯೋಜಕರಾದ ಪಣವದ ಸಹಾಯ ಮಲ್ದುನ ಅಲ್ಮುಲ್ಲಾ ಎಕ್ಸ್ಚೇಂಜ್ ಕುವೈಟ್, ಬದ್ರಲ್ ಸಮ ಮೆಡಿಕಲ್ ಸೆಂಟರ್, TVS ಹೈದರ್ ಗ್ರೂಪ್, ಕೇನ್ ಪ್ರಾಪರ್ಟೀಸ್, FK ಜ್ಯುವೆಲ್ಲರ್ಸ್, ಓರಿಯೆಂಟಲ್ ಇಂಟರ್ನ್ಯಾಷನಲ್ ಜನರಲ್ ಟ್ರೇಡಿಂಗ್ ಆ್ಯಂಡ್ ಕಾಂಟ್ರಾಕ್ಟಿಂಗ್ ಕಂಪನಿ, ಅಲ್ ರತಾದ್ ಎಸ್ಟಾಬ್ಲಿಷ್ಮೆಂಟ್, ಫೈಜಲ್ ಅಲ್ ಜಾಯಲ್ ಜನರಲ್ ಟ್ರೇಡಿಂಗ್ ಕಂಪನಿ, ಬಕ್ಕ ವೆಲ್ ಟು ಲೈಫ್ ಬ್ಯಾಂಗಲೂರು, ಲ್ಯಾಂಡ್ ಟ್ರೇಡರ್ಸ್, ಟಾಟಾ AIA ಲೈಫ್ ಇನ್ಶೂರೆನ್ಸ್ ಮಕ್ಕಳಿಗೆ ತುಳುಕೂಟದ ಪರವಾದ ಉಡಲೊರ್ಮೆದ ಸೊಲ್ಮೆ ಸಂದಾಯಿತ ಮಲ್ಪೆ ಒಂದೇ ರೀತಿ ಜಾಹೀರಾತು ಶುಭ ಸಂದೇಶ ಕೊರ್ದು ಮಸ್ತ್ ಜನ ಪಣವದ ಸಹಾಯ ಮಲ್ದೇರ್ ಸರ್ವರಿಗೂ ಮೋಕೆಜಿಂಜಿ ಸೊಲ್ಮೆಲು ರಂಗಮಂಟಪಡು ಮಿತ್ತೆರ್ಮೆದ ಮಂಚೋಡು ಕಾರ್ಯಕ್ರಮ ತುತ್ತೈದ ಆವಂದಿನ ಈ ಪೊರ್ತುಡು ಕಾರ್ಯಕ್ರಮನು ಪೊರ್ಲುಡೆ ಪ್ರಸಾರ ಮಲ್ತಿನಕುಲು ನಮ್ಮ ಕುಡ್ಲ ವಾಹಿನಿದಗುಲು ಮಕ್ಕಳಿಗೆ ತುಳುಕೂಟದ ಪರವಾದ ಉಡಲ ತಡಿದ ಸೊಲ್ಮೆಲು ಅಂಚನೆ ಈ ಕಾರ್ಯಕ್ರಮನು ಪೊರ್ಲುಡೆ ಸಂಯೋಜನ ಮಲ್ದಿನ ನಮ್ಮ ಕುಡ್ಲ ವಾಹಿನಿದ ನಿತಿನ್ ಬೊಕ್ಕ ನವನೀತ ಶೆಟ್ರೆಗೂ ಮೋಕೆದಿಂಜಿ ಸೊಲ್ಮೆ ಮನಸ್ಸಿಗೆಂದೇ ಮನ್ಮತೆ ತುಳುಕೂಟ ಗಾತ್ರ ಮುಡೆತಿನ ಕುಸಲ್ದ ಪ್ರಸಂಗ ಈ ಎಲ್ಲ ನಾಟಕಡು ತಂಕ್ಲನ್ನ ಕುಸಲ್ದ ಕಲಾ ಚಾತುರ್ಪಡು ಮೈ ಮನಸ್ಸಿಗೆ ಇರ್ಮೆನ ಕುರಿನ ಕಲಾವಿದರು ಉಮೇಶ್ ಮೀಜಾರ್, ಅರುಣ್ ಚಂದ್ರ BC ರೋಡ್, ಸುನಿಲ್ ನೆಲ್ಲಿಗುಡ್ಡೆ, ಪ್ರವೀಣ್ ಕೊಡೆಕಾಲ್, ಹರೀಶ್ ಅಲದ ಪದವ್, ಹರೀಶ್ ಕಡಂದಲೆ, ನಿತಿನ್ ತುಂಬೆ, ವಿನಾಯಕ ಜಪ್ಪು, ಚಂದ್ರಹಾಸ್ ಮಣಿ, ಪಿಲಿ ಸುನಿಲ್ ಸರ್ವರಿಗೂ ಸೋಲೆತ್ತದು ಸೊಲ್ಮೆ ಸಂದಾಯತ ಮಲ್ಪುವೆ ತಂಕ್ಲೆನ ಸಿರಿಕಂಠಡು ಪದ ಗೊಂಚಲ್ನು ಕಲಾಭಿಮಾನಲಿಗೆ ಮನರಂಜೆ ಪಾಯಿನ ನವೀನ್ ಕೊಪ್ಪ, ವಿದ್ಯಾ ಸುವರ್ಣ, ಪ್ರಶಾಂತ್ ಕಂಕನಾಡಿ, ಜೇಸನ್ ಲೋಬೋ ಅಂಚನೆ ವಾದ್ಯ ಸಂಗೀತದ ಜವಾಬ್ದಾರಿನ ಪೊರ್ಲುಡೆ ಮಲ್ತದು ಸುಮಧುರ ಸಂಗೀತ ಕುರಿನ ಕೀಬೋರ್ಡ್ ಪ್ರಕಾಶ್ ಕುಂಬ್ಳೆ, ಗಿಟಾರ್ ರಾಜ್ಗೋಪಾಲ್, ಬೊಕ್ಕ ತುಳು ವಾದ್ಯೋಡು ವೀಕ್ಷಿತ್, ಡಿಜಿಟಲ್ ಡ್ರಮ್ಸ್ ವಾಮನ್, ಕೊಳಲು ಬೊಕ್ಕ ಸೆಕ್ಸೋಫೋನುಡು ವರುಣ್ ರಾವ್ ಮುಕ್ಲೆಗ್ ಬುಡು ಉಡಲ್ದು ನಮಿಪುವೆ ದೊಕ್ಕೆಡ್ ಶ್ವಾಸ ಇಪ್ಪನೆಟ ಅಂಕದ ಕನೋಟು ತಂಕೋಡ್ ಕಾದಿನಾಲು ತುಳುನಾಡ ಪೆರ್ಮೆ ತುಳುವೆರ ರಾಣಿ ಅಬ್ಬಕ್ಕ ಮೆರೆನ ಜೀವನದ ಅಧ್ಯಯನು ನೃತ್ಯ ಮಾಲಿಕೆಡು ತೋಜಾದು ಅಂಚನೆ ಬಗೆತೊರದ ನಲಿಕೆಡು ನಮ್ಮ ಮನ ರಂಜಿಪಾಯಿ ನಗುಲು ಕರಾವಳಿ ಕೇಸರಿ ಸುನಿಲ್ ಶೆಟ್ಟಿ ಮೆರೆನ ಎಕ್ಸಲೆಂಟ್ ಸುರತ್ಕಲ್ ಡ್ಯಾನ್ಸ್ ಇನ್ಸ್ಟಿಟ್ಯೂಟ್ ಈ ದಂಡನು ಸರ್ವರಿಗೂ ಉಡಲರ್ಮೆದ ಸೊಲ್ಮೆಲು ತುಳುಪರ್ಬದ ಕಾರ್ಯಕ್ರಮನು ಅಚ್ಚುಕಟ್ಟಾದ ನಿರೂಪಣೆ ಮಲ್ತಿನಗುಲು ಕುಮಾರಿ ಶ್ರಾವ ಶೆಟ್ಟಿ ಬೊಕ್ಕ ಮಿಮಿಕ್ರಿ ಶರಣ್ ತಂಕ್ಲೆನ ಪೊರ್ಲ ಪಾತೆರಡು ಮಾತರೆನ ಮನಗೆಂದಿನ ಮುಕ್ಲೆಗ್ ನೆಲ್ಮೆದ ಸೊಲ್ಮೆಲು ಕಾರ್ಯಕ್ರಮದ ಸಂಯೋಜನೆ ಭಿನ್ನರೆಗೆ ಲೆಪ್ಪು ಇಂಚಿತಿ ತಾಂತ್ರಿಕ ಸಾಯೋಡು ಕೈ ಜೋಡಿ ಪಯಣ ತಾಂತ್ರಿಕ ಸಮಿತಿ ಪೊರ್ತು ಪೊರ್ತುಗೂ ಸಲಹೆ ಸಹಕಾರ ಕುರಿನ ಸಲಹಾ ಸಮಿತಿ ಅಟ್ಟಣಿಗೆ ಬೆರಿಸಾಯ ಮಲ್ದಿನ ಮಾತಾ ಸಮಿತಿ ಸದಸ್ಯರಿಗೂ ಉಡಲೊರ್ಮೆದ ಎಡ್ಡೆ ಪಾತೆರ ಅಖೇರಿಗೂ ಆತೆ ಮುಖ್ಯವಾದ ಪೊರ್ತುಗ್ ಸರಿಯಾದ ಬತ್ತದು ಕಾರ್ಯಕ್ರಮನು ಪುರ್ಲುಡೆ ತೂದು ಎಡ್ಡೆಪ್ಪುದ ಮದಿಪುಡು ಶುಭ ಹಾರೈಸಿನ ಮಾತಾ ಭಿನ್ನರಿಷ್ಟರಿಗೂ ಹಿರಿಯರಿಗೂ ತುಳುಕೂಟದ ಪದುಕರಿಗೂ ಸಂಘಮಿತ್ರರಿಗೂ ಸೊಲ್ಮ ಸಂದಾಯತ ಮಲ್ಪೆ ತೆರಿಯಂದೆ ಪರಮಶುಡು ಪೊರ್ತು ಕಮ್ಮಿ ತಿನ್ನಾಡದ ಹತ್ರ ಎರೆನಾಂಡಲ ಪುದರ್ ಬುಡ್ದು ಪೋದಿತ್ತಂಡ ಮಾಫು ಮಲ್ಪಲೆ ಸರ್ವರಿಗೂ ಒಂಜೈ ಪಾತೆರೋಡು ಸಾರ ಸಾರ ಸೊಲ್ಮೆ ಸಂದಾಯತ ಮಲ್ಪೆ ಸೊಲ್ಮೆಲು ನಮಸ್ಕಾರ. ಜೈ ತುಳುಕೂಟ.
planned your financial health checkup. If not, you have to plan it well. Yes, financial health checkup will help you to analyze your present financial condition, and it will help you to do the better planning for your future. Now, Wealth to Life is here to help your financial health checkup by doing this all in one place. Financial education courses and workshops for corporates and associations. Financial goal settings. Right selection of investment options like mutual fund, stocks, crypto, gold, etc. Insurance for your protection like term insurance, health insurance and accidental insurance. Well preparation for your peaceful retirement. Income tax planning and succession planning. Why you're waiting? Book your appointment for financial health checkup and your financial fitness. Always at your service. Wealth to Life, NRI Financial Specialist, Dr. Maria Pramila, your financial freedom coach. ತುಳುಕೂಟ ಕುವೈಟ್ ಅರ್ಪಣ ಮಲ್ಪುನಂಚಿನ ತುಳು ಪರ್ಬ 2021 ಬಂದುಲೆ ನಿಕುಲು ನಿರೀಕ್ಷೆಡ್ ಕಾತೊಂದು ಪುನಂಚಿನ ತುಳು ಕುಸಲ್ದ ಎಸಲ್ ಈ ಒಂಜಿ ಪುಡ್ತು ನಡಪರುಂಡು. ವಿಶೇಷವಾದ ತುಳು ಪರ್ಬಗು ಮೊಡತಿನಂಚಿನ ಈ ಕುಸಲ್ದ ಎಸಲ್ ಮನಸ್ಸು ಗೆಂದಿ ಮನ್ಮತಿ ತುಳು ರಂಗಭೂಮಿದ ಪುಗರ್ತದ ಕಲಾವಿದರು ಮಾತೆರ್ಲ ಒಟ್ಟಾದ ಈ ಒಂಜಿ ಕುಸಲ್ದ ಎಸಲ್ನು ಮೊಡತೆರು. ಆ ಮೊಡತಿನಂಚಿನ ಕಲಾವಿದರು ತುಳುನಾಡದ ಪೆರ್ಮೆದ ಕಲಾವಿದರ ನಂಚಿನ ಉಮೇಶ್ ಮಿಜಾರ್, ಚಂದ್ರಾಶ್ ಶೆಟ್ಟಿ ಮಾಣಿ, ಅರುಣ್ ಚಂದ್ರ ಬಿಸಿರೋಡ್, ತೆಲಿಕದ ತೆನಾಲಿ ಸುನೀಲ್ ನೆಲ್ಲಿಗುಡ್ಡೆ, ಪ್ರವೀಣ್ ಕೊಡಕಲ್, ಹರೀಶ್ ಆಲದ ಪದವು, ಹರೀಶ್ ಗಾಳಿಪಟ, ನಿತಿನ್ ತುಂಬೆ, ಪಿಲಿ ಸುನೀಲ್ ಇದಕ್ಕೆ ಸಂಗೀತ ನಿರ್ದೇಶನ ಕೊಡ್ತೇರು ಸಂಗೀತ ಮಾಂತ್ರಿಕೆ ಶ್ರೀನಾಥ್ ಮೂಡಬೆದ್ರೆ. ಮೊಕುಲ್ ಮಾತ ಸೇರೊಂದು ಒಂಜಿ ಕುಸಲ್ದ ಎಸಲ್ನು ಆ ಚಾತುರ್ಪುನು ತೋಜವರ ಬರೊಂದುಲ್ಲೇರು ಜೋರಾಯಿನ ಕೈತಾಡಿಡಿ ಎದುಕೊನ್ಲೆ ಈ ಮಲ್ಲ ಕಲಾವಿದರೇನು. ಅದೇ ಬಾವ ನಂಗೊಂದು ಬಾರಿ ಒಂದು ಆಸೆ ಐತಿಜೆ ಅಂದಪ್ಪ ನಮ್ಮ ಜೋಕ್ಲೇನು ಒಂದು ಎಡ್ಡೆ ಕಡೆಗೆ ಪಾಡು ಒಂದು ಎಡ್ಡೆ ಕಡೆಗೆ ಮದ್ಮೆ ಆಲ್ದು ಕೊಡೋದು ಬಾರಿ ಗೌಜಿ ಮದ್ಮೆ ಆಲ್ ಬಿಡೋದು ಆಸೆ ಐತಿಜೆ ಒಂಜಿ ದೇವರ ಒಂಜಿ ಲೀಲೆ ತುಲ ನಮ್ಮ ಉಲ್ಲ ತುಲ ಒಂಜಿ ಪೊದು ಸೆಟ್ ಆದ ಒಂಜಿ ಮದ್ಮೆ ಆತಿನ ಬನ್ನಾಗ ನಂಗೊಂಜಿ ದೇವರ ಕೊರ ಭಾಗ್ಯತೆ ನೆಕ್ಕಿದ ಅನ್ಪೆ ಯಾನ್ ಸಾವು ಅನ್ಪಿನ ನಾನು ಅದೇ ಅನ್ಪಿನ ಪೂವಯ್ಯ ಪಂಡದ ಆತನು ಏನು ಧರ್ಮ ಉಂಡಲ್ಪ ತಾಚೇರಿ ಮತ್ತೆ ಇಪ್ಪಡಿಯ ಬಾವ ಕೊಡೆ ಮದ್ರೆಗೆ ಎಂಚಿತ್ತು ನಿಲ್ಲಾಡು ಎಂಚಿನ ಪನ್ಪ ಮದಿರೆಂಗಿ ಬಂಡ ಮದಿರೆಂಗಿ ಕೆಂಪು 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 ಒಕ್ಕ ಎಂಕ್ಲಿನಡೆಂಗಿನೆ ಕಪ್ಪಾಪನೆ ಎಂಕ್ಲಿನಡ ಕೆಂಪೆ ಅಂಚ ಮನೆ ಗೌಜಿತ್ತನಾಗೆ ನಾನು ದಾದ ಪನ್ಪ ಗೌಜಿ ವಣ್ಣಗ ಛೇ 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 ಜಾಲ್ ನಿಲ್ಕೆ ಜನ ಕಾರ್ ಬಾಟ ಜಾಗಿಜ್ಜಿ ಅವು ಎಂಗೊತ್ತು ಜನ ಕಾಂಟ್ಯಾಕ್ಟ್ ಆತಿಜ್ಜೆ ಸಾಧಾರಣ ಏತ್ ಜನ ಅವ್ಯ ಬಾವ 15 ಜನ 15 ಜನ 10 ಇಂಚಿ ರೈಸಾವ್ನಿಯ ಐದು ಜಾಸ್ತಿ ಜನ ಮೊಬೈಲ್ ಕಾಂಟ್ಯಾಕ್ಟ್ ಉಂಟು 10 ಜನ ಜಾಲಿಯ ಜಾಲಿಯಲ್ಲಿ 5 ಜನ ಉಂತು ತಗೊಂತಿ ಅಂಚ ಮಾತ ಗಮತ ಅವು ಸಯ್ಯಾಡು ನಿನ್ನೆಲ್ಲ ಎಂಚೆತ್ತು ಮದ್ರೆಂಗಿ ಎನ್ನ ಎಂಚಂದ್ ಮನ್ಪಿನಿಯ ಬಾವ ಭಯಂಕರ ಗೌಜಿ ಅದು ಬೋತು ಒಡೆ ಮುಟ್ಟ ಬಂದಾಗ ಡಿಜೆ ಬಂದ್ ಮಾಡ್ತದ ಇಲ್ಲ ಬೋದಾತಂದು ಮಾರಿಲು ಬೊಕ್ಕಲ ಡ್ಯಾನ್ಸ್ ಮಾಡ್ತಂದು ಇಲ್ಲ ಜಾಲ್ಡಿ ಅಕುಲೋಯ್ತು ನಾಲ್ತೀನಿ ಜನರೇಟರ್ ಸೌಂಡ್ ಓ ಸೌಂಡ್ ಒಂದೇ ಗೊತ್ತಜಿ ಪುಲ್ಯಾನ 6 ಗಂಟೆಗೆ ಮೂಲು ತುಳಸಿ ನೀರು ಬಾಯ್ಪಾರ ಬರ್ಪಾಲು ಅಪಗಲ ಜಾಲ್ಡು ನಾಲ್ ತೊಂದುಲ್ಲ ಪುಲ್ಯ ಮುಟ್ಟಲ್ಲ ಆಂಡ 7 ಪೊರ್ತುಗು ಮಾತ ಕೈದು ಮಲ್ತೇರು ಹೌದೇ ಕೈದು ಮಲ್ತೀನಿ ಜನರೇಟರ್ ಡೀಜಿಲ್ ಗಾಲ್ಯಾನ ಓಲ್ಲ ವಿನಿ ಜನರೇಟರ್ ಡೀಜಿಲ್ ವಿನಿ ಜಾಸ್ತಿ ಇಪ್ಪುಡು ಮಾರ್ಲು ಮಧ್ಯಾಹ್ನ ಮುಟ್ಟಲ್ಲ ನಲ್ಪ ಅಡೆ ಮುಟ್ಟ ಅದು ಬೋತು ಅವಸ್ಥೆ ಮಾತ ಪಂಡದ ಮಾತ ಪ್ರಯೋಜನ ಅಯ್ಯಂಚಿನ ಅಯ್ಯೋ ಈತ ಮಾತಂದು ಡಿಸಿ ಬಂತಾನೆ ಯಾವತ್ತಿಜ ತಾನೆ ಅಂತಿಜ ಗುರ್ತಾನೆ ಜಿಗೆ ದಾತ ಸಾವು ಅಂತಿನ ಅಂಚತ್ಯ ಪರ್ಮಿಷನ್ ದೇತ ನನಗೆ ಡಿಸಿಡ ಅಂಚನ ಬಕ್ಕೈತೆ ಬಿಡ್ತಾವು ಪೋಯೆ ಡಿಸಿ ನಡಿ ಪೋಯೆ ಡಿಸಿ ಒಂಜೇ ಬಂದಿರು ಅದಂದು ಬಂದಾಗ 200 ಜಾಸ್ತಿ ಜನ ಇರು ಅಲ್ಲಿ 200 ಜಾಸ್ತಿ ಜನ ಅಂಡ ಯಾನ್ ಬರ್ಪಂಡಿರು ಹಾಕಿದ ತಂಡ ಬಂಡಿ ಇರ್ ಬರ್ಪಿನ ಅಗತ್ಯನೇ ಇಜ್ಜಿದ್ದು ಎಂಚಿನ ಗಂಚ ಬನ್ನಿ ಇದಾಗ ಗಂಚ ಬನ್ನಿ ಅವು 62 ಇನ್ನೂ ತೊಂಜ ಜನ ಅಂಚ ಬನ್ನಿ ತಾರ್ದ ಗಂಚ ಬರ್ತಾನಿ ರೈಡ್ ಬರ್ಪ್ಯಾನ್ ಯಾರು ರೈಡ್ ಕಬಡ್ಡಿದಾರ ಅಂದಾರ ಅತ ಎಂಚಿನ ಕಬಡ್ಡಿಯ ಬಾವ ಕಬಡ್ಡಿದ ರೈಡ್ ಹತ್ತಿಯ ಆಕ್ರಮಣ ರೈಡ್ ಎಂಚಿನ ನಮ್ಮ ಕೋರ್ದಟ್ಟುಂಡೆ ಅಂಚತ್ತವು ಬರ್ಪೇರಾಗುಲು ಜನ ಜಾಸ್ತಿ ಅಂಡ ರೂಲ್ಸ್ ಉಂಟೆ ಲಾಕ್ಡೌನ್ ರೂಲ್ಸ್ ಇತ್ತದ ಬಕ ಅಂಚ ಅದು ಸರಿ ಏರು ನಿಖಲ ಪುನಃ ಕೊನೆಯರು ನಮ್ಮ ರಾಧಾ ಸಾಂಗ್ ಪಾಡುವಾರು ನಿಖಲು ತುಗ ಬೇಟ ಬಾಡಿ ಬೆಂಚಿನ ಕುದ್ರೊಳ್ಳೆ ಟ್ಯಾಬ್ಲ ಕೋಪಿನ ಬೇ ಬೇಟ ಬಾಡ್ಲಿ ಮೇ ಮದ ಮೇಲೆ ಒಂದು ಬಂತ ಜನ ಅವು ಪಾಡಿ ಅತ್ತಮೆ ಇದೆಲ್ಲ ಮೇ
ಅವು ಅಟ್ಟಿ ಮಾಡ್ತಾರಂತ ಚಾರ್ ಏರ್ನಿಗೆ ಅಮ್ಮೆ ಕರೆದಾರ್ಪೇರಂಡ ಅವಳು ಅನ್ನಮೇ ಅದು ತಿರ್ತದಿಲ್ಲ ಮೇ ಬಿನ್ನೇರು ಬರ್ಪನೆ ಪೊರ್ತಾಂಡ ಅವಳು ಕುಳ್ಳೋರ್ಸ ಮೇ ತಿರ್ತು ಬರ್ಲ ಮೇ ಪೂರ ಬಂದವ್ನಿಗೆ ಒಂಜಿ ಬೇಲೆ ಪಣಂದ ಮನ್ಪುಜರ್ನಿಗಳು ಮಾರಿ ಸಂತಂತ ಅತ ನಿಕ್ಲೇದ ವಾದ್ಯ ಹೊಡ್ತು ಪಾನೋಡ ಕುಲಂದರ ತಪ್ಪು ಈತ ಬೇಲೆ ಪುಣ ಲಕ್ಲೆ ಲಕ್ಲೆ ಮಂಡ್ಯ ಸಮೇಜಂದಿನ ಮಾತಾ ದಯಭಾವ ಅಂಕಾರದು ಏನೇ ಒಂಜಿ 500 ರೂಪಾಯಿ ಕೊಡ್ದು ವೆಲ್ಕಮ್ ಮಲ್ಪರ ಅಂತ ಮೂಜಿಗೆ ಆಸ್ತಿ ಇಂಬೇ ಬೇತು ನಂಕು ಆಟು ಕೊರೊಂದುಲ್ಲೆ ಬಂದಾಂಡ ಓಡಮುಟ್ಟ ಅಂಕಾರೆ ದಾದಾಲ್ ಪಡ ಇರ್ತೇನೆ ಇಂಚು ಮಲೈ ನಮ್ಮ ಬಾ ಇಡಲ್ಲ ಯಾರು ನೀನು ಬಾ ಇಲ್ಲಿ ಬಾ ಏನೇ ಪುಣ ದೇನ ಸೈಪುಡ ಮಂಡ್ಯ ಜೀತಿನ ಒರಿಜಿನಲ್ ಅವು ನಮ್ಮೆ ಮೂಜಿಗೆ ಆಸ್ತಾಯ ನಿಕ್ಕ ಅವ್ರು ವೆಲ್ಕಮ್ ಮಲ್ಪರ ಅಂತದಿ ಮೂಲ ಅಧಿಕ ಪ್ರಸಂಗ ಪಾತ್ರ ಎಂಕಟ ಪೇದ ಪಾತ್ರ ಅಂತ ಮೂಜಿಗೆ ಎಂಚಿನೆ ನಾಚಿಕೆಟ್ನೆ ಈ ನಮ್ಮನೆ ಹಾಕೊಂಡ ಕೊರು ಬಾವ ಓ ದೇವರೇ ಯಾನತ ಮಾರ ಯಾನತ ಇಂದು ನಿಕ್ಕ ಪಂಡ್ರ ಆಗ್ಯಾವ ನಿಕ್ಕ ಸುರುಕಿ ಟೈಮ್ ಕೊಡ್ತಾರೆ ಮರ ಹಾಕೊಂಡೆ ಮಂಡ್ಯ ಮಾತಾಡಿದ ಎಂಜಾಯ್ ಬಂದು ಅವಸ್ಥೆ ಮಂಡ್ಯದ ಅವಸ್ಥೆ ಮರ ಮಂಡ್ಯಜ್ಜಿ ನಿನ್ನ ಮರ್ಯಾದೆ ಬೋತು ಯಾನು ಬರ್ಪೆ ಎನ್ನ ಬ್ಯಾಂಕ್ದ ಮ್ಯಾನೇಜರ್ ಎದುರು ಕುಲು ಎಣ್ಮ ತಿಂಗಳ ಕಂತು ಬಾಕಿ ಉಂಟು ಮಾರೆ ಐ ಕಾಯಿಲೆ ಪಿಟಾಯ್ಡ್ ನಲ್ತುಂತೆ ಆನೆ ಮಂಡೆ ಬಾಡು ಯಾ ಬೈತೀನಿ ಮಾರೆ ಓ ದೇವರ ಚಾಲು ಮಾರೆ ಬುಖಾರ್ ಮೂಲ ಕಾಸ್ ಕೇಟವಿನ್ ಐಕೋ ಮನ್ನೆ ಬಾರ್ದೆ ಅಂತ ಕನೋಡಿ ಅಂದ ಲೈಕ್ ಸಾವು ಕೈ ಬಂದು ಉರಿಯಲ್ಲ ಹೋಗ್ಬೇಕೆ ಅವನ ಮೊಬೈಲ್ ಕಾಲ್ ಬೈತೀನಿ ಇದು ಹೆಂಗ್ ನಲ್ಪುನ್ ಮಾರ ಕಾಲ್ ಬೈದಿನ ಮಧ್ಯ ಮಾಡ್ತೀನಿ ಅಂತ ಓ ದೇವರ ಕಾಲ್ ಬೈದಿನ ಅತ್ತ ನಾನು ಮಧ್ಯ ಮಾಡ್ತೀನಿ ನೆನ್ನಿ ಓಲಾರೆ ಇದೇ ಇಲ್ಲರ ಇದೇ ಏರೇನ್ ಕಾಪು ನೀ ಭಲೆ ಉಲೆ ಬಲೆ ಪಕ್ಕಡೆ ಅನ್ನವೇ ಭಾಸ್ಕರ ಬಟ್ರೆ ಒಂದು ಜನ ಬೇ ಬೊಕ್ಕ ಇಂಡ ಅಮ್ಮಡ ಬಾತೆ ಬಟ್ಟೆಡನೆ ಚೆ ಬಾತಿಯರ್ ನೀ ಆತನ ಅವನು ಮತ್ತೆ ಕಾತು ಕುಳ್ತೀನಿ ಪಿದೆ ಏರೆ ಪಿದೆ ಓಮದಿ ಏರುಂಡ ಆತನ ಉಲೆ ಬರ ಸನ್ಯ ಜನಕ್ಕೆ ಓಡಿದೆ ಓಯ್ ಓ ಬಟ್ರೆ ಪೊರ್ತಾನಿಯ ವೇಳೆ ಮೀರೊಂದು ಉಲೆ ಬಲೆ ಅತ್ತೆ ಆ ಬಾಕಿಲ ಅತ್ತೆ ಬಟ್ರೆ ಈ ಮೆತ್ತ ಬಾಕಿಲ್ ಬಲೆ ಅತ್ತೆ ಒಂದು ಆ ಜನ ಪಿದೆ ಬೈದ್ರು ಅಂದ ಉಲೆ ಬರೋಡು ಅಂತ ಗೊತ್ತುಜ್ಜ ಅವ್ಳು ಪಿದೆ ಮತ್ತೆ ಕಾತು ಮೂಲತಮೆ ಒರಿಜಿನಲ್ ಮಂಡೆ ಕೈಟ್ ದೀತಿನತ್ತ ಕೈಟ್ ಮಾತು ನೀನು ಬಟ್ಟಿ ಮಂಡೆ ಬಾಡು ತಂದೆ ಪಟ್ಟು ಒಲ್ಲೇರು ಮಾರ ಯಾರು ಈ ವಾರ ಮುಂದೆ ಭಟ್ರು ಸತ್ಯಪಾನ ಭಾಸ್ಕರ ನೀ ವೈಟ್ ಹಾಕೊಡು ಈ ಹೂವು ಅಡ್ರೆಸ್ ಕೊಡ್ತೀನಿ ಚೌಕಿದ ಯಾನ್ ಓಡೆ ಹೋಯ್ನಿ ಗೊತ್ತನ ಯಾನ್ ಕೊಟ್ಟಾರ ಚೌಕಿ ಹೋಯ್ನಿ ಈ ಹೂವು ಚೌಕಿ ಬಂತೀನಿ ಕೊಟ್ಟಾರ ಚೌಕಿ ಹತ್ತು ಬಟ್ರೆ ಯಾನ್ ಬಂದಿನಿ ಕುಲ್ಶೇಖರ್ ಚೌಕಿ ಗೊತ್ತಾಂಡ್ ಕೇಂದ್ರ ಮತ್ತಿ ನಾನು ಅಡ್ರೆಸ್ ಅಂದ ಪುಕ ಪನ್ನಕ ಒಂದು ಇರು ಒಂದು ಪಂಡ್ರೆ ಮರ ತಗೊಂಡು ಒಂದು ಅಮ್ಮಲ್ಲು ಯಾರಮ್ಮರ್ಲಿಯ ಅಮ್ಮಲ್ಲು ಬಂಡ ಉದಿತ ಪೊನ್ನನ ಮೇಲೆ ಆನನ ಮೇಲೆ ಕರೆಕ್ಟ್ ಪೊನ್ನನ ಮೇಲೆ ಆನನ ಮೇಲೆ ಬಹುವಚನ ಬಂಡಿ ಬಹುವಚನ ಮಣ್ಣು ಮಾಡ್ರಿ ಪುಚ್ಚೋರ್ಸಿದ್ರು ಅದ ಪಂಡ ನಿಖಲ್ನ ಏಜ್ ಅಂತ ಅಟ್ಟನೆ ಮದ್ಮೆದ ದೇಗೋ ಪಣಪಣಕ್ಕೆ ಇರೇಗ ದಾಯಗಿ ಎಂಗುಳಂಗೆ ಏತು ಜಂತಲಾಟ ಅವು ಎಂಕಲ ಕಾಸು ಎಂಗಲ ಸಾಮರ್ಥ್ಯ ಉಂಟು ಅವು ಮತ್ತೆ ಇರೇ ಪೂಜೆ ಮತ್ತು ಬೋಪಿನ ಬೇಲೆ ಅಧಿಕ ಪ್ರಸಂಗ ದಾಯಗಿರಿಗೋ ಅಧಿಕಾರ ಪ್ರಸಂಗ ದಾಯ ಎಂದು ಕೇಳಣ್ಣ ಪಣಪಣಕ್ಕೆ ನಿಮ್ಮೆಲ್ಲ ಕತೆ ಉಂಟು ಚೀಲಪ್ಪ ಯಾನು ನಿಮ್ಮ ಮದ್ನೆಗೆ ಹೋಗಿದ್ದೆ ಯಾನೆ ಭಟ್ರ ಆಯ್ತಾ ಅಕಲು 200 ಜನ ತಟ್ಟನೆ ಮಂತಿದ್ದೇರು 200 ಜನ ವೈದ್ಯ ಜನ ಆಜುನೂದು ಜನ ವೈದ್ಯರು ಜನ ಪಂಡ ಕುಶಲ ಮಾಡ 4 ಜನ ಅವಳೆ ಜಾಸ್ತಿ ಆಗಿದ್ದಾರೆ ಆಜುನೂದು ಜನ ವೈದ್ಯರು ಆಜುನೂದು ಜನ ವೈದ್ಯರು ಅನ್ನರೆ ಒಂಚೂರು ಏನು ಓಮಕೊಂಡ ಪುಗೆ ಪಾಡು ತೂಪೆ ಆಲ್ರೆಡಿ ಜನನೇ ಇಜ್ಜಿ ಪುಗೆ ಆನವನಿ ಪಾಡ್ದಾರ್ಬೋದು ಪುಗೆ ಅಂಚತ್ತು ಪುಗೆ ಪಾಡ್ತೀನಿ ಒಂತೇನೆ ಜನ ತೂಪೆ ಒಂಜಿ ಮಗೆಲ ಇಜ್ಜಿ ಪುಗೆ ಉಂಟು ಜನ ಇಜ್ಜಿ ದಾದ ಏನು ತೂನಗ ಪೊಲೀಸಗಳು ವೈದಿನಿಯ ಪೊಲೀಸಗಳು ಎಲ್ಲ ಹೇಳಿಕೆ ಎತ್ತು ನಾನು ಮೇಂಜಿನ ಮರಲು ಆತಿರ್ನಿ ಪೊಲೀಸಗಳು ಹೋಲ್ತ ಹೇಳಿಕೆ ಪೊಲೀಸಗಳು ಕೊಡ್ಬೋದಾಕುಲ್ಲ ಪೊಲೀಸ್ ತಕಲ ರೈಡ್ ಆತೀನಿ ಪೊಲೀಸ್ ತಕಲ ರೈಡ್ ಆತೀನಿ ಅನ್ನರೆ ಇಂಚ ಹಾಲು ತೂಪೆ ಒಂಜಿ ಮಗನ ಕುಳಿಜ್ಜಿ ಐದು ಬಗ್ಗೆ ಏನು ಮಂಟ ಪಡುಲ್ಲ ಮಂಟ ಪದ್ದು ಇಂಚ ತೂಪೇನ್ ಮಂಟ ಪದ್ದು ಇಂಚ ತೂಪೆ ಗೇಟ್ ಅಲ್ಪ ಮದಿಮೆ ಮದಿಮಲ್ಲ ಇಂಚ ಟಾಟಾ ಅಂತ ಚೀಲ ಇಂಚ ಇಂಚ ಬತ್ತು ನಾವು ಎಂಚಲ್ಲ ಸರಿ ಬೇಡ್ರಿ ದೆಪ್ಪೆ ದೆಪ್ಪೆ ದೆಪ್ಪೆ
ಚೀಲ ಬಿಡಿಯ ಚೀಲ ತಿರ್ತದಿಯಾರ ಮಣ್ಣು ಮಾರ ಅದು ಬುಡ್ಡ ಬಂಡ ಸಂಜೆ ಬಿಡ್ತು ಬಿಡ್ನಿ ನೆಂಜೆ ಬಿಡ್ತು ಬಿಡ್ನಿ ಮಂಡ್ಯ ಚಡುಲ್ಲ ಗೊತ್ತುಂಡ ಐದು ಬಗ್ಗೆ ಏನು ಹೊಂಟ ಪಡಿತೇನೆ ಇರೇಂದ ಈಗ ಪತ್ಕೊನಿ ಅವಕೇನು 8 ಜನ ಒಲ್ಪನ ಇರೇ ಒಂದು ಬಲ್ಫರ ಇದಾದ ಅಂತ ಅಂತೀನಿ ಒಲ್ತು ಬಲಿಪುನಿ ಇದಾದ ಅಂತ ಯಾನ್ ಚೀರಾವುಗ ಹರಿತಾರ ಇದೀನಿ ಅವನಿತ್ತೆ ಈ ಕಾಲಡ್ಲ ಬೋಡ ಮಾರ ರೈಡ್ ಅನ್ನಗಲ ಹರಿತಾರಿ ಜಿಂಜ ಹೊಡೆರಿಗೆ ಹರಿತಾರ ಎನ್ನ ಇಲ್ಲದ ಅಂಚ ನಾಲ ಬೋಡೆ ಪರ್ಮಿಷನ್ ದೇತಂದೆ ಒಂದು ಅನ್ನದ ಪರ್ಫೆಕ್ಟ್ ಉಂಡು ಪೂರಕ ಕ್ರಮಟ್ ಉಂಡದ ನಾಲ ಬೋಡೆ ಮಂತ ತೀತದೆ ಸರಿ ಸರಿ ಆಯ್ತು ಬೇಗ ಒಂಜಿ ಓಮತಿ ಇದು ನಮ್ಮ ಅಪ್ಪಕಾರೇನು ಈ ಪಾತ್ರ ಪಾತ್ರ ಕುಲ್ವೈ ಕ್ಯಾಮರಾದ ಬಂತಾನೆ ಕ್ಯಾಮರಾದ ಬಂತಾನೆ ಏನ್ ಪ್ರಾಯರ್ದು ಮಲ್ಲ ಯಾರು ಇದು ಒಂದೇ ಪಿಟಿ ಮಾಡ್ದು ಬುಕ್ ಇಂಚಿನ ಕ್ಯಾಮರಾದ ಇನ್ನ ಮಗಳಿದ್ದಲ್ಲ ಮದಿಮಲು ಅಲ್ಲ ಫ್ರೆಂಡ್ ಅತಿ ಕ್ಲಾಸ್ಮೇಟ್ ಅತಿ ನಾರಾಯಣ ಆಗಿ ಬಂದಿನತ ಕೋಡಿ ನಿಂತ 4 ಸಲ ಬಂದಿ ಜನ ಮಂಡೆ ಓದ್ತಿಯವ ಏರೋ ಗೊತ್ತಾಣ ಏನ ಆ ಮಗನ ಕ್ಲಾಸ್ಮೇಟ್ ಎಲ್ಲಿ ಹಿಡ್ದಿಂಚಿಲ್ಲ ಎಂಕ್ಲಿ ಇಲ್ಲ ಹಿಡಿತೀನಿ ಎಲ್ಲಿ ಹಿಂಚ ಕಾಸರಗೋಡು ಮೂಲ ಕಾಸರಗೋಡು ಕಲ್ಪದಿನ ಮತ್ತ ಮೂಲ ಕೇರಳ ನಾರಾಯಣ ಬಂದ್ ಬಾರಿ ಎಡ್ಡೆ ಕ್ಯಾಮರಾವೆನ್ ಓಡೆ ಮುಟ್ಟ ಬನ್ನ ಇನ್ನ ಪ್ರಾಣಿ ಪಕ್ಷಿದ ಮಾತ ದೆಪ್ಪಿ ಬಟ್ರೆ ಭಯಂಕರ ಕ್ಯಾಮರಾಮನ್ ಅಂದ ಕ್ಯಾಮರಾಮನ್ ಬಾರಿ ಬಾರಿ ಹೊರಗಂಜಿ ಎಂಕ್ಲ ತಂಬಿಲ್ಲದಾನಿ ಒಂಜಿ ಕೋರಿದ ದೇದೆ ಕೋರಿದ ಪಟ ಪಟ ಪಗ ಸುಯಿ ತಂಬಿಲಗ 5 ಬೊಕ್ಕೊಂಜಿ ಸತ್ಯ ಪಂಪ ಮುರಣಿ ಓಡಿಪೋಯಿ ನಾವು ನಾಗರೊಳ್ಳೆದ ನಾಗರೊಳ್ಳೆ ಒಂಜಿ ಪಿಳಿತದೆ ಇದೆ ಒಗರು ಅತ್ತವ ಫೋಟೋನೇ ಇದೆ ಛೇ ಯಾನ್ ಬತ್ತು ದೀತ್ ಕೊಡ್ತಾನೆ ಒಂಜಿ ಪಂಚಲ ಓಡಿಪೋತೆ ಬರ್ಪೆ ಅಲ್ಲ ಮುಕ್ಕುಲ್ ಪಿದೈದಾದ ಮನ್ಪುನಿ ಬತ್ತು ಅವಲೇ ಉಂಟು ಅಣ್ಣ ಉಲೇವಾಲ್ ಉಲೇವಲ ಬಲ ಉನ್ ಕಾಪು ಬಟ್ಟ ಅಂಕಲ್ ಬಟ್ರೆ ತುಲೆ ಸಂಸ್ಕೃತಿ ಬನ್ನಗ ಜೋಕ್ಲೆಗ್ ಇಂಚ ಕಲ್ಪದ ದಯಾಪನ ಆಕ್ಚುಲಿ ಪುಟ್ಟಿನಿ ಕೇರಳ ಅಂಟಲ್ಲ ಕಲ್ಪದಿ ನಮ್ಮ ಕರ್ನಾಟಕದ ಬುದ್ಧಿ ಹೆಂಗ್ ಇಲ್ಲಡೆ ಬುಲೆತ್ನ ಬಾಲೆ ಅಜ್ಜ ಕಲ್ ದೇರಡೆ ಆಡ್ಬಾರ್ದು ಸರಿ ಅಂಕಲ್ ಲಕ್ ಅಕ್ಕಲ ಬತ್ತಿ ಅತ್ತ ನಾನು ಎನ್ನ ಬತ್ತೊಂದ ಅಲ್ಲಿಜ್ಜಪ್ಪ ಓ ಕಾರ್ ಬತ್ತಿನತ್ತು ಶೂತಲ್ಲ ಏಸ್ ಕಟ್ಟಿ ಪಗಾಡ ನಾಚಿಕೆ ಅಂಕಲ್ ಏರ್ ಗೊತ್ತಾಡ ಏನ್ ಕುಟ್ಟಿ ಬಾವಾ ಇದ ಹಾಕಿಂದೆ ಹೇಗೆ ಕುಟ್ಟೋಡು ಬಂಡೆ ಅನ್ನದೇ ಜನಿಕ್ ಅಂಚತ್ತು ಏರವು ಎಂಕುಟ್ಟಿ ಇದೇ ಕುಟ್ಟಿನಿ ಅಂಚತ್ತು ಬಾವ ಇಂಗ್ಲಿಷ್ ಅಕ್ಷರ ಎನ್ ಬರಿಟು ಕುಟ್ಟಿ ಏನ್ ಬಂಡ ನಾರಾಯಣ ಕುಟ್ಟಿ ಬಂಡ ಕೇರಳದ ಕುಟ್ಟಿ ಅವ ಕಡೆ ಸಮಾಂಡ್ ಇಂಚನೆ ಪಾತ್ರ ಪಜ್ಜನೆ ಬಿಡ್ಬೋಡ ಓಕೆ ಅಂಕಲ್ ನಾನು ಸುರುಕು ದಾದ್ದೆಪ್ಪಡು ಸುರುಕಿ ಭಾಡಮೈ ನಂಗೆ ಉಂಟು ದೆಪ್ಪು ಯಾನ ಮೇಸ್ತ್ರಿ ವೇಲಿ ಒಯ್ದಿನಿ ಬೊಕ್ಕೆ ಎಂಜಿನ ಕಾಯ್ತಿಲ್ಲ ಮರ ಹೋದೆ ಪೊಡ್ಗೆ ಕಾಮಿಡಿ ದೇವರ ಅಂಕಲ್ ನಾನು ಸುರುಕು ದಾದ್ದೆಪ್ಪಡು ಸುರುಕ ಕ್ಯಾಮರಾದ ಬೂಚಿದೆಪ್ಪ ಕಾಮಿಡಿ ಅತ್ತಮ್ಮ ಸೀರಿಯಸ್ ಕ್ಯಾಮರಾ ಬೂಚಿದೆಪ್ಪ ಮಾತ ಕಾಮಿಡಿ ನಕುಲೆಪ್ಪುನು ಮಾರ ಸುರುಕು ಕ್ಯಾಮರಾದ ಬೂಚಿದೆಪ್ಪುಡಿ ಸುರುಕು ಕ್ಯಾಮರಾದ ಬೂಚಿ ಅವೇ ಬೂಚು ದೆಪ್ಪುಂಡು ಬೂಚು ದೆಪ್ಪಿ ಅವರ ಬಂದು ಕ್ಯಾಮರಾಮ್ಯಾನ್ ನಿನ್ನನೆ ಪಾತ್ರ ನೀ ಕ್ಯಾಮರಾಮ್ಯಾನ್ ಆತ ಅತ್ತತ್ತಿ ನಾನು ವಾಚ್ಮ್ಯಾನ್ ಈ ನಮ್ಮನೆ ಈತ ಮಲ್ಲ ಕ್ಯಾಮರಾ ಬತ್ತಂದೆ ಅಂದಾನೆ ಪಜಿರದ ಪೆರವೆ ಇದ್ದೀನಿ ಮಾತ ಪಂಚಮಾಟ ಸುಮಾರು ಮದ್ನೆಗೆ పోతాను ఈ వీడియో తెప్పుడు ఎంచాడు ಗೊತ್ತಾ పిక్చర్ తెత్తిలగా ఉడకతాడా ఒట్రా శారే బల్లి ఒక నేను సుమారు మద్ನೆಗೆ పోతాను ఒక తెప్పునాగా వీడియో తెప్పునాగా ఎన్నల్ప ఈమె మెత్త పోర్షన్ దల్ప కొంచెం జాగ్రత్త ಹೊರವರ ಎಂಚಕುಲ್ಲು ಏನು ಗೊತ್ತಾಗ್ಬಿಚ್ಚ ಅವ ఒక ಸುರುಕು ವಿಡಿಯೋ ಕ್ಯಾಮರಾ ಪ್ಯಾನ್ ಅಣ್ಣ ಝೂಮ್ ಅಣ್ಣ ಈ ಕಲಾಸ್ ಹೊಡೆದು ತೆಪ್ಪುಡು ಹೊಲ್ತು ಕಲಾಸ್ ಹೊಡೆದು ತೆಪ್ಪುಡು ಬಟ್ರಂಜಿ ಕಾಮಿಡಿ ನೇ ಯಾನು ಫ್ರೆಂಡ್ಶಿಪ್ ಧರ್ಮಗು ಬೈದಿನಿ ಇದೆ ನನ್ನ ಕಲಸರ್ ದೆಪ್ಪೋಡು ಅಂಡ ಆತು ಲಾಂಗ್ ಪೋಯರ ಏನರ್ದ ಅಂತ ಅಣ್ಣ ಕಲಸ ಬಣ್ಣ ಒಲ್ಪ ಹೊರನಾಡು ಕಲಸ ಹೊರನಾಡುದ ಕಲ ಸತ್ಯ ಪ್ರಾರಬ್ಧ ಕಲಸ ಬಣ್ಣ ಒಂದು ಚೆಂಬು ಕಲಸ ಕಲಸನ್ ಬಣ್ಣೆ ನಾನು ಹೊರನಾಡ್ರಿ ಅವೇ ಕಲಸ ಐದು ಬೊಕ್ಕ ಕಲಸರ್ದು ಈ ಪ್ಯಾನ್ ಮಂತಂದಾಂಡ ಝೂಮ್ ಮಂತಂದಾಂಡ ಐದು ಬೊಕ್ಕ ಫ್ರೂಟ್ಸ್ ಹೊಡೆದು ತೆಪ್ಪು ಅದೇ ಎಡಿಟಿಂಗ್ ಮೈಂಡ್ ಭಯಂಕರ ಮೈಂಡ್ ಅವರ ಗತ್ತನಾ ಗತ್ತ ತೆನ ತುಕ ಇಂಚು ಬಲ ಇಂಚು ಪೈದನ ತುಕ ಫ್ರೂಟ್ಸ್ ಬೈಟ್
ನೆಟ್ ಬೈಜಿ ಬೊಕೈಟ್ ಬೈದನು ಕೈಟ್ ಬೈದನು ನೀರಟ್ಟಿ ಬನ್ನಿ ಫ್ರೂಟ್ಸ್ ಉರ್ದೆಪ್ಪರೆ ಓ ಮಾರಿ ಯಾನ್ ಅಂಚ ಬಣ್ಣತ್ತು ಬಕ ಫ್ರೂಟ್ಸ್ ಉರ್ದು ಝೂಮ್ ಮಾಡಿ ಪುಂದ್ ಬಣ್ಣೆ ಇರ್ನ ಬೇಲೆ ನೀ ಅವನ್ ಮಲ್ಪಲೆ ಎಂಗ್ಲೆ ಗೊತ್ತಿಲ್ಲ ವೇರ್ ದೆಪ್ಪಡು ಬತ್ತಿನೇ ಲೇಟ್ ಕೂಡ ಅಧಿಕ ಇದೇ ಪೋದು ಪುಂಜುಲು ಒಳ್ಳೆ ನಮ್ಮ ಸಂಬಂಧ ಅಕ್ಕನ ಪುರ ವೀಡಿಯೋ ಮಾಡ್ಕೊಡು ಆ ಪೊರ್ಲು ಎಂಟ್ರೆನ್ಸ್ ಪೂತಮಾಲೆ ಬಾಡಿನ ಪುರ ಎಡ್ಡೆ ಬರೋಡು ಪೊಣ್ಣು ಇತ್ತಿನ ಅಲ್ಪನೆ ಫತೋಪಿನತ್ತು ಪ್ರಾಯದಕ್ಲೆಲ್ಲ ಮತ್ತೆ ಅಲ್ಪ ಟಾಯ್ಲೆಟ್ ಅಲ್ಪ ಟಾಯ್ಲೆಟ್ ಅಲ್ಪ ಕರ್ಮದು ಬೋರ್ಡ್ ಬಿನ್ನೆ ಟಾಯ್ಲೆಟ್ ಹೋದರೆ ಗೊತ್ತಾಗ್ತಾ ನಂಗೆ ಈರ್ಪೋದು ಅಲ್ಪ ಲೆಕ್ಕ ಬರೆದು ಗುಳ್ಳೆ ಹೆಚ್ಚಿನ ಟಾಯ್ಲೆಟ್ ಅಲ್ಪ ಬರುದು ಎದುರು ಆಯ್ತದಪ್ಪ ಇಂಚನೆ ಪಾತಿರಂದು ಕುಲ್ವರತ್ತು ಮದಿಮೆ ಮದಿಮಲ್ ಲೆಪ್ಪರ ಪೊರ್ತು ಮೀರೊಂದು ಸ್ವಾಮಿ ಸಾವು ಸಾವುಲೆಪ್ಪನ ಏನ ಬಿಡಿನ ಬುದ್ಧರಂಜೆ ಬಾವ ಸಾವಿತ್ರಿ ಅತ್ತ ಸಾಟ್ ಕಟ್ಟ ಸಾವುಲೆಪ್ಪನ ಅತ್ತ ಸಾವಿತ್ರಿ ಸಾವು ಶಾರ್ಟ್ ಕಟ್ ಮೋಕೆಟ್ ಲೆಪ್ಪನ ಬಾವಾ ಎಂಚ ತೋಜು ಒಲ್ಯ ಉದಾಹರಣೆಕ್ಕೆ ಬಂತಿನ ಎಂಚ ಸಾವು ಎಂಚ ಸಾವಿಯ ಪರ್ವಜ್ಜ ಓ ಪಟ್ರೆ ಮದ್ನಾಪಿನ ಪೊಣ್ಣೊಂದು ಚೂರು ಬುಲೆದಾಂಡು ಬುಲೆದಾಂಡು ಇರೇ ಗತ್ತಿ ಎಂಕ್ ಸಮೋನ್ ಪೊಣ್ಣೆ ಏನ ಬುಡಿಯ ಜಟ್ಟೆ ಪಟ್ರೆ ಗಾಡಿ ಬಿಡಿ ಮಾಲ್ತೋದು ಮಾತ ನೀರಾದ ಪುಣ್ಯ ಅವಳು ಅತಿ ಇರೆಗ ಸ್ವಯ ಉಂಡ ಇರೆಗ ಭಾಷೆ ಉಂಡ ಅಂದ್ ಅಂಕೇನು ಒಂಜಿ ಕಾಂಡೆ ಜಲ್ಲಿದಾರ ಬರ್ಪೇರೊಂದು ಪಂತರತ್ತ ಇರು ಜಲ್ಲಿದಾರ ಒಲ್ಲಿರಿ ಜಲ್ಲಿದಾರ ಓಲರಿಂದ ಅಂಕೇನು ಫಂಡೇನಿಕ್ ಬಾವ ಯಾನ್ ಕೇನು ನೀಡ ಬಂಡೆ ಬಾವ ಮಂಡೆ ಫಂಡೇನು ಜಲ್ಲಿ ದೇವಸ್ಥೆ ಯಾನ್ ಮಲ್ಪೆ ಜಲ್ಲಿ ಬಾಡಿ ವ್ಯವಸ್ಥೆ ಮತ್ಮಲಿಗೆ ಯಾನ್ ಮಲ್ಪೆ ಅಂತ ಈದಾದ ಬಂಡೇಕ್ ಇಜ್ಜಿ ಇಜ್ಜಿ ಯಾನ್ ಮಲ್ಪೆ ಹೆಂಗ್ ಮಾತು ಗುರ್ತಾದ ಕುಲ್ಲೇ ಇருந்து ವ್ಯವಸ್ಥೆ ಮಾಡ್ತಿದ್ಯಾ ಜಲ್ಲಿ ಬಾಡ್ನಕಲ್ ವೈದ್ಯ ಇರ್ಕತೆ ವ್ಯವಸ್ಥೆ ಮಾಡ್ತಿದ್ಯಾ ಹೆಚ್ಚಿನ ಮಾಡ್ತೀನಿ ಮಲ್ತನ ಮಾರ ಅಲ್ಲ ಮಾಡ್ತಂಗತೆ ಅಪ್ಪ ಯಾನ್ ಸುಳ್ಳು ಅನ್ಪೆಂದ ಹೆಚ್ಚಿನ ಬಾವ ಫಾರ್ಮ್ ಹಾಕ್ಯ ಆ ಜಲ್ಲಿ ತಗಲಿ ಪಾಲ್ ಹಾಕಲಿ ಎಂದೋ ನಿನಗೆ ಭರವಸೆಗೆ ಒಂದು ನಿಮಿಷ ಜಲ್ಲಿ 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 ಅವು ಜಲ್ಲಿ ಪಾಡ್ತಾರ 10 ಗಂಟೆಗ ಪಾಡ್ತಾರತ್ತ ಸರಿ ಸರಿ ಪಾಡ್ತಾರ ಗತ್ತೆ ಮಂಟ ಪಡೆ ಪದ್ಯ ಪುದಿನ ಹೆಚ್ಚೌದಿ ಯಾನ್ ಸುಳ್ಳು ಬನ್ಪೆನೆ ಮಗಲ್ ಅಲ್ಪ ತರೆ ಬಿಡ್ಪಾದು ಕುಲ್ದಲ್ಲಿ ಜಲ್ಲಿ ಪಾಡ್ರೆ ಜನನಿ ಬೈ ಇಜ್ಜಿ ಬನ್ಪೇನೆ ಅತ್ತೆ ಬಾವ ಈ ಜಲ್ಲಿ ಆಡ ಬಾಡ್ರ ಅಂತೀನಿ ನಾನು ಅಬ್ಬಾಸ್ರ ಟಿಪ್ಪಾರ್ದ ಅಬ್ಬಾಸ್ರೆ ತಿಗಲಿಗೆ ಜಲ್ಲಿ ಬಾಡ್ರ ಅಂತೀನಿ ಮಲ್ಲಿಗೆದ ಜಲ್ಲಿ ಬಾಡ್ರ ಅಂತೀನಿ ಸಾಯ್ತು ಹೋಗ್ತೀನಿ ನೀವು ಒಂಜಿ ನೋಡು ಜಲ್ಲಿ ಬಾಡ್ಯಾರ ಅವಾಗ ಒಂಜಿ ನೋಡು ಕಲ್ಲು ಬಾಡ್ಲಿ ಒಂಜಿ ನೋಡು ಸಿಮೆಂಟ್ ಬಾಡ್ಲಿ ಒಂಜಿ ನೋಡು ಪೊಯ್ಯ ಬಾಡ್ಲಿ ಇರ್ನ ಗೋರಿಗು ಅದೇ ಬಾವ ಮಲ್ಲಿಗೆದ ಜಲ್ಲಿ ಬನ್ನಾಗ ಇತ್ತ ಜಲ್ಲಿ ಇಜ್ಜತ್ತ ಯಾನ್ ದಾನು ಬಾವ ಈ ಅಬ್ಬಾಸ್ ರೇ ತಿಂಚಿದೆ ಜಲ್ಲಿ ಬಂತೀನಿ ಏನೊಂದು ರಡ್ಡು ಜಲ್ಲಿ ವೆಜ್ಜಿ ಬಾತಾರೋಡ ಎಂಕೋರಿ ನಾನು ಮಂಡ್ಯದಾರ ಪರೋನ್ ಪೆಟ್ಟದ ಬೋಡಿಕೊಂಡೆ ಅಂತೀನಿ ಅವ್ರು ಸೇಲೆ ಮಾತಾರೊಂದಿಲ್ಲ ಎಂಗ್ಲ ಮಂಡ್ಯ ಇಚ್ಚಿಡೆ ಎಂಗ್ಲಿ ಬೇಗ ಬಾರಿ ಖುಷಿ ಆಪನ್ ಬಟ್ರೆ ಓವೇ ಒಂಜಿ ಎಡ್ಡೆ ಕೆಲಸ ನಾಗ ಪೆತ್ತ ಬಾರ್ಪುಂಡತೆ ಅವು ನಂಗೆ ಶುಭ ಗಾಳಿಗೆ ಒಂಜಿ ಇಲ್ಲಕ್ಕೆಲ್ಲ ಆಡ್ಬಿಟ್ರೆ ಇಲ್ಲೊಕ್ಕೆಲ್ ಒಂಜಿ ಪೆತ್ತ ಬೊಗ್ಗಂಡ ಒಂಜಿ ಅಂಬಿ ಬಾಂಡ ಬಾರಿ ಎಡ್ಡೆ ಬಾರಿ ಪೆತ್ತ ಒಂಜಿ ಶುಭ ಲಕ್ಷಣ ಆ ಗಳಿಗೆ ಗೊತ್ತಲೆ ಬಟ್ರೆ ಇತ್ತೆ ನಮ್ಮ ಹಾಲಿಗೆ ಒಂಜಿ ಪೆತ್ತ ಒಯ್ದು ಮನ್ನಾಗ ಸಾಮಾನ್ಯರೇ ಪೆತ್ತ ಬರ್ಪುಂಡ ಶುಭ ಲಕ್ಷಣ ಪೆತ್ತದ ಅಂಬಿ ಬಾಡ್ಪಾವಡು ಪೆತ್ತದ ಮೇಂದಿನ ಮೈ ಪಾವಡು ಇನ್ನು ಶುಭ ಲಕ್ಷಣ ನಮ್ಮ ನಾನು ಗೋಮಯಂ ಗೋವರ್ಕಂ ಸಕಲ ರೋಗ ನಿವಾರಕಂ ಬಾವ ಆ ಪೆತ್ತ ಪಿರ ಪೋಡುಲೆ ನಮಗ್ ಲೇಖನ ಹೊಡ್ಬಲ ಬೈ ಪೆತ್ತ ಹೋಗ್ಯಾ ಅಲ್ಲ ಅರೆದು ನತ್ತೆ ಎನ್ನ ಬಡದಿಯಾ ಬಡಿದಿಯಾ ಅಂದು ವಾಡ ಮುನಿ ಇಂಜಿನ ಪೆತ್ತ ಅರೆದು ಲೆಕ್ಕ ವಂಚನೆ ಎಲ್ಲಿ ದಿಂಚಾಲ ಅಂಚನೆ ಬಡಿದಿಯಾ ವಾದ್ಯ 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 ಎಂಜಿನ ಮಾರ ಈ ಎಂಜಿನ ಮಾರ ಅಕಲ ವಾದ್ಯದಕಲ ಎಂಜಿನ ನೇಮನ ಮಧ್ಯಮೆ ಒಯ್ಕೊ ಅಂತೀನಿ ಡಲ್ಲಾರವಲ್ಲಿ ಮದುವೆ ಡಲ್ಲಾರವಲ್ಲಿ ಅಂತ ಒಂದು ಮಾತಾಗಲ ಬಟ್ಟ ಪಡವೆ ಅಲ್ಲಿ ಅಲ್ಲಿ ಮೇಡಮ್ ಬತ್ತಿರಲಿ ಚಿತ್ತುಬುಳ್ಳಿ ಮಾರನ ಮಾರ ಎಂಚಿನ ಬಾ ಆಚು ಒಂದು ದಾದ ఒక ఆరతి కంతిలక కనపరి ఇంచ మతొందు నీకు పుణ్యం నడపన ఇంచేత ఇంచ స్టైల్ ఇంచ స్టైల్ దాదే ದೂರವತಿನಿ ನೇ ಈರನ್ ವಾಚನೆ ಇನಿ ಕುವೇಟದ ಸನತನೆ ಬೈದ್ರತ ಅಂಜ ವಾಲು ಬತ್ತಿರಿ ನಮಕ್ ದಾರಿ ಲೇಟ್ ಉಂಡತ ಅಂಜ ಪಿತೆ ರೌಂಡ್ಸ್ ಪೋಯಿ ಬಂಡೇರಿ
ಯಾನ ಜಾರಿಗೆ ಬೇಜಾರಪ್ಪನ ಬೊಡ್ಚಿ ಬಂದು ಸಾತ್ ಕೊರ್ದ ಪೋಯಿನಿ ಕುವೆಟ್ಟದ ಸನಾತನ್ಯ ಬೈದೇರು ಬಂಡದು ಅದಕ್ಕೆ ಬೇಜಾರಪ್ಪನೆಕ್ ಸಾತ್ ಕೊರ್ರೆ ಪೋಯಿನ ಕಿತ್ತ ಲಾತ್ ಕೊರ್ರೆ ಗೊತ್ತುಂಡ ದಯಗೆ ಬಾವಾ ಸರಿ ಅಣ್ಣ ರಾಗ ಸರಿ ಅಣ್ಣ ಒಂಜಿ ನಿಮಿಷ ಮಾತ್ರ ಮಗ ಸರಿ ಹಾಪುಡು ಮಗ ಸುಳ್ಳು ಹಾಪುಡು ನಂಗೆ ಅಡ್ಜಸ್ಟ್ಮೆಂಟ್ ಒಂಜಿ ಲಾಯ್ಕ ಭಾಸ್ಕರ್ ಇಂಚೆ ಸಾವು ಮಾರೆ ಇಂಚೆನೆ ಪುರ್ತು ಕಲೆ ಈ ಬಟ್ರು ಪಾಪ ಏನು ಸಮರ್ದಿಂಚಿ ಕುಲ್ದೇರು ಮೂಲು ಅವ ಚೂರ ನನಗೆ ಏನು ನನಗೆ ಎಂಕೆ ಅರ್ಥ ಆತಜಿ ಆ ಪೊಂಜೋಗೆ ಎಂಚ ಅರ್ಥ ಆಪಿನಿ ಅರ್ಥ ಆತಜ ಬರ ಎಂಜ ವಿಷಯ ಬಂದಾಗ ಅತ್ ಭಟ್ರು ಒಂಜಿ ಪುಲ್ಯಾನ ಬೈದೇರು ಆರ ಪಿಂಡ ಬಿಟ್ರೆ ಎತ್ತರ ರೇಗ ಆ ಪಿಂಡ ಬಿಡ್ಪನ ಬಿಡ್ದು ಬೈದೇರು ಗೊತ್ತನೆ ಒಂಜಿ ವಟಾರ ಸಂಘ ಸ್ವಯಂ ಅಂತ ಆರ ಎಂಜಿನ ಮಾರ ಬಂಜಿ ಇಜ್ಜಂಡೆ ಬರ್ಪಿನಿ ಅಂದಿ ಅವ ಅರುತ್ತಾರೆ ಕೊರೆ ಬರ್ಪಿನ ಅಂದಿ ಅರ್ಥ ಬನ್ನಿ ರೇಗ ಅದು ಗೊತ್ತಾವ ಬಟ್ರೆ ಅರ್ಥ ಆಣತೆ ಬನ್ನಿ ಅರ್ಥ ಆತಜಿ ಇನ್ನೊಂಚೂರು ಅರ್ಥ ಒಂದು ಬರ್ತದೆ ಅಂತ ಚೂರು ಅರ್ಥ ಏನ ಫುಲ್ ಅರ್ಥ ಯಾಮಂತ ಅತಿ ಇಲ್ಲಿಗೆಲ್ಲ ಕೊಂಚ ನಾನೇ ಬರ ಒಂದು ಆಡಿ ಆ ಜನಕ್ಕೆ ತಾನೇ ಬೇಲೆಜ್ಜಿ ಬಂದು ಮೂಲ ಬತ್ತು ಕುಲೋದಿನ ನೆಗರ್ನ ಅಂದ ಅತ್ತ ಆ ಜನಕ್ಕೆ ಇನ್ನು ಬದುಕ ಸಂಸಾರ ದಾಳ ಇಜ್ಜ ಪೂರ ಐತದ ಮೂಲ ಬತ್ತು ಕುಲು ಎಂಚಿನ ಆ ಜನ ದಾಳ ಬಂದೇನಿದ್ದೀರಿ ದಾಳ ಮಾರ್ಗ ಬಟ್ಟು ಕಿನಿ ಮಾರ್ನ ಕೋರ್ದ ಕಿನಿ ಮಾರ್ನ ಬಟ್ರೆ ಉದ್ದದ ಡೈಲಾಗ್ ಇತ್ತನ ಪಂಪೇನ್ ನಿನ್ನ ಕಂಪ್ಲೀಟ್ ಅರ್ಥ ನಿಂಜಂಡಿ ಉದ್ದದೊಂದು ಇತ್ತನ ಬಂದು ಅವು ಒಂಚೂರು ಬೊಕ್ಕಪ್ಪ ಒಂಚೂರು ಬಗ್ಗುವಣ ಬಾಚು ದಾದಾನ್ ಬಾಚು ಫನಿಯ ಫನಿಯ ಬಟರ ಬಗ್ಗೆ ಫನಿಯ ನಿಗಳು ಬಟ್ರ ಬಗ್ಗೆ ಒಂದು ಶಬ್ದ ಮಾತಾಡ್ರೆ ಬಲ್ಲಿ ಸರಿ ಪಾಪಾರ್ ಪಾಪ ಮಸ್ತ್ ಒಜೇ ಪೆಟ್ಟು ಚೇಂಜ್ ಬಟ್ರ ಸಾರಿ ಬಾವಾ ಆ ತುದ್ದೆಜ್ಜಿನ ಸ್ವಾರಿ ಬೋಯ್ನ ಲಾರಿ ಬೋಯ್ನ ಮಾರ ಎಂಚಿನೇ ಒಂದು ಒಂದು ನಿಮಿಷ ಆಡತ್ತ ಅಂಚೆ ಶುರು ಆಯ್ತು ಕೂಡ ಬರ್ತೀನಿ ಅಕ್ಕ ಮೂಲು ಬತ್ತದ ಕಾಲಿಸ್ ಲಾರಿ ಸಾರಿ ಅವು ಬೋರಿ ಪಡ ಮಂತೊಂದು ಕುಲ್ವಾರಿ ಮಗಲ್ಲೆ ಪುಲಿ ಗುಮನ್ ಪುಲಿ ಬೊಕ್ಕ ಎಂಜನ ಶುರು ಒಂದು ಹೊರ್ತು ಮೀರೊಂದುಂಡು ಲೆಪ್ಪ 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 ಮಗ ಲೆಪ್ಪ ಮಣ್ಣೆ ಆಂಡತ್ತ ಕಣ್ಣನೆ ಜಲ್ಲಿ ಬಾಡಿ ಉಡಿದಿ ಬತ್ತು ಮಣ್ಣು ಬಾಡಿ ಅಲ್ಲ ಅಣ್ಣೆ ದಾತ ಪಾತೇರು ನೀ ಎಂಚಿನ ಎಂಜಿನ ಮಣ್ಣು ದಾತ ಎನ್ನ ಮಗನ ಪುದರ್ ದಾತ ಮಣ್ಣು ಮತ್ತೆ ಅದು ಕ್ಯೂಟ್ ಅಲ್ಲಿ ಮಣ್ಣು ಲೆಪ್ಪುಡಿ ಅದು ಬಾರ ಮಣ್ಣು ಪುಟ್ಟ ನಾನು ಈತು ಮದಿಮೆಗೆ ಪೋತೇನು ಇಂಚಿನೊಂಜಿ ಮದಿಮೆನೆ ಸುರುತ್ತ ಸಲ ತೂಪುಣ್ಯಾನು ಬಾಕಿದ ಮದ್ಮೆ ನಾನು ಮದಿಮೆ ಎಂಚೊಪ್ಪಿ ಅಂಗಿ ಗುಂಟು ಪಾಡ್ದು ಕೋಣೆದುಲ ಒಪ್ಪಿ ನೀವು ಅಂಜತ್ ಮುಳ್ತ ಮದಿಮೆ ಅಂಗಿ ಗುಂಟು ಮಾತದು ಮದ್ಮೆದ ವ್ಯವಸ್ಥೆ ಪೂರ ತೂವೊಂದುಲ್ಲೆ ಹೆಂಗ್ ಬಾರಿ ಖುಷಿ ಏರಿಯ ಮದಿಮೆ ಮದಿಮೆ ತಾಣ ಮದಿಮೆನಾ ಬಗ ಅಡಿಗೆದ ಐತಿ ಅಟಿಲ್ಲ ಚೆಕ್ ಈತ ನಾಚಿಕೆ ಅಟಿಲ್ಲ ಸುರುತ ಸಮಯ ತೂಪುಣ್ಯಾನು ಅಮ್ಮ ಅವಂಜನ ಮಜ್ಜೆ ಮಜ್ಜ ಅತ್ತಿಯವು ಬಗ ಕೆಡುಯಿ ಕೆಡುವ ಚೆಕ್ ಅಟಿಲ್ರೆ ಪ್ರಾರಬ್ಧ ಈ ಕೌಲತ್ತ ಮಾರ ಬೇಲಿ ಇದೇ ಇಡೆ ಬೈತೀನಿ ಟೇಸ್ಟ್ ಬೈತೀನಿ ಚಪ್ಪೆ ಚಪ್ಪೆ ಅಂಡಲು ಉಪ್ಪು ಉಂಡು ಮಾರ ದೊರ್ಪು ಪೋ ಈ ಮಂಡೆಲ್ಲ ಪತಂಪು ಮುದಾಗು ಅಂದಿಕ್ಕೆಲ್ಲಿ ವಾಡು ಪೋ ನೆರ್ರೆ ಬಲ್ಲಿ ಆಯ್ ತತ್ತದ ಬೈದಿನತ್ತು ಆಯ್ ಕಮ್ಮಿಡ್ಲ ಒಂಜಾನು ವಾಲ್ದ ಉಲೇ ಬಂದಾಗ 5 ಸಲ ಕೇಂದ್ರ ಅತ್ತನು ಉಪ್ಪು ತುಲಿ ಉಪ್ಪು ಚಪ್ಪೆ ಅಂತ ಮುಂಡ ಎಲ್ಲ ನಿಕ್ಕುಲೆ ದೂರು ಅರ್ಥ ಅಲ್ಲ ಆಯ್ ಬಂದ್ಬಿಡ ತಪ್ಪತ್ತು ಮದ್ಮೆ ದಾವಲು ಮೇಯ್ನ್ ದಾದಿ ಒನಸ್ ಅವು ಜಾಲಾನ ಮದ್ಮೆನ ಹೈಕೋನಿ ಸತ್ಯ ಪಂಪೆ ಬೇಲಿ ಮೀರೊಂದುಂಟು ಹೆಂಗ ಅವ್ರು ಪಿಂಡ ಬಿಟ್ರೆ ಅಣ್ಣ ಆ ಪಾತ್ರೆಯಿಂದ ಕುಲ್ವರ ಆನಲ್ಲ ಲೆಪ್ಪ ಬಟ್ರೆ ಇರದ ಆತ ಪಾತೇರ್ನಿ ಯಾನ್ ತುಳು ಬಾತಿರ್ನು ಗೊತ್ತು ಜಂಗ್ಲೆಗೆ ಅಂತ ಸಡನ್ ಲೆಪ್ಪರಾಪುಡ ಹೊರ ಲೆಪ್ಪಲೆ ಆಣ ಕರ್ಮ ಆನ ಮದ್ವೆತೆ ಆನ ಆಸೆ ಪೂಜಾ ಯಾನ ಪೊರ್ಲು ತೋಜೋಡುಂದು ಬಟ್ರೆ ಅವಲ್ಲೇ ಸತ್ಯ ಬನ್ಪೇನ್ ಅಲ್ಲೇ ಈರ ಬಾಯ್ ದಡ್ಡು ಎಂಚಿನೆ ಬಾಯ್ ದಡ್ಡು ಉಂತಾನೆ ಪಾತ್ರೆ ಪನ್ಪುಡಿ ಕೇಳಿ ಆತರ ಬಾವ ಈರ ಬಾಯ್ ದಡ್ಡು ಪನ್ಪುಡು ಬಟ್ರೆ ಸರಿ ನಮ್ಮ ಮಗಿ ರೆಡಿ ಅವನಲ್ಲಿ ಯಾನ ದೂಡದು ತೂಪುನಿ ಹಾಗೊತ್ತಜ್ಜಿ ಯಾನ್ ದೂಡದು ತೂಪೆ ಬಟ್ರೆ ಎಂಚ ತೋಜ್ವಿ ಆನ ಒಂಜಿ ಸೈಡ್ ತೂನಗ ದಿಟ್ಟೆ ಎಂಚ ತೋಜ್ವಿ ಮೇರ್ಲೆಕ್ಕ ತೋಜ್ವಿ ಹತ್ತಪ್ಪ ನೆತ್ತ ಒಂಜಿ ಜೂರ್ಲೆಜ್ಜಿ ಬೈದಿಜಿ ಒಂಜಿ ಸೈಡ್ ತೂಪೆ ಸೇಮ್ ಸಲ್ಮಾನ್ ಖಾನ್ ಹತ್ತು ಬಟ್ರೆ ಕುಡೊಂದ್ ಸೈಡ್ ತೂಪೆ ಏರ್ಲೆಕ್ಕ ಸಾರಿ ಬನೋಚಿ ಏರ್ ಲೆಕ್ಕ ಬನ್ಲಿ ಋತಿಕ್ ರೋಷನ್ ಬಟ್ರೆ ಸತ್ಯ ಬನ್ಪೆ ಆಯನ ಕೈಟು ಬಿಲ್ಲುಲ ಬಾಣ ಕೊರಂಡ ದಿಟ್ಟೆ
ಏರ್ಲೆಕ್ಕ ಕಾಡು ಮನೆ ಸಾಲಕ ಎಂಜಿನ ಬಟ್ರೆ ಕಾಡು ಮನಸ್ಸಿ ಹಂಚತ್ತಪ್ಪ ದಿಟ್ಟಿ ಮನ್ಮತ್ತೇನೆ ಮನ್ಮತ್ತೇನೋ ಅಲ್ಲಪ್ಪ ಅಣ್ಣನ್ ಲೆಪ್ಲಿ ಲೆಪ್ಪುಗ ಲೆಪ್ಪುಗ ಲೆಪ್ಪರ ಗೊತ್ತು ಲೆಪ್ಪುಗ ಇಂಟ್ರೆಸ್ಟ್ ಓಕೆ ಓಕೆ ಮಾತಿರ್ಲ ರಿಲ್ಯಾಕ್ಸ್ ಅಲೆ ಓಕೆ ಓಕೆ ಇನ್ನ ಮಗೆ ಬರ್ಪಣ ಟೈಮ್ ಅಂಡ್ ಪೊರ್ತಾ ಅಂಡು ಇನ್ನ ಮಗಲ್ ಲೆಪ್ಪುಗ ಕಾಲ್ ಮಗ ಕಾಲ್ ಮಗ ಕಾಲ್ ಮಗ ಮಗಲ್ ಲೆಪ್ಪುಗ ಮನ್ಮತ್ತ ಅಂಚೆ ಪೋತೆ ಲೆಪ್ಲಿ ತೂರಿ ತೆಕ್ಕವರ ನಾನು ಸಾರಿ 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 ಬಟ್ರ ಸಾರಿ ಬಾಯ್ ಮನ್ಮತ್ತ ವಾದ್ಯ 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 ಒಡೆಗೆ ವಾಡಿ ತಿಕ್ಕಿನಾಗ ಮಾತ ವಾದ್ಯ ಆಯ್ ವಾದ್ಯದ ಕಮಿಷನ್ ದೇತೋನು ಏನಂತ ಕಲ್ ಮದುವೆ ಬರ್ಬೇನೆ ಗ್ರ್ಯಾಂಡ್ ಹೌದು ನಾ ಭಟ್ರು ಬಂದ್ಪೇರ ಮಾತ್ರ ವಾದ್ಯವ್ರು ಗೊತ್ತಾನದ ಓಕೆ ಬಾಳೆ ಮಣ್ಣು ಆಹಾ ಎಂಚಿನ ಒಂಜಿ ಪರ್ಸನಾಲಿಟಿ ಅಣ್ಣ ಭಾರಿ ಖುಷಿ ಅಣ್ಣ ಮಾನಿ ಅಣ್ತೋದು ಆಣ್ಬಲೆ ಬಲಬಲೆ ಬಲಬಲ ಏರಿ ಅವಳು ವಯರ್ ಬಾರ್ತೀನಿ ವಾರತ್ತು ಬಟ್ರೆ ವಾರತ್ತು ಆ ಪುಟ್ಟನಾಗ ನಂಚೆ ನಡಪು ನಂಚೆ ನಡಪು ನಂಚೆನೆ ಭಟ್ರು ದಂಕಿರಿಂದೆ ನೀನು ಅಂತ ನಡಪು ನಂಚೆನೆ ಬುಡ್ಕಂಚಿಕ್ ಬಂದೆಪ್ಪು ಸತ್ಯ ಪನ್ಪೇನು ಮಾತಿರಲ್ಲ ಸತ್ಯವಾದ ಪನ್ಪೇನು ಒಂದು ವಿಷಯ ಒಂಜಿ ಭಟ್ರಾದ ಪನ್ಪೇನು ಮಾನವ ಜನ್ಮ ಪನ್ಪೇನು ಒಂದು ಶ್ರೇಷ್ಠವಾಯಿನ ಜನ್ಮ ಅಂಚಾದುಪ್ಪನಾಗ ಇದು ನಮ್ಮ ಮಾತೆಲ್ಲ ನಿಯಮ ಪಾಲನೆ ಅಂತ ನಿಜ ಮಾತೆಲ್ಲ ಇತ್ತ ಕ್ರಮ ಪ್ರಕಾರ ನಮ್ಮ ಒಂದು ಮಾಸ್ಕ್ ಪಾಡೋಡು ಅಂಚನಲ್ಪ ಈ ಮರಿಮಯೇ ಮಾಸ್ಕ್ ಪಾಡ್ದೆ ಬಾಲೆ ನಾನು ವಿಷಯ ಪಪ್ಪೆ ಬಾಲೆ ಎದುರು ಬಲ ಎಂಗಡಿ ಅಂಡ ತೂದು ಮಸ್ತ್ ಖುಷಿ ಅಣ್ಣ ಬಾಲೆ ದಾತ ಬಂದಾಗ ಈ ಇಂಥ ದಿನಟು ಈ ಮಾಸ್ಕ್ ಪಾಡ್ದ ನಿಯಮ ಪಾಲನೆ ಅಂತಂದಿಲ್ಲ ಈ ಮದಿಮೆ ನಾವು ಮಧುರ ಕ್ಷಣ ಮಧುರಗಳಿಗೆ ಈ ಮಧುರಗಳಿಗೆ ಈ ಮಾಸ್ಕ್ ನೀತ ಒಂದು ದಿನಟು ಪಾಡ್ರೆ ಬಲ್ಲಿ ದಯಮಂತದ ಈ ಮಾಸ್ಕ್ ಪುಡ್ದು ಎಕಡೆ ನೀತ ಡೈಲಾಗ್ಸ್ ಬಂದೆ ಎಕಡೆ ಬಂದ್ವಾರು ಈ ಗ್ಯಾಪ್ ಈ ನಮ್ಮ ತಮ್ಮರ ಕಸಲ ಕೊಂಡು ಬಂದು ಎಕಡೆ ಇಂಜಿನ ಹಣ್ಣೀರು ಒಂಜಿ ಸೈಡ್ ಇಡ್ತೂನಾಗ ಸಲ್ಮಾನ್ ಖಾನ್ ಬೊಕೊಂಜಿ ಸೈಡ್ ತೂನಾಗ ಇಂಜಿನ ಋತಿಕ್ ರೋಷನ್ ಬೊಕೊಂಜಿ ಸೈಡ್ ಇಂಚ ಸತ್ತತೂನಾಗ ಇಂಚ ಮನ್ಮತ್ ನಂಚೆ ನೆಂಡು ಅವ್ವಾಂಡ್ಲವ್ ಒಂದು ಹತ್ತು ಇಂಚನೆ ಪಾತೇರ್ ಬರ ಪೊಣ್ಣಲ್ಲಿ ಲೆಪ್ಪರ പൊണ്ണല്ലെപ്പിളേ ಬಾಬಾ ಮತ್ತೆ ಪೊಣ್ಣ ನಮ್ಮ ಏರಿಯಾ ಓ ಯಾನೆತ್ತ ನಿಕಲ್ ಗಡಿಬಿಡಿ ಏರಿಂದೆ ಅಂದ ಜಾಬಜಿ ದೇ ಓ ಸಾವು ಸಾವು ಅಲ್ಲ ಅವರ ನಮ್ಮ ಮಗಲು ಏತು ಪೊರ್ಲು ತೋಜ ಇರ್ ಪನ್ಲಕ್ಕ ದೃಷ್ಟಿ ಬಿಟ್ಟದಿತ್ತೆ ಒಂಜಿ ಮೂಲು ದಿತ್ತೆ ಎಡೆಗೆ ಪೌಡರ್ ಮಾಡಿ ಜೋಡದೊಡಿಯ ಎಂಚಿನ ಬಾಲ ಮೀ ಪಾತಿನ ಮಾರೆ ಇಡೇ ಕೊಂಜಿ ತಿಂಡ ಯಾವ್ದ ಅಂಚತ್ತು ಮಾತೆಲ್ಲ ತೂನಗ ಗೊತ್ತಾರಲ್ಲ ಏರ್ಲಕ್ಕ ದೃಷ್ಟಿ ಪಾತೇರೊಂದು ಕೊಲ್ಲುವಾರ ತಿಂಚಿನ ಎಂಕು ಕೊರ್ತಾವ್ ಅವಳು ಪಿಂಡ ಬಿಟ್ರೆ ಉಂಡು ಬಾಲೆಲ್ಲ ತೊಂಬಲ್ಲಿ ಲೆಪ್ಪುಲೆ ಮಾರ ಲೆತಂ ಬರ್ಪ ಅತ್ತೆ ಬಟ್ರೆ ಎನ್ನ ಮಗಲ್ ಪಂಡ ಆತ ಚಲ್ಲಂದು ಎನ್ನದಾರ ಇರಿ ಎನ್ನ ಮಗಲ್ ಒಂಜಿ ಎತ್ತು ಪೊರ್ಲುಲ್ಲ ಅಲ್ಲಿ ಗೊತ್ತುನೇ ಇರಿಗೆ ಅಲ್ಲಿನ ಒಂಜಿ ಮೇಡ್ ತಿಂದಂಡ ಒಂಜಿ ಮೇಡ್ದು ಐಶ್ವರ್ಯನಾ ಬೊಕೊಂಜಿ ಮೇಡ್ದು ತೋಂಡ ಕತ್ರಿನಾ ಆತು ಪೊರ್ಲು ನಮ್ಮ ಬಾಲ್ಯದ ಲೆಕ್ಕ ಒರ್ತಿನ ಈ ಬೂಲೋ ಕಡೆ ಸುಂದರಿ ಬಣ್ಣ ಉಪ್ಪೇರ್ನೆ ಇಜ್ಜಿ ಗೊತ್ತುನೆ ಓಡೆ ಮುಟ್ಟ ಬಣ್ಣಗ ಬಟ್ರೆ ಅಲ್ಲಿ ಮುಟ್ಟೋಡಣ್ಣ ಕೈ ತೆಗೆದು ಮುಟ್ಟೋಡು ಗೊತ್ತುನೆ ಪೊರ್ಲು ಗಂಟದ ಬಾಲ ಪೊರ್ಲು ವಾದ್ಯದ ಕಮಿಷನ್ ತೆತ್ತೊಂದೆ ನನ್ನ ಮಾರೆ ಭಟ್ರು ಬಣ್ಣ ಮಾತ್ರ ಬಟ್ರೆ ಇರ್ ಫಲ್ ಪೊಟ್ಟಿಯ ಪನ್ಪೆ ಸರಿ ಮಂಡೆ ಬಿಚ್ಚ ಪನ್ಪುಜಿ ಸುಂದರಿ ಮುಗಿದರೆ ಎಂಚತ್ತು ಜ್ವಾಲಿಯ ನಮ್ಮ ಮಗಲು ಬಾರಿ ಪೊರ್ಲತ್ತೆ ಅಯ್ಯೋ ಒಂದೊಂದು ಎಡ್ಡೆ ದಿನ ತಾನಿ ಮೇಯ್ತು ಬರ್ತೀನಿ ತಪ್ಪು ಜತ್ತ ಮಾರ ಅಣ್ಣ ಒಲ್ಲ ಕೈ ಮುಗಿದಿದ್ದಾರೆ ನಿಗಲು ಆ ಬಾಲ್ಯಗಳೇ ಮೇಯ್ತು ಒಯ್ತೀನಿ ಅತ್ತ ಮಾರ ನಮ್ಮೆ ಓ ಸ್ಟ್ಯಾಂಡ್ ಫ್ಯಾನ್ ಸ್ವಿಚ್ ಬಂದು ಮಲ್ಪ್ಲೆಯ ಶಾಂತ ಗಾಳಿಗೆ ರಾಪಿನ ಮಾರ ಇದು ಇರ್ನ ಮಗಲ್ಲ ಹೌದು
ದಾದವನ್ನ ಬಟ್ರೆ ಇಲ್ಲಾಡಿ ಎಸಿ ಆತ ಫ್ಯಾನ್ ದ ಮತ್ತ ಗೇನ್ ಅಜ್ಜೆ ನಮ್ಮ ಎಲಂಜಿ ಇಲ್ಲಡೆ ಕೊನೆಗೆ ಬೊಕ್ಕ ಫ್ಯಾನ್ ಒಂಜಿ ಮಂದು ಅನ್ಪು ಇಜಿನ ನೆಲ ಚಕ್ರತೆ ಅಲ್ಲ ತಿರ್ಗೊಂದು ಪಾಲ ಅತ್ತೆ ಈರುಂಜಿ ದಾದಾನ ಪಂಡರ ಇರ ಮಗಲೆಗೆ ಕೈ ದೆಕ್ಕದು ಮುಟ್ಟುಡು ನಾಹಾ ನೇನು ಮುಟ್ಟುದು ಕೈ ದೆಕ್ಕು ಮತ್ತೆ ಆಂದಂಚ ಎಂಚಿನಿ ನೆಕ್ಕ ಪಂತಿನ ನೀವು ಸರಿ ಎದುರುವಲೆ ನಿಕ್ಕಲ್ ಓಲ್ ನಿಕ್ಕಲ್ ನಮ್ಮಡೆ ಬರ್ತಾರೆ ಎದುರುವಲೆ ಆನಲ ಪುಂಡಲ ಎದುರು ಹೊರಟು ತುಕ ವಿಶ್ವನ್ಪ್ಲೆ ಓಟು ಗುಂತುದಾರ ಮಾಡ್ತಾರೆ ಈ ಇಂಚಿನ ಇಂಚ ಮಾಡ್ತಾರೆ ವಿಶ್ವಾಸ ಉಂಟಾರಿಯ ಇಂಚ ನಮಸ್ತೆ ಏರು ಅಪ್ಪು ಮಾತ್ರ ನಿಕ್ಕುಲ್ದಾಯ ನಮಸ್ಕಾರ ಸರಿ ಯಾವ ನಮಸ್ಕಾರ ಅಂತೇನೆ ಸರಿ ಸುತ್ತುವಲ್ಲಿ ಅಂಚನ ಒಕ್ಕ ಇಂಚನೆ ಬಾಲ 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 ಮನ್ಮತ ಅದೇ ಬಾಲೆ ಮದುವೆ ಅತ್ತಿ ಈಗ ಓಮಕುಂಡ ಸುತ್ತು ಬರೋದು ಅಲ್ಪತ್ತು ಉಂಚಿದ ಅಲ್ಪತ್ತು ಬಾಲೆ ಇರ್ಲ ಐಸೋರಿ ಕೈ ಕೈ ಬತ್ತಲ್ಲ ಬಾಲೆ ನಾನು ಇಂಚಿನ ಮಧ್ಯೆ ನನ್ನ ಜೋಮ ನಡ್ತೂತಿ ಜಾನ್ ನಾನು ಎದುರು ಬರ್ತಾರತ ಸರಿ ಬಾಲೆ ಕೂಡ ಬರ್ತಾರ ನಿಮಿಷ ಈ ಒಟ್ಟೆ ಪೂಜಿ ಈ ಓಡೆ ಪೂಜೆ ಅಕ್ಕ ತಿಗಲೆ ಪೂಜೆ ಒಂದು ನಿಮಿಷ ಬಾಲೆ ಓಕೆನೆ ಬಾಲೆ ಓಕೆನೆ ಯಾವೇ ಎಂಚಿನ ಮದಿಮೇನ ತೆಂಚಿನ ಕೋರ್ದಾಟನ ಒಂಜಿಲ್ಲ ಅಂದಾಜ ಆ ಬಾಲ ಜಾಸ್ತಿ ಗಾಡಿ ತಿರ್ಗೊಂದಿತ್ತು ಅನ್ನ ಗಾಲಿಗ ಗಾಡಿ ತಿರ್ಗೊಂದಿತ್ತು ನಡತದ ಸರಿ ಆನತ್ತೈತೆ ಸರಿ ಪೂಸಿರೆ ಬಗುದಲ್ಲೆ ಅಕ್ಕ ಪೂಸಿರೆ ಉಂಡು ಅಲ್ಲ ಓಡಿಗೆ ವಾದ್ಯ ಬಂಡಾರ ಜಪ್ಪುನ ಮಾರ ಇಂಚು ಬನ್ನಿ ಪುಂಜಲ ಪಕ್ಕ ಪುಂಜ ಮತ್ತೆ ಅಕ್ಕ ನೀರು ತೆತ್ತೋಡು ಅಕ್ಕ ಅಕ್ಕ ತೆತ್ತೋನು ಕೊರ್ಲೆ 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 ಅಕ್ಕ ಅದೇ నువ్వు ముత్తు సరే పొసత్తా మీరు దిప్పటి కొಡ್ತೀನಿ ಅಂತ ಏತುಂಡು ಸ್ವಲ್ಪ ಅಂದ ಎನ್ನ ಒಂಜಿ ಎನ್ಪುಂಡು ಎನ್ನ ಕಾಸ್ಟ್ಲಿದ ನಿನ್ನ ಹಸ್ಬೆಂಡ್ ಆಡಲ ಕೂರೆ ಪಟ್ಟು ಮಾತ್ರ ಅಂತೆ ಹಸ್ಬೆಂಡ್ ಮಂಡ ಇರಿ ಹಸ್ಬೆಂಡ್ ಮಂಡ ಇರಿ ಮರಿತಿಲ್ಲ ಹಸ್ಬೆಂಡ್ ಮಂಡ ಇರೇ ಕಣ್ಣಾಗತ್ತೆ ಎನ್ನ ಹಸ್ಬೆಂಡ್ ಐಟ್ ಬಿಂದಾಸಿ ಅಂದ ಇಂದ ಸಿಪ್ಪಾಡು ಮಾರಿ ಹೊರಪ್ಪ ಓಕೆ ಓಕೆ ಅಣ್ಣ ಸಾರಿ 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 ఏ అక్కే ಏನು ಸೀರೆ ಪೊಸತ್ತತಿ ಅಕ್ಕೆ ತುಯ್ಯಾರ ಭಾರಿ ಶೋಕುಂಡಿ ಅಂದಂದ ಅಕ್ಕೆ ಪನ್ಲಕ್ಕ ಸೀರೆ ಒಂತು ದೆಪ್ಪುನು ಯಾನ ಸಂಜೆ ಸೆಟ್ರ ಅಲ್ತೆ ಅಂದೆ ಅಕ್ಕೆ ಒಂದು ದೆಪ್ಪುನಿ ಯಾನ್ ಬೆಡ್ರೂಮ್ ಡಿ ಒಬ್ಬ ಇಂಗ್ಲ ಜಾಲ್ದ ದೆಪ್ಪುಣೆ ಮನೆಗೆ ತಿಗಲಟ ಇಲ್ಲ ಸಾವಣಿಕಲ್ಲ ಏ ಸಾರತ ಇಲ್ಲ ಸೀರೆ ಸಂಜೆ ಸೆಟ್ನ ಸೀರೆನ ಎನ್ನ ಮುಂಡು ಹೋಗ್ತದ ಬನ ಗೊತ್ತು ನಿಕ್ಲೆ ನೆಕ್ ಮೂಜಾರ್ ಸಾರ ಕೊಡ್ತೇನೆ ಬಂತನೆ ಮುಂಡು ತಿರ್ತು ಅಲ್ಪ ಮುಪ್ಪರ ಪೆದ ಚಟ್ಟಿ ದೋಜುಂಡು ಆಚಿಗೆ ದಾದ ಮಾರೆ ದೇಹಿರ ಭಾಷಾ ಕೊಯ್ತು ಇಟ್ಟಿನ ಚಟ್ಟಿದ ಬಾರಿ ಸೋಕು ಡಿಲೀಟ್ ಮಾಡ್ಪು ಡಿಲೀಟ್ ಮಾಡ್ಪು ಮಾರೆ ನೆಟ್ಟು ಒಟ್ಟ ಡಿಲೀಟ್ ಮಾಡ್ಪೋಲಿ ಚಟ್ಟಿನ ಒಟ್ಟ ಡಿಲೀಟ್ ಮಾಡ್ತಾರೆ ಅಪ್ಪ ಇನ್ನೇನರ ಭಾಷಾ ಜನಿ ಇನ್ನೇನ ಚಟ್ಟಿ ಚೇಂಜ್ ಬರತ್ತೆ ಜೀರಿಗೆ ಒಟ್ಟ ಚಟ್ಟಿ ಸರಿ ಸತ್ಯ ಇನ್ನ ಬೇಲೆ ಮಾಡ್ಬು ಅಧಿಕ ಪ್ರಸಂಗ ಬರ್ಚಿ ಗೊತ್ತಾನದ ಸರಿ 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 ಮದುವೆ ಸರಿ ನಾನ ಮಾಲೆ ಹೋಗುತ್ತಂದ್ರೆ ಮಾಲೆ ಗುರಿ ವಾದ್ಯ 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 ಅನ್ನ ಐತೆ ಸರಿ ಇತ್ತೆ ಮಾಲೆ ಹೋಗುತ್ತಂದ್ರೆ ಸರಿ ಹೌದು ದೇ ಬಾವ ಎನ್ನ ನಿಕ್ಕು ನಿನ್ನೆ ಸರಿ ಆಯ್ತಾ ಸರಿ ನಿನ್ನೆ ಪಗತಂದ ಬಟ್ರೆ ನಿಕ್ಕುಳು ಪಾಕೋತಂದ್ರೆ ಬಕ್ಕಿಂಚ
ಅಕ್ಕುಲು ಪಕ್ಕೊಂಡ್ರೆ ಅಕ್ಲೇ ಕೊರ್ಲೆ ಸರಿ ಭಟ್ರೆ ಪಾಡಾಡದೆ ಮಾಲೆ ಮಾಡ್ಲೆ ಪರಮಾತ್ಮ ಆದ ಮನ್ಮತ್ತ ಸುರು ಮದ್ಮೆ ಆಪಿಲಾಗ ಮನ್ಪತ್ ಸುರುವತಿ ನಿಕ್ಕುಲ್ ನಿಕ್ಕುಲ್ ಪಾಡೋನ್ ರತ್ತು ಇತ್ತೆ ಮದ್ಮೇರಿ ನಾಪಿ ನೀರು ಅರೆನತೆ ಈರು ಅರೆ ಪಾಡ್ರ ಬಲ ಈರು ಮೆರೆ ಪಾಡ್ರ ಅರೆ ಅಂತಿದ್ ಮಲ್ ಬೇಬಲ ತಗೋತೆ ಪಾಡಿ ಪಾಡಿ ಮಾಲೆ ಪಕ್ಕೊಂಡ್ರತ್ತ ಸರಿ ಬಲ್ಲ ಕುಲ್ಲೆ ಬಲೆ ಕುಲ್ಲೆ ಬಲೆ ಕುಲ್ಲೆ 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 ಕೂಚಿಲೆ ಚೋಚೊಚ್ಚಿ ಕೂಚಿಲೆ ಬಾಬಾ ಕೂಚಿಲೆ ಬನ್ನಿ ಚೋಚೊಚ್ಚಿ ಆಡಿದ್ದಾರೆ ಸರಿ ಮಾಲೆ ಸರಿ ಕೂಚಿಲೆ ಬಾಲೆ ಸರಿ ಸರಿ ಓನಸು ಕುಲ್ಲ ಕುಲ್ಲ ಸರಿ ಕೂಚಿಲೆ ಸರಿ ಇತ್ತೆ ಮಾಲೆ ಸರಿ ಒಂಟ್ಲೆ ಮಾಲೆ ಸರಿ ಒಂಟ್ಲೆ ಅಬ್ಬ ಬಾಲೆ ಸೀರೆ ಸರಿ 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 ಆನತ ಇತ್ತೆ ಯಾ ಪಲ್ಲ ಕಡೆ ಪನ್ನೋಡು ಸರಿ ಗೊತ್ತಾನದ ಯಾ ಪಲ್ಲ ಕಡೆ ಪನ್ನೋಡು ಅದೇ ಪಲ್ಲ ಕಡೆ ಪನ್ನೋಡು ಬಟ್ರು ದಾದ ಪನ್ ಪೇರು ಅಂಚ ಪಲ್ಲೆ ಸರಿ ಸರಿ ಮಮ ಈ ವಾಡೆ ಬೈದಿನಿ ಯಾಕೆ ಬನ್ನಿ ಏನ ಇಂಚಿನೆ ಯಾ ಯಂಚ ಹೆಚ್ಚಿನ ಬಜ್ಜಿ ಬೇಕಾರು ಬಂದು ಯಾನು ಪಂಡಿಲಕ ಪಂಡ್ರೆಜ್ಜಿ ಬಟ್ರು ದಾದ ಪಂಡಿನ ಮಗ ಆರು ಪಾತ್ರೆ ಪಂಡ್ರೆ ಆರು ಮಂತ್ರ ಪಂಡ್ ಬರುತ್ತೆ ಅವೇನು ಮಾತಾಡ್ಲಿಕ್ಕೆ ಪನ್ನೋಡು ಗೊತ್ತಾನತ್ತೆ ಶುರು ಬಟ್ರೆ ಇದು ಮಂತ್ರ ಬರಲಿ ಮದುವೆ ತಾನಿ ಪೇಮೆಂಟ್ ಜಾಸ್ತಿ ಮಾಡ್ಕೊಂಡು ಕಟ್ಟಿ ಕಟ್ಟಿ ಕಟ್ಟೋಣ ಬಟ್ರೆ ಸರಿ ಗ್ಯಾರಂಟಿ ಅವು ಕ್ರಮ ಇಪ್ಪೋಡಿಯ ಕೆಲವು ಕಡೆ ಮತ್ತೆ ಕ್ರಮ ಕಟ್ಟರು ಕಟ್ಟರು ನಮ್ಮದೇ ಉಡುಪು ಕಟ್ಟುಂಟಾರೆ ಕಟ್ಟರೆ ಬಂತೀನಿ ಹತ್ತು ಭಟ್ರು ಅವಳ ಕರಿಯಮನಿ ಕಟ್ಟರೆ ಬಂತೀನಿ ಮಾರ ಇನ್ನು ಅಷ್ಟೇ ಮೇಲು ಈತ ಪ್ರಾಯ ಬಂದಿದ ಪ್ರಾಯ ನಲ್ಲ ಬುದ್ಧಿ ಬೈಜ ಎಂಜಿನ ಕರಿಮನಿ ಕಟ್ಟರೆ ಬಂತೀನಿ ಅಣ್ಣ ಓಡಿ ಪಡ್ನಿ ಮೆಲ್ಲ ಬಿಡು ಪಟ್ಟಣಗಳೇ ನಮ್ಗೆ ಹೋಯ್ತಾ ಪಾತಿರಲ್ಲ ಯಾಕಂದ್ರೆ ಪನ್ನೆಲಕ್ಕೆ ಕೇ ನೋಡ್ ನಾವು ಒಂಚೂರು ತತ್ತದು ನನ್ನ ಬಟ್ರೆ ಜೀವ ಬಿಡ್ತೀರಿ ಹೊರಗೆ ಮುಲ್ತು ಹೋಯ್ದ್ರೆ ಮಾರೆ ನೀನ್ ಕಟ್ರೆ ಅವ ಒಂದು ನಿಮಿಷ ಹರಿ ಸರಿ ಇವ್ರು ಕರಿಮಣಿ ಕಟ್ಟಿಬೇಕ ಏನ್ ಅರ್ಧ ಕೆರೆ ಬಂದ್ಪೆ ಅವಾಗ ಅರಿದಕ್ಕ ನಾನು ಅರಿಯುವಂತ ಜಾಸ್ತಿ ಬರ್ಲೆ ಇಂಚಿನ ಮಾರ ದೋಸೆ ಹೆಂಗ್ಪೇನೆ ತಕ್ಕರೆ ಇದು ಕರಿಮಣಿ ಕಟ್ಟರೆ ಏನಾಗ ಗೊತ್ತದ ಮಣ್ಣು ಮದಿಮಲೆ ಕಟ್ಟ ಸರಿ ಕರಿಮಣಿ ಕಟ್ಲ ಸರಿ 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 ಮಾಂಗಲ್ಯಂ ತಂತು ನಾನೇ ನಮ್ಮ ಮೈಜು ಬರ್ತಿ ಬಟ್ರೇರಿಯಾ ಬಟ್ರೇರಿ ಅವ್ ಯಾನ್ ಪಂಡ್ರಕ್ಕೆ ಒಳ್ಳೆ ಬೇಕ ಬಟ್ರೆ ಕರಿಮಣಿ ಕಟ್ಟದಾಂಡ ಕರಿಮಣಿ ಕಟ್ಟದಾಂಡದ ಬಟ್ರೆ ಮಂತ್ರ ಏರ್ ಪಂಡದಾನೆ ನಂಗೆ ಸಂದ ಆತೆ ಅದೇ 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 ಓ ಅರಿವಾಕ್ಯ ಸರಿ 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 ಅರಿವಾಕ್ಲೆ ಸತ್ಯ ಡ್ಯಾಗ್ ಮಾರ ಅರಿದಕ್ಕಿ ಹೆಂಗ್ ಬಟ್ರೆ ಅರಿದಕ್ಕಿ ಐ ಕೈನ್ ಕೆಜಿ ದೇನ್ ಬಟ್ ದಕ್ಕುನ ಒಂದ್ ಹೆಚ್ಚು ಕಡಿಮೆ ಆತನ ದಾತ ಅಂತ ಅತಿ ಇದೆ ಐಡಿಯಾ ಬೈತಿಂತೆ ನಾನು ಉಪ್ಪು ತೀರ ಬೈದಿನಿ ಅವಳು ಐನ್ ಕೆಲ ಉಪ್ಪು ಕಾಲಿ ಆತನು ನನ್ನ ಟೇಸ್ಟ್ ನನ್ನ ಎಂಡ ಪಂಡ ನಾನು ದೂರ ಬೆಳ್ಳಿ ಈ ಪೋ ಮಾರ ಅವಳು ಕನಪ ಪೋ ಕೊರ್ಕು ಪೋ ಕಂಬೆ ಓ ಬಡಲ ಕಂಬೆ ಬಾಳ ಪಂಜಿ ಫಾಮೆ ಪೋ
ಐನಿಕಿಲ ತಾರಿ ಕೊನಲೆ ಕೊನಲೆ ಅರಿ ಕೊನಲೆ ಬ್ಯಾಗ್ ಬ್ಯಾಗ್ ಬಟ್ ಬಟ್ ಗೆಡ್ಡ ನೆಂಗೆ ಪಾಡು ಆನತ ನೀವು ಕಟ್ಟದ ಆನತ ಸರಿ ಕರಿಯಾಣಿ ಕಟ್ಟದ ಆತ ನೀವು ನಿನ್ನ ಅಮ್ಮಡೆ ಹೋಗ್ತೀನಿ ಮಾರೈ ಕರಿಯಾಣಿ ಕರಿಯಮ್ಮನಿ ಕಟ್ಟುನೆ ಮೈನ್ ಅತ್ತ ಮಾರೆ ಮದುವೆ ಕೋರದ ಬಾಲ್ ಕಟ್ಟುನ ಮಾರಿ ವಿಡಿಯೋ ಒಂದು ಕ್ಯಾಮರಾ ಹೊಡೆದ ಉಂಡವಲ್ಲ ಉಂಡತ ಸರಿ ತಗೋ ಕರಿಮಣಿ ಕಟ್ಟದಾಂಡು ತಗೊಂತಲೇ ಕ್ರಮ ಉಂಡು ಕ್ರಮ ಚಂದ ತಗೋ ವಿಶ್ ಮಲ್ಪಲೆ ಸರಿ ಬಿಟ್ರೆ ವಿಶ್ ಯು ಹ್ಯಾಪಿ ನ್ಯೂ ಇಯರ್ ಎಂಕ ವಿಶ್ ಮಲ್ಪೇರ ಜೋಕ್ಲಿ ಅಕ್ಲೇಕ್ ವಿಶ್ ಮಲ್ಪಲೆ ఈత సుమంగళి బావ నూదు జోకులని పెద్దలావా ఖుషి అండ్ అదే ಒಂಚೂರು ಪತ್ತೊಲ್ಲಿ ಎನ್ನ ಬೇಲನ್ ಒಂಚೂರು ಪತ್ತೊಲ್ಲಿ ಎನ್ ಭಟ್ರ ತಿಂಗಿನಂದು ಗೊತ್ತಾ ಬೇಜಾರಲ್ಲಿ ಬೇರಲ್ಲಿ ಬಲ್ಲ ಎಲ್ಲಿರ್ದಿಂಕಲ್ಲ ಎಂಕಲು ಒಟ್ಟಿಗೆ ಅನ್ಸದು ವಿಶ್ವನಿ ಮಲ್ಪಡೆ ಎಲ್ಲಿ ಒಪ್ಪುನಲ್ಲಿ ಎಲ್ಲಿ ಫೀಲ್ ಆಗ ನಾಲಿಂದ ಬುರ್ದು ಗೋಪಾಲ್ ಬಂದ ಎಲ್ಲಿ ಹಿಡ್ದಿಂಚ ಮಲ್ಲ ಹೆಲ್ ಗಂಡ ನಿಲ್ಲಡಿ ಪೋಪಲ್ ಬಡ್ರೆ ನಿಕ್ಲೆಂಜ ಕ್ಯೂಡರಿಗಾಗಿ ವಾಡ್ತೇನೆ ಇಂಚಿನ ಕೈ ಸಣ್ಣ ಪನ್ಪಿನ ಎಲ್ಲಿ ಹಿಡ್ದಿಂಚ ಆನ್ ಬೇ ಫೀಲ್ ಪಂಡ ಎಲ್ಲಿ ಗೊತ್ತದ ಫೀಲ್ ಬಿಡು ಸೀತಾ ಎಲ್ಲಿ ಹಿಡ್ದಿಂಚ ಮಲ್ಲ ಆತಲ್ಲ ಕಣ್ಣ ನಿಲ್ಲಗ ಪೋಂದಲ್ಲ ವಿಶ್ವ ಸಂತೆ ಬಾಜಿ ಓಕೆ ಎನಿವೆ ಕಲ್ಲ ಅಲ್ಲ ತೆಲ್ಪಲ್ ಕ್ಯೂಟ್ ಆಂಡು ಬಿಡು ಆ ಫೇಸ್ ಗೊತ್ತಾಗ್ಬಿಡು ಆಡು ಏದಾಂಡ್ಲ ಗಿಫ್ಟ್ ಕೊರಿಯರ ಮುಂದು ಬೋಡು ಫ್ರೆಂಡ್ಶಿಪ್ ಮದಿಮೆದ ಕ್ಯಾಮರಾ ಫ್ರೀ ಐತನ ದೊಡ್ಡ ಬಾಲೆಗೆ ಡೈಮಂಡ್ ಉಂಗಿಲ ಕನ್ನಡಿ ಮತ್ತೆ ವಿಶ್ವ ಹೋಗ್ತಾರ ವಿಶ್ವ ಹ್ಯಾಪಿ ಮ್ಯಾರೇಡ್ ಲೈಫ್ ಹನಿಮೂನ್ ದೂರ ಬಂದುಲ್ಲಾರು ಗೋಕರ್ನಾಗ ಐದು ರೂಪಾಯಿಗೆ ಬೋಲಿ ಕೈತಲ್ಲ ಬೊಕ್ಕ ಒಡಿ ಗೋಕರ್ನಾಗ ಬಾಲೆ ನೋ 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 ಗೋಕರ್ಣ ಬಾರಲ್ಲಿ ನಿಗಲು ಹನಿಮೂನ್ ಹೋಗ್ಪುಂಡ ಕುವೆಟ್ పోపుండా కువైట్ ఈ కువైట్ పోతానా మగ కువైట్ పోడు బండ ముక్కులు పోడు ఈ కువైట్ తూతానా మగ తూడు బండ ముక్కులు రజ్జన తూడు అగల్ తోడు ఈ తూతుదా అంత మే తూతు ఏ తగలే తూపావు నింబి ఓకే హ్యాపీ జర్నీ గుడ్ లక్ ಇನ್ನಾತಿಗೆ ಹೋಯ್ದ್ರವ ಸರಿ ಅಣ್ಣತ ಬಾರಿ ಪೊರ್ಲೂರ ಅಂಡ್ ನನ್ನದ ಕಾರ್ಯಕ್ರಮ ಅದ ಪಂಡದಾನ ಬಾರಿ ಪೊರ್ಲೂದ ಕಾರ್ಯಕ್ರಮ ಅದ ಪಂಡದಾನ ಪೊಣ್ಣೊಚ್ಚಿದ ಕೊರುಪುನ ಕಾರ್ಯಕ್ರಮ ಅಲ್ಲ ಪೊಣ್ಣೊಚ್ಚಿದ ಕೊರು ಇಲ್ಲಡೆ ಕಬಡ್ಡಿ ಕಂದಿಲ್ಲ వచ్చొందుಲ್ಲ మరి ಪೊಣ್ಣೊಚ್ಚಿದ ಕೊರುಪುನ ಅವು ಒತ್ತು ಮಾರ ಒಂಜಿ ತುಳುನಾಡದ ಒಂಜಿ ಸಂಸ್ಕೃತಿ ಅವು ಕಟ್ಟು ಕಟ್ಟಾಳೆ ಅವು ರಾಮಣ್ಣದಾನ ಒಂಜಿ ಪುಟ್ಟಿನಿಲ್ಲ ಬೆಳಗಾದ ಕಣ್ಣನಿಲ್ಲಗ ಬೋಪುನ ಕಟ್ಟು ಕಟ್ಟಾಳೆ ಇಂಚುವಲ್ಲಿ ಅನ್ನೆರೆ ಅನ್ನೆರೆ ಇಂಚುವಲ್ಲಿ ಪೊಣ್ಣೊಚ್ಚಿದ ಕೊರಡತ ಸರಿ ಬಿಟ್ರೆ ಸರಿ ಕೈ ಇಂಚು ಬರಲಿ ಕೈ ಒಂಚೂರು ದುನ್ನೊಂಡು
ಇಂಚು ಆಹಾ ಇಂಚು ಪೂಂತೆ ಕೈ ಮಾರೆ ಆಂಟ್ ಬಿಡ್ಕಂಚು ಬಾರಿ ಮೋಕೆಟ್ ಸಾಂಗದರ್ ಈ ಪೊಣ್ಣು ವಾಲೆಂಗ್ ತೀರ್ ಸುಯಿಂ ಪೆರಲ್ಲಿ ದೋಸೆ ಉಂಡಾ ಆಂಟ್ ಎಲ್ಲಿಡುನಾಗ ಮೋಕೆಟ್ ಸಾಂಗದರ್ ಎಂಚಿನೇ ಎಂಚಿನೇ ಅಲ್ಲ ಎಂಚಿನೇ ಎಲ್ಲಿ ಬಾಲನೆ ಆಲು ಅಂದ್ ಬುಲಿ ಬರವಲ್ಲಿ ಎಲ್ಲಿ ಪುನಗ ಪಿಜಿನ ತಿತ್ತುಕೊಂಡಂದನ್ನ ಪಿಜಿನ ಕೊನವು ಮಿತ್ತುಕೊಂಡಂದನ್ನ ಕಕ್ಕೆ ಕೊನವು ಬಂದು ಮೋಕೆಟ್ ಸಾಂಗದರ್ ಆಂಡ್ ಬಲೆ ಈತ ಈ ಕಣ್ಣನಿಲ್ಲಗ പോകുന്നില്ല പൊട്ടിനില്ലാൽ ಬೆಳಗಾದು ಓಪನ ಕಣ್ಣನಿಲ್ಲಾಲು ನಂದಾದಿಪಾದಿ ಬೆಳಗಾಡು ಗೊತ್ತಾನ ಈ ಪೊಣ್ಣನ ಆರ ಬಾರ ಪುರ ಈ ಆನನ ಆರುಂಡು ಇದು ಬಾರ ಹೆಜ್ಜೆ ಮಾಚ ನಾನ ನಿನ್ನ ದೇವರೇ ಕಾಪೋಡು ಅವಜಿ ಬಾಲೆ ಅಪ್ಪೆಲ್ಲಾರ್ದು ಒಂಜಿ ಕಂಡನಿಲ್ಲ ಪುನಗ ಬುಲಿ ಪುನಃ ಸಹಜ ಬೇಜಾರ ಇಂಜುವರ ಮಾತ್ರ ಸರಿ ಆಪುಡು ಬಾವ ಎಂಕುಲ್ಲ ಅನತ ಎಂಕುಲ್ಲ ದಾಯ ಮಂಡೆ ಚಾಲ್ಪು ಎಂಕಲ್ಲ ಬಾಲೆ ಎಂಕುಲ್ ತೂಪ ಆಂಡೆ ಬಾವ ಎಂಕುಲ್ ಗೊತ್ತು ಜೆ ಆಂಡೆ ಯಾತ್ತು ವನ ಸ್ವಪ್ನ ದುಂಬು ಓ ಬಟ್ಟ ಬಟ್ಟ ಎನ್ನ ವೀಳಿಯ ವೀಳ್ಯ ಕೊರೋನ್ ವೀಳ್ಯ ಕೊರೋಡು ಬಟ್ರೆಗ್ ವೀಲೆ ಪಂಡಿತ್ ಯಾರು ಪೂರ ಪೂಜೆ ಪೂರ ಮಂತು ಜರ ಮದ್ಮೆ ಮನ್ ಪೈ ನೀರು ಆರತ್ತ ಕವರ್ ಕೊರಿ ಕವರ್ ಕೊರಿ ಬಾವ ಇನ್ನ ಮತ್ತ ಕತೆಗೆ ಹಿಂಗೆ ತೆಲ್ಕೆ ಇವನು ಮದ್ಮೆ ಆತ್ನ ನೀ ಕಂದ ಜಪ್ಜೆ ಎಂಜಿನ ಕ್ರಮ ಉಂಡು ಅಂಚ ಆಯ್ಕೆ ಮಾರದೆ ಬಿಡಿ ಅಲ್ಲಿ ಕರೆಕ್ಟ್ ಬರಡು ಸರಿ ಸರಿ ಅಂಚದೆ ಅರ್ನ ಪುಗ್ಗೆಲ್ ಬತ್ತಂಡಲ್ಲ ಏನು ಮೋಣೆ ಕರೆಕ್ಟ್ ಬರೋಡು ಕೊರ್ಬೆ ಇದು ಅಡಿಟ್ ಕವರ್ ಉಂಡತ ಅಡಿಟ್ ಉಂಡು ಇರ್ ಪಂತಿನ ಇಟ್ಲ ಜಾಸ್ತಿ ಬಾರ್ದು ಬಿಡ ಆವಾಡು ಒಂಜಿ ಮದ್ಮೆದ ಕಾರ್ಯಕ್ರಮ ಭಾರಿ ಪುರ್ಲು ಮಂತು ಕೊರಿಯಾರು ಭಾರಿ ಒಂಜಿ ಗೌಜಿಡ್ ಈ ಒಂಜಿ ಕಾರ್ಯಕ್ರಮ ಮಂತು ಕೊರ್ನ್ಯ ಇರೆಗೆ ಎಂಕುಲ್ನ ಪರವಾದ ಮಾತೇನ ಪರವಾದ ಒಂಜಿ ಸೊಲ್ಮೇಲ್ ಸಂದ ಒಂದುಲ್ಲ ಬೊಕ್ಕ ದಾದ ಪನ್ನಗ ಇರೊಂಜಿ ಏತ್ ಅರ್ಜೆಂಟ್ ಇತ್ತರ ಪನ್ನಗ ಇರೆಗೆ ಇರ ಪಿಂಡ ಬುಡ್ರೆ ಇತ್ತುಂಡಲ್ಲ ಎಂಚಿನಿ ದಾದ ಪಾತಿರೊಂದು ಉಬಾರ್ಡೊಂಜಿ ಪಿಂಡ ಏನ ಪಿಂಡ ಅತ ಬೇತಕ್ಲ ಇರೆಗಿತ್ತಿನತೆ ಬೇತಕ್ಲ ಪಿಂಡ ಬುಡ್ರೆ ಇತ್ತುಂಡಲ್ಲ ಆ ಪಿಂಡ ಬುಡ್ಪಿನ ಬರ್ತದ ಮೂಲು ಭಾರಿ ಖುಷಿ ಆತಾರ ಈ ಮದಿ ಮೇಡಿರ್ ಖಂಡಿತವಾದ ಇರ್ನ ಆಶೀರ್ವಾದ ಜೋಕುಲೆ ಬೋಡು ಆ ಜೋಕುಲು ನನಾತು ಸಂಸಾರ ನಡಪೋಡ್ ಬಂದ್ಕೊಂಡು ವಾದ್ಯ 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 ಎಂಚಿನ ಮಾರೆ ವಾದ್ಯ ಬುಲಿಪುನಾಗತ್ತ ಬಚ್ಚಿ ನಮೇ ವಾದ್ಯ ಮೀನ್ ಉರ್ತಾಡ ಕೆತ್ತಾಡಿದಿಲ್ಲ ನಿಕ್ಲಿ ಈಜೆ ಬಂದ ಟೆಸ್ಟ್ ಮಾಡ್ತೀನ ಆನತ ಎಂಕ ಪೂರ್ಲಗಂಟ ದಕ್ಷಿಣ ಕೊರಿಯಾರಿ ನಿಕ್ಲು ನನ್ನ ವರೆಗಿನ ಕಾರ್ಯಕ್ರಮ ಎಂಜಿನ ಸರಿ ವನಸ್ಗೆ ಹೋಯಿ ವಾದ್ಯ ವಾದ್ಯ ವನಸು ಬೋನ ವಾದ್ಯ ಬೊಚ್ಚಿ ವನಸು ಬೋನ ವಾದ್ಯ ಬೊಚ್ಚ ನಂಗೆ ಗೊತ್ತುಂಡು ವಾದ್ಯದಕ್ಲೆ ನೀನು ವನಸು ಲೆತ್ತಿನ ಮಾರೆ ಅಕುಲು ಅಕುಲು ತಿಂಪಿನ ಬೊಚ್ಚ ನೀ ಬನ್ನಿ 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 ಇಡಲ್ಲ ಕ್ಯಾಮರಾದ ಕ್ಯಾಮರಾದ ಬರ್ತದೆ ಅಲ್ಲ ಮೂರು ಬಟನ್ ಒಂಜಿ ಚೀರ ಒಂದು ಜೂಮ್ ಅಲ್ಪ ಎಂಜಿ ತಿಂಜಾದ್ರೆ ಗೊತ್ತಾವಡತ ನಂಗೆ ಯಾನಿಗೆ ಕಣ್ಣೊಂದು ಕೊನಪುನ ಇಂಚದ ಬಟ್ರೆ ನಂಗೆ ಎಡಿಟಿಂಗ್ ಲಾಯ್ಕ್ ಅಪ್ಪನೆಲ್ಲ ಪೂಜೆ ಅದು ಬಟ್ಟ ಬಿದ್ದಾರೆ ಓ ದೇವರೇ ಪಾತ್ರ ಉಂಟಿನಂತೆ ನಮ್ಮ ಬಾ ಪೈ ಹೊರಸು ಪೈ ಓಡೆ ವನಸು ಬೋಪುನಿ ಓಡೆ ವನಸು ಬೋಪುನಿ ಯಾಕೆ ಅದು ಬಾತ್ಯರು ಈರ್ ಮಣಿಪಜಿ ಈರ್ ಪಾತ್ರ ಬಳ್ಳಿ ಈರ್ ಮೂಲಿತ್ತೆ ಯಾನಿ ಯಕಾರ್ಯ ತೋಂದಿಲ್ಲ ಅಣ್ಣ ಚೂಟು ಬನ್ನಿ ನಮ್ಮ ಮದ್ಬೆ ತುಂಬ ಪಾತ್ರ ಕಥಾತನಿ ದಾದ ಎಂಕ ಸುರು ಕವು ಪಲ್ಲೆ ಮದ್ಬೆ ತುಂಬ ಪಾತ್ರ ಕಥಾ ದಾದಾತನಿ ಮದ್ಬೆದ ಖರ್ಚಿ ವಾಲ್ದ ಖರ್ಚಿ ಪೂರ ಎಂಕಲ್ ತುಪ್ಪದ ಬಂತ ಅಂದ ಈರ್ ಪಾತ್ರಚೆ ಈರ್ ಪಾತ್ರ ಮನ್ನ ತೇಡ ವಾಲ್ದ ಖರ್ಚಿ ತುಪ್ಪ ಬಂತ ತೂತತೆ ವನಸ್ತ ಖರ್ಚಿ ಪೂರ ಎಂಕಲ್ ತುತ್ತ ಎಂಕಲ್ ಕೇಂದ್ರನಾಥ ಬಂಗಾರ ಪಾಡ್ದಾರೆ ಯಾನ್ ಯಕಾರ್ಯ ತೋಂದಿಲ್ಲ ಎಂಕಲ್ ಕೇಂದ್ರನಾಥ ಬಂಗಾರ ಪಾಡ್ದಾರ ಈರ್ ಪಾತ್ರ ಮನ್ನತ ಈರ್ ಪುತ್ತ ಮೂರು ಪಾತ್ರ ಬಳ್ಳಿ ಯಾನ್ ಯಾಕಡೆ ತಾಲಿ ಕಟ್ಟಡ ತುಂಬೆ ಉಂತವಣ ಆಡ ಪೊಣ್ಣನ ಭವಿಷ್ಯನ ಹಾಳು ಮಲ್ಪ ಬರ್ತಿದ್ದು ಉಂತಾದಿಚ್ಚಿ ಎಂಗ್ಲ ಕೇಂದ್ರನಾಥ ಬಂಗಾರ ಕೊರ್ಲೆ ಐದು ಪಕ್ಕ ವನಸು ಪೈ ಅತ್ಯ ಅತ್ಯ ಬಾವ ಆಡಿನ ಪಾತ್ರನಿ ಆಡಿನ ಪಾತ್ರ ಎರಡ ಪಾತ್ರಲಿ ಈರ್ ಪಾತ್ರಚಿ ಈರ್ ಮಣಿ ಬಂದನ ಕುಲ್ಲೋಡಿ ಮಣಿ ಬಂದ ಈರ್ ಲೇ ಬಾವ ಎನ್ನ ಮರ್ಯಾದಿ ಪ್ರಶ್ನೆ ಬಾವ ಕತ್ತಿನ ಬಿನ್ನೇರು ಮತ್ತೆ ನಮ್ಮನೆ ತೋಂದು ಹೇಳಿದ ಯಾನ್ ಎಂಚ ಏತು ಬಂಗಣ್ಣ ಮತ್ತು ಎನ್ನ ಇಲ್ಲಿ ಬತ್ತು ಮಾರ್ದಂಡಲ್ಲ ಯಾನು ಇಂಥ ದಿನ ಸಂದಾಯ ಏತು ಬಂಗಾರಕ್ಕೆ ಅಂದರೆ ಕೊರಪೆ ಬಾವ ಅಣ್ಣ ಮರ್ಯಾದೆ ನಿಗಲ್ಲ ಹೊಡ್ತಿ ಬಾ ನಾ ಕಾರ್ ಬರ್ತೀಯ ಬಾವ ಪನಿಯ ಬಾವ ಮಾರೈತಿ ಅದೇ ಬಂಗಾರ ತಾಯ ಮಾರೈತಿ ನಂಗೆ ತಾಯ ಬಂಗಾರಿ ಪಕ್ಕ ಪೂರ
ಪಾತ್ರೆ ಮತ್ತೆ ಪೋಯ್ ಬಲ ಲಕ್ಕ ಪೋಯ್ ಬಲ ಸರಿ ಮಲ್ಲಜ್ ಯಾನೊಂಜಿ ಪನ್ಪುನ ಕೇಳನೆ ಅದೇ ದಯ ಪೊಕ್ಕಡೆ ಒಂಜಿ ಬಂಗಾರದ ವಿಷಯ ಚೊರೆ ಮಲ್ಪಾರು ಯಾನೊಂಜಿ ನಿಕ್ಲೆ ಒಂಜಿ ಅಖೇರಿದ ಟೈಮ್ ಒಂಜಿ ಮೆಸೇಜ್ ಕೊರ್ಪೇನ್ ನೇ ಓ ಬಟ್ರೆ ಈರು ಮೆಸೇಜ್ ಕೊಡ್ದಿತ್ತು ನಂಡ ಏರ್ಕನ್ನ ನಂಬರ್ ಕೊಡ್ದು ಅಕ್ಲೆಗೆ ಮೆಸೇಜ್ ಮಲ್ಪಲೆ ಈನ ಬೇಳೆ ಅನ್ನತ್ತ ಮರ್ಯಾದೆ ಮುಲ್ತು ಪೋಲೆ ಮರ್ಯಾದೆ ಮುಲ್ತು ಪೋಲೆ ಬನ್ನತೀರಕ್ಕೆ ಓಪೆ ಎನ್ನ ಮೆಸೇಜ್ ಕೇರ್ನ ತಾಳ್ಮೆ ಜಿನ್ನಾಳ ಎಂಕ ಕೊರ್ಪುನಾತಲು ಕುರ್ಸೋತಲ ಇದ್ಯಾ ಜಗತ್ತಲೆ ಇಜ್ಜೆಕ್ಲೆಗೆ ನಡಪೇನ್ ಪೋಲೆ ನಡಪೆ ಪೋಲೆ ಬನ್ನತ್ತ ತೂಕ ನಿಕುಲು ಮೆಸೇಜ್ ಜನ ಎಂಚ ಎಂಡ್ ಮಲ್ಪರ ನೀ ಅನ್ನ ತೂಪೆ ದೇ ಓ ಬಟ್ರೆ ಎಂಕ್ಲೆಗೆ ಶುರು ಮಲ್ಪರ ತೀರ್ದಿರ್ಗೆ ನನ್ನ ಎಂಡ್ ಮಲ್ಪರ ಎಂಕ್ಲೆ ಗೊತ್ತು ಜಾ ಇರು ಪೋಲೆ ನಡಪಲೆ ನಡಪಲೆ ಪೋಲೆ ಅವಿ ನೀರು ಬರೋಡು ಪೋಲೆ ಪೋಲೆ ಬನ್ನ ನಡಪಲೆ ಬನ್ನತ್ತ ನಡಪೆ ಈರು ಪಾತ್ರ ಜೆ ಈರು ಪಾತ್ರ ಬನ್ನತ್ತ ಈ ತಕಲು ಅಂತ ದಿನ ಟೈಮ್ ದತ್ತುಂದರ ತಕಲು ಮರೈದಿ ಈರು ಬೆರದಾಯ ಬರ್ತೀನಿ ಚೀಲ ಕೊನೆ ರೀ ಪೋಲೆ ಕೊನಲಿ ನೇ ನಡಪಲೆ ಬನ್ನತ್ತೇನೆ ಓ ನಡಪಲೆ ಬನ್ನತೆ ನಡಪೆರೆ ಗೊತ್ತು ನೀ ಸುರುಕಿರಿನ ಮಗನ ಸರಿಕಟ್ ನಡಪೆರೆ ಕಲ್ಪಾಲಿ ಅವ್ರು ಪಣದ್ ಪೋಲೆ ವರ ಅಕ್ಕೆ ಯಾನವ್ರು ಪಂಡದೆ ಏತು ಬಂಗಾಣಲ್ಲ ಮಲ್ಲ ಜಿ ಅನ್ನ ಇಂದು ಬದುಕು ಅಡೌದು ದಂಡಲ ಯಾನು ಎತ್ತವನ ಬಂಗಾರ ಎತ್ತವೆ ಬಾಬಾ ಉಂಟು ಉಂಟು ಆಲಿತೆ ಆಡತ್ತ ನಿಕ್ ಬಂಗಾರ ತಾಯಿ ಮಾಡಿ ಆಡು ಸರಿ ಈತ ಇಲ್ಲಿ ಬದುಕು ಮಾಡ್ದಂಡಲ್ಲ ಬಂಗಾರ ಕೊಡ್ಪಾರದಣ್ಣ ನಿಕಂಡು ಕೊಡ್ಪಾರತ್ತ ಸರಿ ಅಪ್ಪ ಗಣ್ಣ ಸರಿ ಸರಿ ಅದ ಅದ ಗೊತ್ತನ ಬಾಬಾ ಯಾನ್ ಮತ್ತೆ ಅರೇಂಜ್ಮೆಂಟ್ ಮಲ್ತಿತ್ತೆ ಲಾಕ್ಡೌನ್ ಬತ್ತೆ ಬೊಕ್ಕೇನಂತ ಬಿಸ್ನೆಸ್ ಆಲಾಡತ್ತೆ ಬಾಬಾ ಒಂಚೂರು ಗಡಿ ಬಿಟ್ಟೆ ಅಕ್ಕೆ ಅಕ್ಕೆ ಹೊತ್ತದಾಣ ತೈಕ್ ನಮ್ಮ ಬಾತೇನೆ ಅಕ್ಕೆ ಹೊತ್ತದಾಣ ಓಡೆ ಪಾಪುನಿ ಓಡೆ ಪಾಪುನಿ ತಾದೆ ನಿನ್ನ ಕೂಡ ಈರು ಮಣಿಪತಿ ಬಣ್ಣತ್ತ ಈರು ಇಲ್ಲನು ಮಾಡ್ದು ಐತ ಕಾಸಿಡು ಬಂಗಾರ ತೆತ್ಕೊಡುಗ ಟೈಮ್ ಏತಾಪುಂಡು ಏತಾಪುನಿ ಈರು ಬಂಗಾರ ಕೊರ್ನೆಟ್ಟ ಎನ್ನ ಮಗೆ ಎಂಕಲಿಲ್ಲನೆ ಈರ ಮಗಲ ಈರ್ನೆಲ್ಲನೆ ಈರು ಪಾತರಚ್ಚಿ ಈರು ಮಣಿಪದ ಕುಲ್ಲೆ ಕೇರ್ನದ ಬಂಗಾರ ಕೊಡ್ತೀಯರದ ಲೇ ಕುಸುರದ ಬಲೆ ಲೇ ಓ ಬಲೆ ಬಲೆ ಉಂಟಲ್ಲ ಅಮ್ಮ ಅದೇ ಅಮ್ಮ ಈರೊಂದು ಪೊಣ್ಣು ಒಂಜೆ ಅದು ಒಂದು ಪೊಣ್ಣನ ಬಗ್ಗೆ ಪಾತ್ರ ಅಷ್ಟೇ ಅಮ್ಮ ಮದ್ವೆ ಫಂಡ್ ಬಿಸ್ನೆಸ್ ಫಂಡ್ ಎಂದರೆ ದಾಯಿಗಮ್ಮ ಬಡ್ಡಿ ಬಂಗಾರ ದಾಯಿಗಿರು ಮದ್ವೆ ಲಪ್ಪರಮ್ಮ ತಂದೆ ಇಟ್ಟ ಅಕ್ಕಲ್ ಬಂಗಾರ ಪಾರ್ಟಿ ಅಂದಿರು ಇಟ್ ಮಾತ್ರ ಲಡಾಯಿ ಮಲ್ಪನಟ್ಟೆ ಅಮ್ಮ ಏತ್ ಪೊಣ್ಣು ತೊಡೆಯಾರಮ್ಮ ಒತ್ತಿ ಅಂದ್ರೆ ನಾನು ಒಪ್ಪಿಯಲ್ಲ ಮಾತ ಪೊಣ್ಣಲ್ಲ ಎನ್ನ ತೂದು ಎನ್ನ ಕಾರು ಸರಿಚಿ ಎನ್ನ ಪೂಜೆ ಸರಿಚಿ ಎನ್ನ ಬನ್ನಿ ಸರಿಚಿ ಮಾತಾಡಲ ಮಕ್ಕಳು ಮಲ್ತದೆ పోయిని ಅನ್ನ $3 ಲಕ್ಷ పండలమ్మ అటు $1 మల్తేరమ్మ వచ్చమ్మ వచ్చి ఇడగి మర్మలు వచ్చినಲ್ಲ మల్లెజ్జి ఇంకెన్న పొడిది పోటు అలా నేను బెల్లు సాంపాను అమ్మ ఏపల దడ్డు మనస్సుకి ಬೇನೆ ಕೊಡ್ದ ಬಲ್ಯಾವೆ ಮನಸ್ಸಿನ ಗೆಂದೋಡು ಏಪಲ್ಲ బావా అమ్మ ಹಿರಿಯಾಕಲು ಜೋಕುಲೆ ಕೊಂಜಿ ಬುದ್ಧಿವಾನ್ ಪಡೊಂಜಿ ಕಾಲ ಎತ್ತಂಡ್ಯಾ ಅಂಡ ಎತ್ತ ದಾದ ಆತನ ಮನ ಅಪ್ಪೇ ಜೋಕುಲ್ಲ ನವ ಬುದ್ಧಿ ತೆರಿಯೋಡ ಆತನ ಅಂಡ ಅವಳು ಎಟ್ಟಿಗೆ ಅನ್ಪಿನ್ಯಾ ಬಾವಾ ಅವನ್ ತೆರಿಯನ್ನಗೇನ ನಂಕು ಓಡಿಯ ಬಾವ ನ ಅಕ್ಕೆ ಮಣ್ಣಿಲ್ಲ ಕನಿಪಡ್ಯಾ ಯಾನ್ ಕಾಸೆತ್ತ ನೆಟ ಮನುಷ್ಯರಿ ಅಂದ ನಮ್ಮ ಬಾಲೆಗೆ ಬೋಡ ದಂಡಲ್ಲ ಬಂಗಾರ ನಂಗೆ ಜೀವನದ ಎತ್ತನೆ ಯಾವ ಜನ ಬೋಡನ ನಂಗೆ ಬಂಗಾರದ ನಂಗೆ ದಿನದೇ ಪರ್ಯಾಪಣ ಮಾರೈದೆ ಈಗ ಮನುಷ್ಯನ ಮಾರೈದೆ ಬಾವಾ ಯಾರೆಲ್ಲ ಕಣ್ಣ ನೀರು ಬರ್ತಾವಣ ಈ ಮಾತು ಹೊಡ್ಚಿ ಪಕ್ಕಣಿ ನಿಕುಲ್ಲ ನಿಷ್ಠ ಪರ್ ಪಯ್ಯ ಪಯ್ಯ ಪಯ್ ಪಯ್ ಈ ಬೊ ಮಗ ಈ ಪಡ್ಚಿ ಅಪ್ಪನ ಮಾತಾಡಕ್ಕೆ ಮಗ ಪಯ್ ಪಯ್ಯ ಅಣ್ಣ என்ன தப்பானண்ணா எங்க ಮಗೆ ಬೋಡಣ್ಣ ಎಂಗ ಬಂಗಾರ ಆಸ್ತಿ ಬೌಲ ಊಲ ಬುರ್ಚಣ್ಣ ಎಂಗ ಅಟ್ಲ ಜನ ಸುಕೋಟಿತ್ತೇನನ್ರಿ ಹೇಮಲ್ತೇನ ಮಾಪಲ್ಪಲಣ್ಣ ಇದ್ದಾಂಡಲ ಬುದ್ಧಿ ಬಂದ ಬೇರೆಲ್ಲ ಕನ ನೀಡ್ದೆತ್ತೋಂಡ ಬಕ ನಮ ಸರಿ ಪೂಜೆ ಸೈನಗ ನಂಕಲ್ ಅವೇ ಗತಿ ಆಪಿ ಆತಲ್ಲ ನಿಕ ಬುದ್ಧಿ ಬರ್ತನ ತವ್ಯ ಮಾಮ ಬಾವಾ ಅಕ್ಕೆ ಓದ್ತೊಂದಾಣತ ಹಾಯ್ ಅಲ್ಲೇನು ಮರ್ಮಲ್ ಬಂದು ಅಕ್ಕೆ ಓದ್ತೊಂದಾಣತ ನಾನು ಓದ್ತೋರಿ ಅಣ್ಣ ಅಂಡ್ ಎನ್ನ ಪಾತ್ರ ಸರಿಗೇನ್ಯಾ
ಯಾನಿಮ್ಮ ನಿನ್ನ ಮರ್ಮಯ ಅಂದು ಒತ್ತೋನು ಜಾನ್ ಯಾನು ನಿನ್ನ ಮಗನ ಮರ್ಮಯ ಮಂಜಾನ ಒತ್ತೋನು ಜಾನ್ ಆ ಏರಿಯೇ ಬಾವ ಆ ಏರೇ ನಮಗೆ ಖಾಲಿ ಮನ್ಮ ತತ್ಯ ಮಾತಿರಲ್ಲ ಮನಸ್ಸಿಗೆ ಎಂದಿ ಮನ್ಮತೆ ಬಾವ ಮನಸ್ಸಿಗೆ ಎಂದಿನ ಮನ್ಮತೆ ಓಡಿದು ಭಯ ಮಾರ ಈಗ ಉರುಳಾರ ಮಾರ ಓ ಭಾಸ್ಕರ ಈ ಓಲಿ ತಿಂಬೆ ವನಸ್ ಬೈ ಬಲ ವನಸ್ ಬೈ ಇಂದು ವನಸ್ ಒಂಜಿ ನರಮಣಿ ಮನ್ಪುಲ ಕೆಜ್ಜಿ ಎಂಚಿನಿ ಆ ಏಕಾಂಚ ಉಪ್ಪು ತುಲೆ ಉಪ್ಪು ಕಮ್ಮಿ ಬನಂದ ಜನ ಇಟಿ ಉಪ್ಪು ದೋರ್ತುದು ಉಪ್ಪುದ ಕಸ ಆದ್ ಹೋತು ನಾವು ನಾರಮಣಿ ನೆರಂದು ಹೋಗುದಿಲ್ಲ ಸ್ವಲ್ಪ ಆಯ್ನ ನಾಳೆ ಮರಾಠ ಹೋಗ್ತಾನ ಅಷ್ಟೇ ಆ ನಮ್ನೆ ಉಪ್ಪು ದೊರ್ತುದೆ ಮಾರ ಅಂಡೆಲ್ಲ ರುಚಿ ಇಜ್ಜಿ ಬಂತ ಬಾಟ್ಲಿ ಮಾತ್ರ ದೂರ ಬಾಟ್ಲಿ ಎಂಚಿನಿ ಐನ್ ಬಾಟ್ಲಿ ಖಾಲಿ ನಿಂಚಿನ ನೀರು ಪಡ್ದು ಆ ನಮ್ನೆ ಉಪ್ಪುದ ಕಸ ಮಂತ ಪಾಡ್ದೆ ಮಾರೆ ಹಿಡ್ದಾನೆ ಪಿರವತ್ತೀನಿ ನಿಕುಲ್ಲ ಪೋಂಡಲ್ಲ ನಿಕುಲ್ಲ ಪಿರನೆ ಬರ್ತೀನಿ ಇಮೆ ಮರ ಕಟ್ಟಿ ಮಾರ ಇಮೆ ಕೊರೋನಾ ಎಡ್ಡೆ ದಿನ ತಾನೇ ಸೈತಿ ನಮಗ ಓಡೆಲ್ಲ ಪೋಪಿಲ ಕೆಜ್ಜಿ ಆಲ್ ಸುತ್ತ ಬೆಲ್ಟ್ ಬರ್ತೀರಿ ಆ 5 ಕಿಲೋ ಉಪ್ಪು ಖಾಲಿ ಹಣ ಪನ್ನಗಾರನೇ ನಮ್ಮ ಅಂದಾಜು ಮಲ್ದೋಡು ಮೂಜಿ ಕಷ್ಟ ದಾದಾಂಡಲ ಒಂಜಿ ಸೀಕೊಂಡು ಮ್ಯಾಗ ಕೊರೋನಾ ಬರ್ತದೆ ಉಪ್ಪುದ ರುಚಿ ತಿಕ್ಕತಿಜಿಯ ಭಾಸ್ಕರ ಕೆಟ್ಟಾಯಿ ನೀ ಭಾಸ್ಕರ ನಕ್ಕದು ಫೋನ್ ಮರ ಎಂಕಂದ ಜಾತಜಿ ಈ ನಮ್ನೆ ಕೊರೋನಾ ಬತ್ತಿ ಹೋಗ ಉಪ್ಪುದಂಜ ಟೇಸ್ಟ್ ಇಕ್ಕು ನಿಮ್ ಬ್ಯಾಗ್ ಒಂಜಿ ಹ್ಯಾಪಿ ಎಂಡ್ ಆಪುಡು ಎನ್ನದಿತ್ತೆ ಕುಡ ಟ್ರಾಜಿಡಿ ಮಲ್ಪರ ಸೈತಾರ ಅಂತ ಮೇಲಿಕುಲು ನನ್ನ ಓಡ್ಲ ಪೋಯರಜ್ಜಿ 15 ದಿನ ಮುಲ್ಪಣೆ ಅಪ್ಪಗಂಟೆಗೆಲ್ಲ ಫಸ್ಟ್ ನೈಟ್ ಓ ಎಂಟ ಫಸ್ಟ್ ನೈಟ್ ಉಂಡು ಅಣ್ಣ ಆಜಿ ಫಿಟ್ ಕ್ಯಾಪ್ ಎಸ್ ಬಂದುಲೆ ತುಯ್ಯರತೆ ಬಾರಿ ಪೊರ್ಲಗಂಟದ ಕುಸಲ್ದ ಚಾತುರ್ಪನು ದೀನಂಚಿನ ಮಲಮಲ್ಲ ಕಲಾವಿದರಿಗೆ ಯಾನ್ ಈ ಪೊತ್ತೋಡು ಉಡಲ್ ಜಿಂಜಿನ ಸೋಲ್ಮೇಲೆ ಸಂದಾದಂದಲ್ಲೇ ಕುಸಲ್ದ ಎಸಲ್ದ ಒಟ್ಟಿಗೆ ಸಮಾಜಕ್ಕೆ ಬೋಡಾಪಿನ ಬಾರಿ ಎಡ್ಡೆ ರೀತಿದ ಮೆಸೇಜಿನ್ಲ ಕೊಡ್ತೇರು ಈ ಕುಸಲ್ದ ಚಾತುರ್ಪನು ತೋಜನೆಂಚಿನ ಮಾತ ಕಲಾವಿದರಿಗ್ಲ ತುಳುಕೂಟ ಕುವೇಟ್ ತುಳು ಪರ್ಬದ ಲೆಕ್ಕಡ್ ಅಧ್ಯಕ್ಷರು ಸರ್ವ ಸದಸ್ಯರನ್ನ ಪರವಾದ ಉಡಲ್ ಜಿಂಜಿನ ಸೋಲ್ಮೇಲೆ ಸಂದ ಒಂದುಲ್ಲೆ Almula Exchange has a cash prize of $10,000 weekly. Yes, that's what you heard. $10,000 prize. All you need to do is send money of any amount to any country through any Almula Exchange branches or online. Automatically, you will be entered into the weekly draw to win cash prizes worth $10,000 per week. 7 winners are chosen every week. The more transfers you have, the higher your chance to win. The offer is valid from October 3rd to November 30th. Remit now and don't miss this opportunity.
S. Haider Group was established in 2000 by Dr. S.M. Haider Ali, who is one of the Forbes listed top 100 Indian businessmen in Middle East. Then he predominantly started the cargo industry at 2000 in Kuwait, and as well as in Qatar, Bahrain, Dubai, India, Nepal, and Sri Lanka. In this, we are proud to say that in Kuwait, we are the leading door-to-door service for delivering the cargo in worldwide. Later on, in 2009, the founder Dr. S.M. Haider Ali started the travel industry in Kuwait and as well as Dubai, Bahrain, Qatar, and India. In this, we have proved our excellent service and products locally and worldwide through holding on client satisfaction. Since 2011, in Kuwait, we are one of the top leading travel agents. By providing the excellent service through customer service and airline support. Planned your financial health checkup? If not, you have to plan it well. Yes, financial health checkup will help you to analyze your present financial condition and it will help you to do the better planning for your future. Now, Wealth to Life is here to help your financial health checkup by doing this all in one place. Financial education courses and workshops for corporates and associations. Financial goal settings, right selection of investment options like mutual fund, stocks, crypto, gold, etc. Insurance for your protection like term insurance, health insurance and accidental insurance. Well preparation for your peaceful retirement, income tax planning and succession planning. While you're waiting, book your appointment for financial health checkup and your financial fitness. Always at your service. Wealth to Life,
NRI Financial Specialist, Dr. Maria Pramila, your financial freedom coach. Almula Exchange has a cash prize of $10,000 weekly. Yes, that's what you heard. $10,000 prize. All you need to do is send money of any amount to any country through any Almula Exchange branches or online. Automatically, you will be entered into the weekly draw to win cash prizes worth $10,000 per week. 7 winners are chosen every week. The more transfers you have, the higher your chance to win. The offer is valid from October 3rd to November 30th. Remit now and don't miss this opportunity. ಬರ್ತಿದ್ದೀನಿ ಅಮ್ಮ. ಸಂಪ್ರದಾಯವನ್ನು ನಾವು ಯಾಕೆ ಪಾಲಿಸಬೇಕು ಗೊತ್ತಾ? ನನ್ಗೊತ್ತು. ಅಪ್ಪನಿಗೆ ಲಾಡು ತಿನ್ನಬೇಕು, ಅಕ್ಕೆ. ಅಮ್ಮನಿಗೆ ಎಲ್ಲರನ್ನು ಮನೆಗೆ ಕರೆಯಬೇಕು, ನನಗೆ ಭೀಮಾ ಮಹಾ ಉತ್ಸವ್. ಸಂಪ್ರದಾಯಗಳು ಜೀವನದ ಹೊಳಪು. ಅದನ್ನು ಭೀಮಾ ಮಹಾ ಉತ್ಸವದೊಂದಿಗೆ ಥಳಥಳಿಸುವಂತೆ ಮಾಡಿ. ಚಿನ್ನ, ವಜ್ರ, ಬೆಳ್ಳಿ, ಚಿನ್ನದ ಎಕ್ಸ್ಚೇಂಜ್ನಲ್ಲಿ ಪ್ರತಿ ಗ್ರಾಮ್ಗೆ ₹100 ಹೆಚ್ಚು ಪಡೆಯಿರಿ. ಅಂಚನ್ ಗಾರ್ಮೆಂಟ್ಸ್ ಸತತ 20 ವರ್ಷಗಳಿಂದ ಕರಾವಳಿ ಕರ್ನಾಟಕ ಜನತೆಯ ಪ್ರಶಂಸೆ ಗಳಿಸಿದ ಮದುವೆ ಸೀರೆಗಳ ಹೆಸರಾಂತ ಹವಾನಿಯಂತ್ರಿತ ಮಳಿಗೆ. ನವನವೀನ ವಿನ್ಯಾಸದ ಫ್ಯಾಷನ್ ಹಾಗೂ ಸಾಂಪ್ರದಾಯಿಕ ಉಡುಪುಗಳ ಲೇಟೆಸ್ಟ್ ಕಲೆಕ್ಷನ್ಸ್. ಬನಾರಸ್, ಕಾಂಚೀವರಂ, ಕಂಚಿ ಸಿಲ್ಕ್, ಫ್ಯಾನ್ಸಿ ಸಾರಿಗಳು ಹಾಗೂ ಮ್ಯಾಚಿಂಗ್ ಬ್ಲೌಸ್ ಎಲ್ಲವೂ ಒಂದೇ ಸೂರಿನಡಿ. ಮದುವೆ ಸಂಭ್ರಮಕ್ಕೆ ಮಹಿಳೆಯರಿಗೆ, ಪುರುಷರಿಗೆ ಹಾಗೂ ಮಕ್ಕಳಿಗೆ ಬೇಕಾಗುವ ಎಲ್ಲ ಡ್ರೆಸ್ ಮೆಟೀರಿಯಲ್ಗಳು, ಫ್ಯಾನ್ಸಿ ಗಿಫ್ಟ್ ಐಟಂಗಳು ನಮ್ಮಲ್ಲಿ ರಿಯಾಯಿತಿ ದರದಲ್ಲಿ ಲಭ್ಯ. ಹಿಂದೆ ಭೇಟಿ ಕೊಡಿ ಅಂಚನ್ ಗಾರ್ಮೆಂಟ್ಸ್, ಅಂಚನ್ ಸಿಲ್ಕ್ಸ್ ಅಂಡ್ ಸಾರೀಸ್, ಅಂಚನ್ ಫ್ಯಾನ್ಸಿ ಅಂಡ್ ಗಿಫ್ಟ್ ಸೆಂಟರ್, ಮಾರ್ಕೆಟ್ ರೋಡ್, ಬಂಟ್ವಾಳ. ಫೋನ್ 08255231713. ಮೊಬೈಲ್ 9886543840. Perfect atmosphere, high quality sound, voice recording, voice dubbing, live instrument recording, excellent beat, mixing, mastering. ಇದು ಕರಾವಳಿಯ ಪಕ್ಕಾ ಪ್ರೊಫೆಷನಲ್ ರೆಕಾರ್ಡಿಂಗ್ ಸ್ಟುಡಿಯೋ. ಎಲ್ಲಾ ವಿಧದ ಇಂಡೋರ್ ವಿಡಿಯೋ ರೆಕಾರ್ಡಿಂಗ್ ಅತ್ಯಾಧುನಿಕ ತಂತ್ರಜ್ಞಾನದೊಂದಿಗೆ ನಿಮಗಾಗಿ ತೆರೆದುಕೊಂಡಿದೆ. ಬುಕ್ಕಿಂಗ್ ಆಗಿ ಸಂಪರ್ಕಿಸಿ ನಮ್ಮ ಕುಡ್ಲ ಕ್ಲಾಸಿಕ್ ಆರ್ಕೇಡ್ 4ನೇ ಮಹಡಿ, KS ರಾವ್ ರೋಡ್, ಹಂಪನಕಟ್ಟ, ಮಂಗಳೂರು. 575001. Contact 9743